ಹಲೋ ಏರಿ ಮುಂಬೈ ಸೆ ನಾಯಕ್ ರಾಮ್ ನಾಯಕ್ ಶಾಸ್ತ್ರಿ ಲಿಜ್ಜರ ಆರ ಧ್ಯಾನ ಬೇರೆ ಗಾಳಿ ನೀರು ತೂ ರಾಮ್ ನಾಯಕ್ ನೆಕ್ ನಾಲ್ಕು ತಾಗರೆ ಬೋರೆ ಬಲ್ಲಿ ಗಾಳಿ ರಾಪವನು ನೀರ್ ಮುರ್ಕವನು ತೂ ಪೊತ್ತವನು ಈ ರಾಮ್ ನಾಯಕ್ ಕತೆ ಮುಗಿಪ್ಪುನು ಚಲ್ ಶಾಸ್ತ್ರಿನ ಲೆಪ್ಪಲೆ ಲೆತ್ತುಂಡಾರೆ ಗರ್ವ ಅರ್ಪುಣು ಲೆತ್ತುಜಿರ ಹೆಂಗ್ ಗರ್ವ ಅರ್ಪುನು ಚಲ್ ಲೆಪ್ಪಲೆ ಹಾ ಸರಿ ಸರಿ ಲೆಪ್ಪೆ ಇಂದೇ ಹಿರೇಗ ಬಾಂಬೆ ಇರ್ದು ನಾಯ್ಕರ್ನ ಫೋನ್ ಬೈದಿನಿಯೇ ಮಲ್ಲೆ ನಾಯ್ಕರೆ ಶಾಸ್ತ್ರಿಲೆ ಯಾನೊಂಜಿ ಅಪ್ನಾಗ ಆವುಡು ಒಂಜಿ ಜಾಗ ತೂತೆ ಎಂಕೋ ಪಸಂದಾಂಡ್ ಎಂಗಲ ಚೋಕ್ರೆ ಬೋದು ಕೇನ್ನೈಕ್ ಆ ಲಬಡ ಬಜ್ಜಿ ಮಲ್ತೊಂದುಲ್ಲಿ ಕಿಸಿ ಬಿ ಕೀಮತ್ में इनका जाग बोड अभी क्या करने का चल बोल लेता ನಾಯ್ಕರೆ चल पल्ले ಇರ್ ದಾಲ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ಒಂಜಿ ಸ್ಟ್ರಾಂಗ್ ಮಂತ್ರ ಮಲ್ತದ ಒಂಜಿ ತಗಡ್ ಕೊರ್ಪೆ ಈರ್ನ ಬೇಲೆ ಆಯ್ಲೆಕ್ಕನೆ ಮಾತ ಯಾಂ ಪಂಡಿ ಲೆಕ್ಕನೆ ಆವುಡು ಆ ನಮುಟೆ ಅನ್ ಬುಡ್ಪುಚ್ಚಿ ದಾಯ ಗೊತ್ತುಂಡ ಏರ್ ಮಾರೆ ಪುಲ್ಲೇನ ಹಲೋ ಹಲೋ ಅಣ್ಣ ನಮಸ್ಕಾರ. ಜನಸೇವೆ ಜನಾರ್ದನೆ ಪಾತಿರ್ನು ದಾದಾಡು ಫಲ್ನಿ ಮೂಜಿ ದಿನ ತಿಂಚೆಂಗಲ ನಲ್ಲಿಡಿ ನೀರೇ ವರಂದಿಚ್ಚಣ್ಣ. ಮೂಜಿನ నుంಚ ನಲ್ಲಿ ನೀರು ವರ್ಪ ಜತೆ ಅನ್ನಂದು ಅಲ್ಪ ಕೈತಲ ಗೋವೇಲುಂಡೆ ಪರಿಟಂಡು ಅಂಚಾಣೊಂದು ಬೇಲೆ ಅಲ್ಪ್ಲೆ ಎಂಚಿನ ಅಲ್ತರ ಒಂಜಿ ಅಡ್ಡು ಕೊಡಪ ನೀರು ಪತ್ತಾಲೆ ఒక దాదా మారా మూలు ఎన్న నల్లిడే నీరు వరపుజి మారా నిన్న ఇలా నీరు ఇచ్చింది యాన్ దాదా అల్పునియా దిలే ఫోన్ దిలే ಆ ದಾದಾ ಮಾರ ಸಿಟೌಟ್ ರೂಮ್ತಿದೆ ಫೋನ್ ಮಾಡ್ತೇನ ಆಗಿತ್ತ ಉಂಡಾಗ ಅಣ್ಣ ನಮಸ್ಕಾರ ಬಲೆ ಬಲ್ಲೆ ಅಣ್ಣ ನಮ್ಮ ಊಳೆ ಕುಲ್ಲುದು ಬಾತೇರ್ಗ ಬಲೆ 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 ಕುಲ್ಲೆ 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 ಅಣ್ಣ ಕುಲ್ಲೆ ಕುಲ್ಲೆ ಕುಲ್ಲುಜಿ ಜಪ್ಪುವೆ ಅಂಚ ಬೆಚ್ಚಾರ ಬಲ್ಲೆ ಅಣ್ಣ ಕುಲ್ಲೆ ಅಣ್ಣ ಇರು ಕುಲ್ಲೆ ಕುಲ್ಲೆ ಅಣ್ಣ ಕುಲ್ಲೆ ಕುಲ್ಲೆ ಕುಲ್ಲೆವಾ ಗುಪ್ತ ಸಮಾಲೋಚನೆ ಪಿದೈಲಿ ಕಾರವಲ್ಲಿ ಸ್ಟುಡಿಯೋ ಕುಲ್ಲೆ ಕಾವಡು ತಾನೇ ಬತ್ತಾರಣ್ಣ ದಾದಯ ಒಂದು ఉందా ಬೇರೆಲ್ಲತ್ತಣ್ಣ ಅವು ಹೆಂಗ್ ಗೊತ್ತುಂಡಿಯ ಮೇರ್ನ ಇಲ್ಲ ಅಲ್ಪ ಮೋರಿ ಕಟ್ಟಾವೆ ಬಂಡಾರ್ ಕಟ್ಟದತ್ತಣ್ಣ ಆಯ್ತಾ ಅವಸ್ಥೆ ದಾದಾತ ನನ್ ಗೊತ್ತುಂಡ ಇರೀಗ ಅಣ್ಣ ಕಟ್ಟವನ ಬೇಲೆ ಮಾತ್ರ ಎನ್ನ ಕಟ್ಟುನು ಮೇಸೆತ್ತಣ್ಣ ಅಣ್ಣ ಉದ್ಘಾಟನೆ ದಾನಿ ಸೈಕಲ್ ದಾಯೆ ಪಾಸಾನಗ ಆಯ್ತಾ ಅಡಿಕ್ ಬುರ್ದು ಖಾಲಿ ಆತಿ ಅಂದ ಮುಂದೆ ಗೊತ್ತೇ ಇದ್ದಣ್ಣ ಆನೆ ಅಣ್ಣ ಡೆಲ್ಲಿ ಹಿಡಿತೆ ತೋಜೋಡು ಆಗಿದ್ದೆ ದಾಯ ಮಂಡೆ ವೆಚ್ಚ ಅಲ್ಪನು ಆ ಸೈತು ಹೋಯಿನ ಹುಡುಗನಿಲ್ಲಡೆ ಆಕಲ ಕುಟುಂಬದಕ್ಕೆ ಗೌರ್ಮೆಂಟ್ ಹಿಡಿದು 5 ಲಕ್ಷ ಪರಿಹಾರ ಕೊಂಡಾಂಡು ಕುಲ್ಲಿಯವರ ಓ ನಿಕ್ಕೆ ಕಾಸು ಕೊರ್ಪಿನೇ ಯಾನು ಅಣ್ಣ ಒಂದು ಫನ್ಪಿನ ಮಾತ್ರ ಕೊರ್ರೆಗಿಜ್ಜಿ ಅಂಚ ಊರ್ದಕ್ಳೆ ಮಾತ್ರ ಕೊರ್ರೆ ಬೋಂಡ ನಮ್ಮನ್ನ ಇಲ್ಲು ಬದುಕ ಮಾರಾಡವು ಖಾಲಿ ಆಶ್ವಾಸನೆ ಯಾವ್ಯ ಈ ಸರ್ತಿಲ ಏನು ಪಂಚಾಯತ್ ಓಟು ಕುಂತದೆ ಈ ಸರ್ತಿಲ ಏನನ್ನು ಮಿತ್ತುಕೊನೋಡು ಈತು ವರ್ಷ ಏನಡ ಪಂಡ ಮಿತ್ತುಕೊಂಡಲೆ ಎಂದು ಪಂಡ ನನ ಏನಾರ್ದು ಸಾಧ್ಯಜ್ಜಿ ನೀನನ್ನು ಮಿತ್ತುಕೊಂಡ್ರೆ ನಿನ್ನ ಮಿತ್ತುಕೊಂಡ್ಪಿನೇ ಒರಿಯೇ ಏರಣ್ಣವು ಯಮೆ ಇನ್ನಿಕ್ಕೆ ನಮ್ಮ ನಿಕ್ಕು ಗೊತ್ತಾಣತ್ತ ಬತ್ತಿನಂಚಿತ್ನ ವಿಷಯ ಶಾಂತಿಜ್ಜಿ ಸ್ವಾಮಿಲೆ ಬಾ ವಿಷಯ ಹೇಳು ಬೊಡದಿನ ವಿಷಯ ಹೇಳು ಬೊಡೆದಿನ ವಿಷಯ ಅತ್ತ ಅಂದು ಸ್ವಾಮಿಲೆ ಬೊಡೆದ ವಿಷಯ ಮಾತ ಬಟನಾಡೆ ಮಾತ ಪತಂಬರ ವಲ್ಯ ದುಂಬು ಪಿ ಶ್ರೀನಿವಾಸ್ ಒಂಜಿ ಖಂಡನ ಬಿಡಿದ ಅನ್ಯೋನ್ಯತೆ ತೂದೊಂಜಿ ಪದವಂತೆ ನೆನಪುಂಡ ನಿಕ್ಕು ಇಜ್ಜಿ ಎಂಚವು ನಮ್ಮ ಸಂಸಾರ ಆನಂದ ಸಾಗರ ಏತು ಬರುದ ಪದ ತೂಲ ಹೌದುಂಬು ಇತ್ತೇನ್ ಚಾತುಂಡು ನಮ್ಮ ಸಂಸಾರ ಕಾಲಿ ಸಾಗರ ಅವಂದು ಆನಂದ ದೂರವತೆ ಆನಂದೇ ಸಂಸಾರ ಬುಡ್ಚಿನ ಸಾಗರ ಆಗಿದಾತಿಂಡು ಕುಸಲ್ದೆ ಬಾರಿ ಇಂತ ಸಮಸ್ಯೆ ದಾದ ಪನ್ಯ ಯಾನ್ ಅಂಚ ಮಲ್ತನ ಲಾಭ ಜಾಲೆಗ ಯಾನ್ ಇಂಚ ಮಲ್ತನ ಲಾಭ ಜಾಲೆಗ ಅಂಚ ದಯ ಮಲ್ತೀನಿ ಅಂಚತ್ತಿಯೇ ಇಂಚ ದಯ ಮಲ್ತೀನಿ ಇಂಚತ್ತಿಯೇ ಇಂಚ ಮಲ್ತೀನಿ ಯಾನ್ ಇಂಚಿನ ಬೇಲೆ ಮಲ್ತಿನಲ್ಲ
ಆಲ್ ಅಡ್ಡ ಬರ್ಪೀನಿ. ಹಾಂ ಈ ಹೆಂಚಿನ ಬೇಲೆ ಮಲ್ತಂಡಲ್ಲ ಆ ಅಡ್ಡ ಬರ್ಪಲತ್ತ. ನಿಕ್ ಡ್ರೈವಿಂಗ್ ಬರ್ಪಡೆ ಬರ್ಪುಂಡು ಅಂಚಾಂಡ ಲಾರಿ ಬಿಡು. ಲಾರಿ ಬುಂಡ ಆಲ್ ಅಡ್ಡ ಬರ್ಪಿಜಲ್ಲ. ಅಡ್ಡ ಬತ್ತನ ಪಾಡೊಂದು ಪೋಂಚ್. ಫೋನ್ ಮಾಡಿ ಜನ ಈ ಜನ ಕೋತು ನಂದು ಯಾವ್ದನ್ನಿತ್ತೆ ಅವಸ್ಥೆ ನಾನು. ಸರ್ ದಾದಾಣ್ ಸರ್ ದೇವ್ರ ಭಯಂಕರ ಡಬಲ್ ಗೇಮ್ ಮಲ್ತೀರ್ ಸರ್. ಕೋಡರಾತ್ರಿ ಹಿಂಗೆ ಕಾಲ್ ಮಲ್ತು ಪಂಡಾರ ಸರ್ ವೈಕುಂಠ ಎಲ್ಲ ಕಂಡ ಬೇಗ ಬಲ ಅಂದು ಯಾನಿಲ್ಲಾಗ ಬೇಗ ಬರಡು ತುಂಬೆ ಇರ ವೈಕುಂಠನ ಪಾದ ಸೇರಿಯರ್ ಸರ್ ಸೇರಿಯರ್. ಪುನಃ ಇತ್ತೇನೆ ಕುರಿ ಹರಿಸುರಾತಂಡಿ ನನ್ನ ಲೇಟ್ ಮಲ್ತಂಡ ಆಯ್ಜಿ ಇತ್ತಿನಾಗ್ಲೇ ಮಾತಾ ಮಗಕ್ಕೆ ಮಾತಾ ಫೋನ್ ಮಲ್ಪಡಪ್ಪ. ಎನ್ನೈತ ಕಾಣಿಸಿದ್ದಾಯ ಖಾಲಿ ಮಲ್ಪೋಡು ಈ ಜನ ಇತ್ತೇನೆಂಚಲ ಖಾಲಿ ಆತನತ ಆರ್ನೈತನೆ ಖಾಲಿ ಆಡು ಲಾಕಿಂಚಪ್ಪ. ಛೇ ಈ ಮಂಡೆ ಬೆಚ್ಚ ಡೇರೆ ಕಾಲ್ ಮಾಡ್ಬಿಟ್ಟು ಗೊತ್ತಾಗ್ತಿ ಒಟ್ಟಾಜಿ ಗಾಡಿ ಬಿಡಿ ಅವನು ಮೂಲ್ ಪುನಃ ವಾಸನೆ ಬರೋದು ನಂಗೆ ಗಾಡಿ ಇಟ್ಟು ಸುರುಕಿತ್ತೆ ಮಸಾಣದಾಗಲೇ ಫೋನ್ ಮಾಡ್ಬಿಡು. ಮಸಾಣದ ನಂಬರ್ ಪಪ್ಪನಿಟ್ಟು ಎಂ ಟಾಯ್ ಟಾಯ್ ಟಾಯ್. ಹಲೋ ಮಸಾಣತೆ ಮೂಲ ಜನ పోతుండు ఎంగులు పునః పోతారు పతారప్ప. ఏతుండు కనుక 1.5 గంటలను 1.5 గంటలు పాడు పొత్తగా ఎంచి అంచ లాస్ట్ పోతుంది బిజాకరే బాండా అండి. అవా ಬೇಗ ಬರ್ಪ ಓಕೆ ಓಕೆ. ಅಬ್ಬಾ ಒಂಜಿ ಬೇಲೆ ನನ್ನೀರೇ ಕಾಲ್ ಮಲ್ಪುನು. ಟಿವಿ ನೈನ್ದಾಗಲಿ ಟಿವಿ 9 ನಂಬರ್ ಪಪ್ಪನಿಟ್ಟು ಟಿ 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 ಉಂಡು ಟಿವಿ 9. ಹಲೋ ಟಿವಿ 9 ಅಲ್ವಾ? ಹೌದು ನಮ್ದು ಇಲ್ಲೊಂದು ಪುನಃ ಹೋಗಿದೆ ಮಾರ್ಯಾರೆ ನೀವು ಅರ್ಜೆಂಟ್ ಇಲ್ಲಿಗೆ ಬರಬೇಕಲ್ಲ. ಹೌದು ಎಂತ ಹೌದು ಆಯ್ತಾಯ್ತದು ಬೇಗ ಬನ್ನಿ ಮಾತ್ರ ನಮ್ದು ಇಲ್ಲಿ ಪುನಃ ಕುರಿತುಂಟು. ಹೌದಾ ಅಡ್ರೆಸ್ ಗೊತ್ತುಂಟಲ್ಲ ಬೇಗ ಬನ್ನಿ. ಓಕೆ ಓಕೆ ಅಬ್ಬಾ ರಡ್ಡನ್ ನಾನು ಎತ್ತೀರಿಗೆ ಪ್ರೆಸ್ದಾಗಲಿ ಒಂಜಿ ಬರೋಡು ಪ್ರೆಸ್ದ ನಂಬರ್ ಟಿಪ್ಪು ಪಿ ಟಿಪ್ಪು ಪಿ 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 ಒರಾಮ ಈಜಂತ ಪಿ ಒಂಜಿ ಎತ್ತುಂಡ್ಯಾ ಸಿ ಪಿ ನಂಬರ್ ಎತ್ತುಂಡು ಪಿ ಪ್ರೆಸ್. ಹಲೋ ಪ್ರೆಸ್ ಅಲ್ವಾ? ನಮ್ದಿಲ್ಲೊಂದು ಪುನಃ ಹೋಗಿದೆ ಮಾರ್ರೆ ನೀವು ಬೇಗ ಬರಬೇಕಾಗ್ತದಲ್ವಾ? ಅದು ಸುಸೈಡ್ ಹೋಗಿದೆ ಎಂತಂತಲೇ ಅಂದಾಜು ಆಗೋದಿಲ್ಲ ಇಲ್ಲಿ ಪುನಃ ಕುರಿದು ವಾಸನೆ ಬರ್ತುಂಟು. ಹೌದೌದು ಬೇಗ ಬನ್ನಿ ಅಡ್ರೆಸ್ ಕೊಡ್ತೇನೆ ನಾನು. ಆಯ್ತಾಯ್ತು ಬೇಗ ಬನ್ನಿ ಮಾತ್ರ. ಓಕೆ ನೆಕ್ಸ್ಟ್ ಇರೋ ಕಾಲ್ ಮಾಡ್ತೀನಿ ನಾನು. ಮಗನ ಬಿಡ್ತೀನಿ ನಾನು ಮಗಕ್ಕೆ ಫಸ್ಟ್ ಕಾಲ್ ಮಾಡ್ಬಿಡು. ಮಗನ ನಂಬರ್ ಟಿಪ್ಪು ಮಗನ ನಂಬರ್ ಎಮ್ ಡಿಪ್ಪು ಎಂ ಎಂ ಎಂ. ಛೇ ಮಗನೇನ ಸಾವು ಅಣ್ಣ ಮಗನಿರಲ್ಲ ಮಗಂದು ಪಾಡುವೇರ ಆಕಾಶಣ್ಣೆತ ಆಕಾಶಣ್ಣೆ ಎ ಟಿಪ್ಪು ಎ ಎ ಎ ತೇಕಣ್ ಆಕಾಶ್. ಹಲೋ ಹಲೋ ಆಕಾಶ್ ಅಣ್ಣೆತ ಅಂದಂದು ಪಪ್ಪ ತೀರ್ದೇರಿ ಅಂದ ಉಂದೇಪ್ಪ ಉಂದಿತ್ತೆ ತೀರ್ನೆ ಆತೆ ಈರ್ ಬೇಗ ಬಲ್ಲಿ ಆಕಾಶ್ ಅಣ್ಣ. ಪುನಃ ಕುರಿದು ನಾದೊಂದುಂಡು ಪುನಃ ಜಾಸ್ತಿ ಬರ್ತಿ ಇಲ್ಲಾಡ್ತೀವನ್ರ ಬಲ್ಲಿ ಅನ್ನಂದು ಅವೇ ಐಕೆ ಅವೇ ರಪ್ಪ ಕೊರೋದು ಮಸಾನ ಪೊತ್ತಲೆ ಈರ್ ಬರಡುತ್ತೆ ಆಕಾಶಣ್ಣ ಈರ್ನ ಅಮ್ಮೇರ್ ತೀರ್ದಾಕ ಯಾನ್ ದಯ ಬರ್ಪನಿ ಈರ್ದ ಬಾತೀರ್ನಿ ಅಮ್ಮೇರ್ ತೀರ್ತಾನೆ ಈರ್ನ ಪಪ್ಪ ಆ ಜನ ಕಟು ಮಾಡ್ತದೆ ಏರೋಪ್ಲೇನ್ ಪಿದಾಡ್ದಲ್ಲ ಆನಂದ್ ಎಂಚಲಾಡ್ ಬೇಲೊಂಜಿ ಆಣತ್ತ ಪೆಲ್ಲಕದ ಮಿತ್ತು ಕಿಲೇಂಜಿ ಕುಲ್ಲಾಗಾತನ್ ಲಾಕೇನೆ ಛೇ ಸಾವು ನಾ ಎಂಜ ಕಿಲೇಂಜ್ ಆತ ಶು ಕಿಲೇಂಜಿ ಕುಲ್ದುಲಾತನ್ ಪುನಃ ಕುರಿದುಲಾತನ ಪುನಃ ಕುರಿದು ವಾಸನೆ ಬತ್ತನಲ್ಲೊಂಜಿ ಈರ್ ಸೈದೆ ಅಂದಿರಿ ಬೇಜಾರಿಜ್ಜತೆ ಸರ್ ತಿಳ್ತೋದಿಲ್ಲರ್ ಈರ್ ಸಂಬಳ ಕೊರ್ಜಾಡಲ್ಲ ಈರ್ನ ಬೇಲೊಂಜಿ ನಿಷ್ಠೆಡ್ ಮಲ್ತೆ ಸರ್ ದುಂಬುಲ ಮಲ್ದೆ ಈರ್ ಸೈತಿ ಬೊಕ್ಕಲ ಮಲ್ತೆ ಇತ್ತಿನಾಗ್ಲಿ ಪೂರ ಕಾಲ್ ಮಲ್ತೊಂಜಿ ಆಂಡು ಏರಿಯಲ್ಲೇ ಫೋನ್ ಮಲ್ತಾ ಮಸಾಣಾಗ ಮಲ್ತೆ ಬಕ್ಕ ಟಿವಿ 9ದಾಗ್ಲೇ ಮಲ್ತೆ ಬಕ್ಕ ಪ್ರೆಸ್ದಾಗ್ಲೇ ಮಲ್ತೆ ಬಕ್ಕ ಮಗ ಕೊಂಚ ಕಾಲ್ ಮಲ್ತಾ ಅಂಡೀರ್ನ ಇನ್ನು ಅಮ್ಮೇರಿಗೆ ಫೋನ್ ಮಲ್ತಾನ ಇಜ್ಜಿ ಸುರು ಕಾರೆಗೆ ಒಂಜಿ ಫೋನ್ ಮಲ್ ಹೌದೇ ಇತ್ತ ನಿನ್ನ ಪುಣ ಮೂಲ್ಪೂರ್ನ ಇಟ್ಟುಂಡು ಸಾರ್ ಈರ್ ಸೈಜ್ಜರ ಐದಿನತ್ಯ ಜೊಯ್ದಿನತ್ಯ
ಈ ನಮ್ನಿ ದಾದ ಜೈದಿನ್ ಸರ್ ನೆಲಲ್ಲಿ ಜೈದಾರು ಕರೆಂಟ್ ದಕ್ಕಲು ಗಡಿ ಗಡಿ ಕರೆಂಟ್ ಜೊತ್ತೊಂತೆರಿಯ ಅಂಚ ಸೆಕೆಂಡ್ ಅಂಚ ನೆಲಟ್ ಮತ್ ಜೊತ್ತಿನ ಆತಿ ಯಾನೀರ್ ಸೈದಾರ್ ನಿತ್ತಿನಾಗ್ಲಿ ಪುರ ಕಾಲ್ ಮಲ್ತಾಂಡ್ ಸರ್ ದಾದ ಮತ ಮಲ್ತ ಮಾಡ್ಯ ಮಾರಯ ದಾದ ಮಲ್ತಾಯ ಮೊಬೈಲ್ ಉಂಡ್ಯಾ ಅಮೂಲುಂಡು ಖಾಲಿ ಕಣ್ಣು ಮುಚ್ಚಿ ಜೊಯ್ದಿನೇಟೆ ಎನ್ನ ಮೊಬೈಲ್ ಅಕ್ಕಯ ಯಾನ್ ಮಿನಿ ಸೈಪೇಡ ಎನ್ನ ಬಂಗಾರದ ಚೈಲ ಕವರ್ ಮಲ್ದುವ ಅಂತಿತ್ನೆ ಇರ್ ಸೈದಾರಿಂದ ಮಾತಾಡಿಲ್ಲ ಕಾಲ್ ಮಾಡಿ ಬರ್ದಿತ್ತನು ಸಾರಿ ಸರ್ ಯಾನೀರ್ ಸೈದಾರಿಂದ ಎಂದಿನ ಸರ್ ಎಂಚಿ ಸೈತಿಂದೆ ಏರೆ ಫೋನ್ ಮಲ್ತಾ ಯಾನ್ ಟಿವಿ ನೈನ್ದಾಗ್ಲಿ ಮಸಣದಾಗ್ಲಿ ಪ್ರೆಸ್ದಾಗ್ಲಿ ಪೂರ ಫೋನ್ ಮಲ್ತಾಂಡ್ ಸರ್ ನಿನ್ನ ಬ್ಯಾರಡಾಪು ನಿತ್ ಮಾತಾ ದಾದ ಏ ಮಲ್ಪು ಮಾತಾ ಏರೆ ಫೋನ್ ಮಲ್ದ ಆಗ್ಲೇ ಫಿರ ಫೋನ್ ಮಲ್ಪು ಸರ್ ಮೊಬೈಲ್ ಕೊರ್ಲಿ ಎನ್ನ ಮೊಬೈಲ್ ನಿನ್ನ ಮೊಬೈಲ್ ಮಲ್ಪು ಸರ್ ಆಯ್ತು ಕಾಸು ಇಜ್ಜಿ ಸರ್ ಕಾಸು ಇಜ್ಜರ ಕರೆನ್ಸಿ ಫಾರ್ದ್ ಮಲ್ಪು ಉಂದೆನ್ನ ಪನಿಷ್ಮೆಂಟ್ ನಿಕ್ಕು ಹಲೋ ಮಸಾನ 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 ನಂಬರ್ ತಾಗದಂಡು ಕಣಕ ರೆಡಿ ಉಂಟು ಕಣಕೇತ್ ಪಾಡ್ರೆ ಅಂತೀರು ಒಂಜರ ಗಿಂಟಲ್ ಕಣಕ ಯಾವಣ್ಣ ಮಾರೆ ಒಂಜಿ ಮನುಷ್ಯಾಗ ಬೊಕ್ಕ ಅಂಚೆ ಯಾಜಿರ ಬಿಜಕ್ರೆ ಬಡಗ ಅಂತೀರು ವಿಜಯಗಿರ ಬರ್ರ ಅಂತೀರ ಅನ್ನಂದು ಬೇಗ ಬತ್ತಮಲೆ ರಸ ಹಾಕೊಂಡು ಆವ ಪುನಃ ಐತಾ ಒಂದು ಇತ್ತೆ ಕಡೋಡು ಪಾವೇ ಸರ್ ಏರು ಮಸಾನದ ಫೋನ್ ಯಾನ್ ಎಕಡೆ ಕಾಲ್ ಮಲ್ದಿನ್ ಸರ್ ಆಗ್ಲಿ ಕಣಕೇತ್ ಬಂತ ಒಂಜರ ಗಿಂಟಲ್ ಬೊಕ್ಕಂಜಿನ ಮಾಡುವ ಬಿಜಕ್ರೆ ಪಾಡ್ಗ ಬಂತೆ ಬಿಜಯಗಿರ ಬಾರ್ದು ಹೊತ್ತಾರು ಒಂದೇ ಕಂದೋಡಿ ಸಾಯ್ತಿನ ಬೇ ಸಾಯ್ತು ಹೋತ್ನೆ ಇತ್ತೆ ದಾದ ಅನ್ಬಿಡು ಸರ್ ಈ ಬೋದು ಕಾಟೋಡು ಜಪ್ಪು ತೂಕೋರಯ್ಯಾನ್ ಬರ್ತೆ ಪಿಲಿನ್ ಏರ್ಮೆ ಕಲ್ಲದಕ್ಕೆ ಲಕ್ಕಾಯನಿ ಏಯ್ ಬಲೆಂಬೆ ಏಯ್ ಗೋಂಟು ಮೋನಿಗೆ ದಪ್ಪ ಮಿಸೆದಿಂದ ಈ ದಾನೆ ವೀರಪ್ಪನಂದೇನು ದಾನ ಬೇ ಏ ಕುರ್ಚಿಲ್ ಗಡ್ಡದ ಇದು ಗುಂಗೂರು ಕೂಜಲ್ ಬುಂಡ ಈ ದಾನೆ ಲೂಸ್ ಮಾದೆಂದೆನ್ನು ದಾನ ಬೇ ಬೇ ಏ ಓವರ್ ತೇಲ್ ಪೊಡ್ಚಿಂಬೆ ಒಂದು ಕಾಮಿಡಿ ಅತ್ತು ಏ ಲೆಪ್ಪುಂಬೆ ರೆಡ್ಡಿ ಲೆಪ್ಪುಂಬೆ ಓ ಲೆಂಬೆ ರೆಡ್ಡಿ ಏ ರೆಡ್ಡಿ ಎನ್ನ ಜವನಗೆ ಎಂಚ ಹಾಕ್ಯಂಬೆ ಎನ್ನ ಜವನಗೆ ಎಂಚ ಹಾಕಿ ಅಂದು ನಿನ್ನಲ ಒಂಜಿ ರೌಡಿಸಮ್ ಅಂಬೆ ಈಲೋ ಒರಿ ರೌಡಿಯ ಮಂಡೆ ಬೋರ್ ಮಲ್ತೊಂದು ಮುಂಡೋಗು ನಾಮ ಪಾಡ್ದು ಗಡ್ಡ ಬುಡ್ದು ವೈಟ್ ಆ್ಯಂಡ್ ವೈಟ್ ಪಾಡ್ಯಡ ಈದಾನೆ ರಾಮಿ ರೆಡ್ಡಿಂದೇನು ದನ ಬೆ ಏ ರೆಡ್ಡಿ ಎನ್ನ ವಿಷಯಕ್ಕೆ ಬರ್ಪಿಲ್ಲೊಂಜೆ ಸರ್ಪದ ವಿಷಯ ಬರ್ಪಿಲ್ಲೊಂಜೆ ಎಂಚಾತನ್ ಬೆ ದಾನೆ ಬೆಲಿ ಪೂಜಾರು ಬಾಸ್ ಒಂದು ಕಾಮಿಡಿ ಹತ್ತತೆ ಒಂದು ಕಾಮಿಡಿ తెలుపులే రెడ్డి నిక్కు మర్యాదిడి పనందుల్లే ఎన్న విషయకు బరొచ్చి రెడ్డి दाय बॉस आकिनी बिल्डअप गोर्निबे पेट्टी ಎಂಕಲೆಗತ್ತ ಏ ರೆಡ್ಡಿ ಈ ಆಯಗ ಹಾಕ್ಯತಂಬೆ ಈ ಆಣ್ ಮಗೆಂದಂಡ ತಂಕೆತ್ತಿನೇ ಅಂದಂಡ ಕೊಡೋರ ಕಾಯಗ ಏ ದಾದಂಬೆ ಮೋನೆ ಮೋನೆ ತೂಪಿನಿ ಹಾಕ್ಬೆ ಈ ದಾದಂಬೆ ತೂಪಿನಿ ಬೊಂಬೆ ಆಯನಿಕ್ ಟಚ್ ಮಾಡ್ಕೊಡ್ದಕ್ಕ ಬೊಂಬೆ ನಿರ್ತಿರಕ್ಕೆ ನಾನು ಕೆಲ್ಸಲ್ಲ ಬಾಸ್
ಏ ರೆಡ್ಡಿ ಎನ್ನ ಏರಿಯಾ ಬತ್ತದು ಎನ್ನ ಹುಡುಗಾಗ ಹಾಕ್ಯತ್ತಂಬೆ ಮೆಚ್ಚೆ ನಿನ್ನ ತಂಕೋಗು ಈ ಆಯಗ ಎಂಕ ಹಾಕಾರ ಒಂದಂಬೆ ಎನ್ನ ಮಿನಿ ಮೇಕ್ ಕೈಪಾಂಡ ನಿಕ್ ದೆಕ್ಕರ್ಲ ಕೈ ಪುಜಿ ಅಂಚ ಮಲ್ಪ ದಾನಬೆ ಬೆಗಾರಿಯ ಪೋಡಿಯಾನ ಬುಡಿಯಪ್ಪೋ ಬುರ್ದು ಬುಡಿಯ ನೀ ನಾನು ಏ ಪಿದಾಡ್ಗಾಂಬೆ ಸೈತೇ ಪೋಯರಿ ಎನ್ನ ಎಂಟ್ರಿಡೇ ಕೈ ಕೊರಿಯರು ಸೈತು ಬೋತ್ನಾಕ್ಲು ಏನನ್ನು ಒರಿಯನೇ ಬಿಡ್ತು ಪೋಯಾರ ಮಾರ್ಲು ಏ ರೆಡ್ಡಿ ನಿನ್ನ ನಸೀಬು ಸರ್ತ ಉಂಡು ಬೇ ಎಂಕಿನಿ ಪೆಟ್ಟು ಮಲ್ಪರ ಮೂಡುಜ್ಜಿ ಬುಡಿಯೆ ಪೋ ಬುಡಿಯೆ ಏ ಯಾನ್ ಎಕಡೋರ ಪಂತೆ ಯಾನ್ ಗರ್ವ ಬತ್ತಂದ ಸರ್ಪದ ಲೆಕ್ಕ ಪಗೆ ಪತ್ಯಡ 16 ವರ್ಷ ಅವಿನ ದೇಶ 12 ವರ್ಷ ಯಾರು ಮೇವ್ ಸೋಯ್ದಂತ ಒಂಡಿ ಪುನಃ ಒಂಡಿ ಪುನಃ ಒಂಡಿ ಪುನಃ ಒಂಡಿ ಪುನಃ ಒಂಡಿ ಒಂಡು ಪುನಃ ಒಂಡಿ ಪುನಃ ಒಂಡು ಪುನಃ ಒಂಡು ನೆಟ್ಟುಂಡಾ ಪುನಃ ಪುನಃ ಒಂಡಿ ನೆಟ್ಟುಂಡಾ ಪುನಃ ಒಂಡಿ ಫ್ರಿಡ್ಜ್ ఉన్నాను ಪುನಃ ಒಂಡಿ ಫ್ರಿಡ್ಜ್ ದಾತ ನಾಟ್ನು ಮಾರಾಯ ಪುನಃ ಫ್ರಿಡ್ಜ್ ಬಾರ್ದಿವಾರ ಪುನಃ ತಾನೆ ಭೂತ ಎಂಬೆ ಪಪ್ಪ ಈ ಸೈಜರ ಸೈದಿತ್ತಂಬೆ ಏನ ಸೀದಾ ಮಸಾನ ಕೊಣ ಏರು ಕಾಟಾಡ್ದೀನಾಗ ತೂ ಕೊರಿಯರು ಅಡೇಗೆ ಬೆಚ್ಚಾಣ್ ಲಕೊಂಬತ್ತಿ ಮಾತಾಯಿ ನಿಂಬಾರ್ದು ಮಾತೆ ಮೇಲ್ ಎನ್ನ ಮರ್ಯಾದೆಗಳೇ ನಿಂಬೆ ಒರಿಯಾವು ಮರಳಿ ಬರ್ತದೆ ನನ್ನ ಜೀವಪ್ಪನ ಕೇನುವೆ ಬೊಜ್ಜೆ ಪಗೆ ನಂದುಲ್ಲಿ ಅಂಚಾಣಿ ಮನೊಂದು ಏತು ಕಾರ್ಬಾರ್ಲ ಏತು ಲಗಡದೆತ್ತಿ ವನ್ನಗ ಒಂದು ಪ್ರಜಾಣಜಿ ಪಪ್ಪ ಯಾನೀರ್ ಸೈತಿನಿಂದ ರಪ್ಪ ಬತ್ತೀನಿ ಗೊತ್ತುಂಡೆ ನಾನೇರ್ ಸೈತುಗಳವರೇ ಎಚ್ಚರ ಮಾತಾಡ್ತೀಯಾ ದರಿಜಾತ ಯಾನ್ ಬಾರಿ ಜಾಗ್ರತೆ ಇರ್ತಿದ್ದೆ ಬ್ಯಾಗ್ ದರಿಜಿಂಡಾಣ್ ಮಗೆ ಕಾಸ್ಟ್ಲಿದ ಮಾಲ್ ಬತ್ತೈದು ಜೋಡು ಅಂಚವಲ್ಲ ದರಿದು ಗೂಸಿಂದ ಆಮೇಲೆ ಲಾಸ್ಟ್ ಆಪ್ನತ್ತ ಕಾಸ್ಟ್ಲಿದ ವೇಸ್ಟ್ ಆಪ್ಜಾ ಅಂಚ ಆಗೊಂಚು ಊರ್ ಪೋಡಿಗೆ ಆಚೆ ಫಾರಿನ್ ಅತ್ತ ಬಾರಿ ಕಾಸ್ಟ್ಲಿದಾನಬೆ ಕಾಸ್ಟ್ಲಿದಲ್ಲತ್ತಪ್ಪ ಆತ ಕಾಸ್ಟ್ಲಿದಲ್ಲತ್ತು ಆಣಲ್ಲ ದರಿಜಿಂಡಾಣ್ ಅಂಚಿನ ದರಿವು ನಂಚಿನ ಅವು ಬೇ ಈರ್ ಪೋಯರಿಂದ ಪಂಡರತೆ ಐಕ ಕರ ಊದ್ಬತ್ತಿ ಬೊಲ್ದುಗುಂಟು ಮತ್ತ 19 ಮರ್ಯಾದೆ ಪಿದೇಕೊಣ ದಕ್ಕ ಒಂದು ಸರ್ ಇಪ್ಪಡ ಅಂದು ತಾಯಿಗ್ಯಾ ಈರ್ ಪೋಯಡ್ ನನ್ನ ಕಾಪಣತ್ತ ಇವನ ಮಂಡೆಗಾಚಿ ಕೆಲವು ಬಾರಿ ಖುಷಿ ಆಪನೆ ಇಂಕು ಅವು ಸಮ దాదాపు భయంగా అవును ఆటో పోదు వత్తినంబే ఈ నమ్మని ఎంట్రీ కోడ్ల ఏర్ బెప్తో కొర్పేరు ಒಂತ బిల్డప్ కోర్లేంబే పలేంబే ಏತ್ ತಿಂಗೋಲಣ್ಬೆ ಏಳ್ ತಿಂಗೋಲ್ ಬಾಸ್ ಅಂಚಣ್ಣ ಬಾಯ್ಕೆ ಬಾಡು ಎಂಚಿನ ಬಾಸ್ ನಿನ್ನ ಬಂಜಿಕೆ ಎನ್ನೆತ್ತು ಅಪ್ತ ಕೋರಂದೆ ಏತ್ ತಿಂಗೋಲ ಮೂಜಿ ತಿಂಗೋಲ ಬಾಸ್ ಮೂಜಿ ತಿಂಗೋಲ ಬಾಸ್ ದಯಗಾಕಿನಿ ಐಕೆ పోకేన్ బే ఏయ్ దెప్పియా ಬೇಗ ದೆಪ್ಪಿಯಾ ಮೆಂಚಿನ ಮರ ದೆಪ್ಪರವನ್ನ ಬಿಸತ್ತಿದೆ ತಂದುಲ್ಲೆ ಪರಂದಗ 11 10 20 13 ಏತ್ಲಾಡು ಸೈಯಾಡು ಹಿಂದೆ ಬಾಸ್
ದಾದೆ ಬಾಸ್ ಏನಡನೆ ಗೋಲ್ಮಾಲ ಕಿಸೆಡಿತ್ತಿನ ಪತ್ತು ನಮ್ಮಗ ಬೇ ದೆಪ್ಪೆ ಕಾಸು ಏ ಬಲವೇ ಅತ್ತಿಯ ಅವು ಜನಕ್ಕಿಂಚ ಗೊತ್ತಾಯಿನಿ ಆ ಜನ ಮಲ್ಲ ಚಾಲುಯಾ ಆ ಜನ ಕನ್ನಡ ಕೊಟ್ಟು ತೂತುಲಿಯಾ ಅತ್ತಿಯ ಹುಡೋಲ ಕನ್ನಡ ಕಡ್ವಿ ತೂಪುಣ ಮಾರೆ ನಮ್ಮ ಪೈ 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 ಇತ್ತ ಕನ್ನಡಕ ದೇಜ್ಜಿ ಮಾರೆ ಕಣ್ಣಿಟ್ಟು ಪೈ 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 ಒಂಜಿ 10 ರೂಪಾಯಿಗೋಸ್ಕರ ಈ ಪೆಡ್ದಿಂದತ ಮಾರೆ ಬಾಸ್ ಉನ್ನಂಗಡಿ ಪೋರೆಜ್ಜ ಅಂಚ ಮಾತಂಗಡಿ ಪೋರೆ ನಮದಾನೆ ಮಾರ್ನಿಮಿಗೆ ವೇಷ ಬಾರ್ದಿನ ಬೇ ರೌಡಿಸಮ್ದ ಆಜಿನೇ ಅಧ್ಯಾಯೋಡು 45 ರೂಪಾಯಿ ಪುಟ್ಟೋಡು ದಾದೊಂಡು ಬೇ ಅಕ್ಷರಂಡು ಅವು ಎಂಕ್ಲ ಗೊತ್ತುಂಡು ರೌಡಿಸಮ್ಮುಡು ಪೊನ್ನುಳ್ಳ ಹಪ್ತದೆ ತೊಂದ್ರೆಜ್ಜಿ ಅಂಚ ಬಂದು ನಮ್ಮ ತೆಲಿಪಾರ್ಲ ಇಜ್ಜಿ ನಮ್ಮ ರೌಡಿನಕುಲು ಕಾಮಿಡಿ ತಕುಲು ಅತ್ತವ ಬಲಬೆ ನಾನು ಅಂಜಿ ಹೆಲ್ಮೆಟ್ ಪಾಡೋದು ಬರೋಡಪ್ಪನ ಮಾರೆ ಏಯ್ ಏರ್ ಬೇ ಆಯನ ಕೊರ್ಪು ಜೆಂದು ಬನ್ನಿ ಆಯನೆ ಬಾಸ್ ವಿದಾಯ ಬಲ ಬೇ ವಿದಾಯ ಬಲ ಅಂದು ಎನ್ನ ವಿಷಯ ಗೊತ್ತುಂಡ ತನಿಕ್ ಎನ್ನ ವಿಷಯ ಗೊತ್ತುಂಡ ಅಂದು ಎನ್ನ ವಿಷಯಕ್ಕೆ ಎಂದ ನಂಬಿ ಎನ್ನ ವಿಷಯಕ್ಕೆ ಎಂದ ನಂಬಿ ಮೆಲ್ಲ ತೆಲ್ಪಣ್ಣ ಒಲ್ಲ ಉಬ್ಬಿ ಮುಸುಂಟುಗ್ರಟ್ಟು ಮಲ್ಲೆತ್ತು ಗೊತ್ತಿಪ್ಪಂದೆ ಪಾತೇರಿಯ ದೆಪ್ಪುಂಬೆ 500 ರೂಪಾಯಿ ದೆಪ್ಪು ಒಂದು ಮೂಲು ಕಾಂಡೇಟ್ ದಿಂಚಿ ಬೋನಿ ಆಗ್ತಿಜಿಂದು ನಮ ಉಲ್ಲ 500 ಹೊರ್ತ 500 ಲೆಜ್ಜಿ ದಾಲೆಜ್ಜಿ ಆಯಗ ಬೋನಿ ಆತು ಜಿಗತಂಬೆ ದಾದ ಮಲ್ಪನ್ ಬಾಸ್ ಸೈಯಡ್ ಬೋನಿ ಆತು ಜತ್ತ ಒಂಜಿ 250 ಕೊರಂಬೆ 250 ಹೊಡೆದು 1 ರೂಪಾಯಿ ಕೊರೆ ಕೊರ್ಪುಜಿ ಬಂಡೇನು ಕೊರ್ಪುಜಿ ನಿಕ್ ದಾದ ಮಲ್ಪರಾಪಣ ಮಲ್ಪಿ ಆಯನ ಅಂಗಡಿ ಒಂತೆ ಎಲ್ಲಿ ಆತಂಬೆ ಅಂದು ಬಾಸ್ ಸೈಯಡ್ 100 ಕೊರಡತ ಆವ್ ಬಾಸ್ 100 ಕೊರಂಬೆ ನಿಕ್ ಅರ್ಥ ಆಪುಜ ಮಾರೆ 100 ರೂಪಾಯಿ ಬಿಡು ಒಂಜಿ ಪೈಸೆಲ ಕೊರೆನ್ ಕೊರ್ಪು ಜನ ಬೆ ಈತ ಕೊರ್ಪು ಜನ ಬೆ ಕೊರ್ಪುಜಿ ಬಂಡ ಕೊರ್ಪುಜಿ ಏಯ್ ಕೊರ್ಪು ಜನ ಬೆ ಕೊರ್ಪುಜಿ ಪನ್ಯತೆ ಬೊಯ್ದಿನ ಬೋನಿ ಕೊಂಚ ಪತ್ತಾಡಲ ಕೊರು ಮಾರಾಯ ಸೆ ನಾ ಪತನ್ ₹5 ದಾದಂಬೆ ಮಾರ್ನೆಮದೆ ವೇಸ ಬೈದಿನಂಬೆ ಬಾಸ್ ಐನಾಂಡ್ ಐನು ನನ್ನ ಜಾಸ್ತಿ ಬರ್ತಂದ ಅವಲ ತಿಕ್ಕುಜಿ ಕಾಲೇಜ್ ಪೋದ್ವರ್ಪ ತಿಂಡಿ ತಿಂದು ಪೋಲೆ ದಾನಿ ಅಮ್ಮ ಸರ ಹೊರ್ಚಿ ಮಮ್ಮಿ ಲೇಟ್ ಆಂಡ್ ಚಿ ತಿಂಡಿ ತಿಂದು ಪೋಲೆ Late ಆಂಡ್ ಬೈಯಲ್ ದಾದ ತೂಪನ್ ದಾದ ಇಂದ ಆವೇನ ಗುರ್ಕಾಡ್ದಿ ನಮಸ್ತೆ ಮೋಳೆನ್ನ ರಡ್ನೆ ಮಗಲ್ ಸುಚಿತ್ರ ಆವನ್ ನಮಸ್ತೆ ಮೋಲು ಕಡೆತ ಮಗಲ್ ನಮಸ್ತೆ ನಾನು ನೋಡ್ತಿಲ್ಲ ಕುಡ್ಲಾಡ್ ಮಲ್ಲಾಲ್ ಕಲ್ತೊಂದುಲ್ಲಾಲ್ ನಮಸ್ತೆ ಏರೆಗೆ ಹಾಲ್ ಕುಡ್ಲಾಡುಲ್ಲಲ್ಯಾ ಅವು ಅಡೆ ಪೋಪುಂಡು ಇಂಚ ಎಂಕ್ ಜೋಕುಲು ಬಂಡ ಬಾರಿ ಇಷ್ಟ ಆಯ್ ಚಿನ್ನು ಆಯ್ ಪುಟ ಆಯ್ ಬಾಬಾ ಚಾಕಿ ಬೋಡೆ ಡಾಲ್ ಬೋಡೆ ಗೊಂಬೆ ಬೋಡೆ ಐಸ್ ಕ್ರೀಮ್ ಬೋಡೆ ಮನಿ ಪುಜೋಲು ಬಾಬಾ ಚಾಕಿ ಬೋಡೆ ಐಸ್ ಕ್ರೀಮ್ ಬೋಡೆ ಯಾ ನೀತ್ ಪಾತಿರೊಂದಿಲ್ಲ ಪೊನ್ನ ವಾ ಬುದ್ಧಿ ಕಲ್ಪದರಿ ಯಾ ನೀತ್ ಪಾತಿರೊಂದಿಲ್ಲ ಅಲ್ಲೇ ಪಾತೆರ ಪೂಜಾ ಅಲ್ಲೇ ಬಾಯ್ ಬರ್ ಪೂಜೆ ಅಂದ್ ನನಗೆ ಬಾಯ್ ಬರ್ಪುಜಿ ಹಾ ಉಂದಿಂಗ್ ಗೊತ್ತಿತ್ತಿಚಿ ಎರಡು ತಪ್ಪಾಂಡ್ ಉಂದಿಂಗ್ ಗೊತ್ತಿತ್ತಿಚಿ ಅಂದ್ ಕೆಲವೇರು ಕೊತ್ತಿಪ್ಪಂದು ತಪ್ಪು ಮಲ್ಪೇರು ಕೆಲವೇರು ಕೊತ್ತಿದ್ದು ತಪ್ಪು ಮಲ್ಪೇರು ಏನಡ್ದಲ್ಲ ತಪ್ಪಾಂಡೆ ಬುಕ್ಕಿನೇಟ್ ಗೊತ್ತಾವುಜಿ ಮಾರೆ ಸರ್ ನಮಸ್ತೆ ನಮಸ್ತೆ ಗೋಡೆಗೆ ಹಾಕ್ಯ ಗಾಡಿ ಸೈಡ್ ದಿಲ್ಲ ಏ ಜವ್ಯಾ ದಾದೆ ಸರ್ ನೂಡಲ್ಸ್ ದಿಡ್ತಲ ಗದ್ದೆರ್ ತೊಂದುಲ್ಲಾರ ಶಟಪ್ ಗುಬ್ಬಿ ಪಾಡು ಎಂಚ ಪಾಡ್ನು ಸರ್ ಎಂಚ ಪಾಡ್ನು ಅದೇ. ನೆಟ್ಟು ಗುಬ್ಬಿಜಿ ಸರ್ ಖಾಲಿ ಹೊಟ್ಟೆ ನೆಪ್ಪುನು ಶಟಪ್ ಆರ್ಸಿ ಉಂಡು ಅವು ಸೊಸೈಟಿ ಉಂಟು ಸರ್ ಓ ಆರ್ಸಿ ರೇಷನ್ ಕಾರ್ಡ್ ಆತೆ ಶಟಪ್
ಉಂತಾರೆ ಪನ್ನ ದಾಯ ಉಂತಾ ಜಮೆ ಎಂಚ ಉಂತಾವನ್ ಸರ್ ಎಂಗುಳು 3 ಜನ ಪೋಪುನೆ ಬಂಗೋಡ್ ಸರ್ ಇರೇನು ಓಲ್ಕುಲ್ಲ ಅವನ್ ಸರ್ ಮೂಜಿ ಜನ ಪೋರೆ ಬಲ್ಲಿನ ಗೊತ್ತು ಜಾವೆ ನಿಕ್ ಮೂಜಿ ಜನ ಪೋರೆ ಬಲ್ಲಿನ ಗೊತ್ತು ಜಾ ಗೊತ್ತುಂಟು ಸರ್ ಇರಾ ಗಂಟಲ್ದೆ ಗೊತ್ತು 3 ಜನ ಬೈಕ್ ಪೋರೆ ಬಲ್ಲಿಂದ ಇರಾ ಗಂಟಲ್ದೆ ಗೊತ್ತು ಐಕ್ಯ ಸರ್ ಓರಿಯನ್ ಇಲ್ಲ ಬಿಡ್ರೆ ಬಿದ್ದಾಜಿ ವೆರಿ ಗುಡ್ ಪೋ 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 ಮದಕರಿನ ಪಾತೆರ ಬಂಡೆ ಯಾನ್ ಫಸ್ಟ್ ಟೈಮ್ ಬ್ರಿಲಿಯಂಟ್ ಎಸ್ ಐ ಮದಕರಿ ಎಸ್ ಸರ್ ಒಂದು ಆಯನ ರಿಕ್ಷೋಡೆ ಮೊಬೈಲ್ ಬಿಡ್ತೀನಿ ಎನ್ ಚಾನಲ್ ಮಲ್ತದ್ದು ಆ ಮೊಬೈಲ್ ಗೆತ್ತೋ ನೋಡೇ ಇನಿ ಅವೇ ಮೊಬೈಲ್ ಪಾತಿರೋದಿಲ್ಲೇ ಅರಿವೋ ಒಂದು ನಿಮಿಷ ಆಯ್ತಾ ಮಲ್ಪ ಒಂದು ಪೋಪುಂಡೆ ಗುಡ್ನ ಬೋಪುಂಡು ಅಂಚತ್ತು ಕಾರ್ಲ ಮುಟ್ಟ ಪೋರಂಡು ಇದೇನು ಓಲಾ ತೂಚಿಲಕ್ಕುಂಡ ಈಜಂತಿಲ್ಲ ಮಾರೆ ಆ ಜನ ಮಲ್ಲ ಡೋಂಗಿ ಸ್ವಾಮಿ ಬಜಿ ಕುರೆ ಆ ಜನ ಜಾಗೃತಿ ಡಿಪ್ಲೆ ಮಾಟ ಮಂತ್ರ ಬಾರಿ ಜೋರುಂಡು ಬಾಡಿಗೆ ತಾಂಡ ನಲ್ಪ ನಲ್ಪ ಹೆಂಚಿನ ನಲ್ಪೈ ಎಲ್ಪಗೆ ತೊಲ್ಲೆ ನೇ ನೂತ್ ಬದೊಲ್ಲೆ ಚಿಲ್ಲರಿಜ್ಜಿ ಚಿಲ್ಲರ್ ಮಲ್ಲೆಜ್ಜಿ ಚಿಲ್ಲರ್ ಏರ್ಗೇಂಡೇರು ಎಂಜಾಯ್ ಮಲ್ಪ್ಲೆ ಓಕೆ ಬಾಯ್ ಅಬ್ಬ ಕಾಂಡ ಕಾಂಡ ಏರ್ನ ಮನೆ ತು ತೆನದಾನ್ನ ಬಾರ್ಲಾಕದ ಬೋನಿ 100 ರೂಪಾಯಿ ವೆನ್ ಚಾವರ್ಕ ಹಾ ಸಾಯ್ತು ಬೋತ್ನಿ ಅರ್ಧ ನೋಟು ಕೊರ್ನ್ಯ ಮಂಗೆ ಮಲ್ತ್ಯಾತ ಮಾರೆ ಹಾ ಮೊಬೈಲ್ ಒಂದು ಮೊಬೈಲ್ ಆಯ್ನೇ ಆದಿಪ್ಪೋಡು ಅವಂದ ಅರ್ಧ ನೋಟು 100 ರೂಪಾಯಿ ಈರೇನಾ ಛೆ ಅವು ಯಾನತ್ತು ಎನ್ನ ಮೆಕ್ಕಿ ಯಾ ಇತ್ತೆ ಕಾಂಡ ಹಿಮಾಲಯದ ಜತ್ತೀನಿ ಅಂದ ಅಲೆ ಹಿಮಾಲಯದ ಕನದೀನಿ ಏನೇ ಬೆಚ್ಚ ಬೆಚ್ಚ ಗೋಲಿ ಭಜನ ಅತ್ತಿ ಓಕೆ ಭಸ್ಮ ಒಂದು ಹಿಮಾಲಯದ ಭಸ್ಮ ನೆತ್ತ ಪವರ್ ತುಪ್ಪಾರ ಅರಿವೋ ಈ ಜನ ಓಡಿಬೋಣು ಮಾರೆ ಎಂಚ ಹರಿ ಓಂ ನಮನ ಮೊಬೈಲ್ ನಮಗೆ ಬತ್ತಿಜ ನಮ್ಮ ಏತ್ಕೆರದ ನೀರು ಬರ್ತಿಜ ನಮಡನೆ ಹ ಎನ್ನ ಉಂಗುರ ಉಂಡು ಹರಿ ಓಂ ಅತ್ತ ಮಾರೇದು ಎಕಾರ್ದಿಂಚಿ ತೂಂದುಲೆ ಒಂಜಿ ಹುಚ್ಚು ಸುಂತಿರಕ ಸುತ್ತೊಂದುಲ್ಲರು ಅವತ್ತಂದೆ ಮೋಣೆ ಬಾಬಾದ ಕುಲ್ದಾರು ದಾದ ವಿಷಯ ದಾದ ದಾದಂದಿರೇ ಗೊತ್ತುಜಿ ದಾದ ಗೊತ್ತಿಪ್ಪನಿಯ ಈ ಮನೆ ಬಂದ ಕುಲ್ಲ ನಿಂಗೆ ಗೊತ್ತಾಪುಣ ಎಂಚಿನ ಬಾಯ್ಬಿಡು ಮನಿಯ ದೇ ಎರೇರಿಗೆ ಮೋಸ ಮಲ್ತದ ಎರೇರ್ನ ಮಣ್ಣೆ ಹಾಕಿನ ಕಾಸು ನಂಗೆ ದಾಯಿಗೆ ಊರಿಡಿ ಮಾತ ಪನೊಂದುಲ್ಲೇರ್ ಇರೇಗ ಶಾಪದಿ ಒಂದುಲ್ಲೇರ್ ಅಂದ್ ಕಾಲೇಜ್ ಇಡ್ಲ ಅಂಚೆನೆ ಫ್ರೆಂಡ್ಸ್ ನಗಲು ಪೂರ ತಮಾಷೆ ಮಲ್ಪುವೇರು ಭಸ್ಮ ಪಂಡದು ಏರ್ ತಮಾಷಾ ಮಲ್ಪನ್ ಅಕ್ಲಿಗೆ ಏನ್ ಕುಟ್ಟಿ ಜಾತನ್ ಮಾಟ ಮಲ್ಪ್ಯಾನ್ ಅನ್ನಂದು ಊರ್ದಕ್ಲೆ ಮಾತ ಮಾಟ ಮಲ್ಪ್ಲೆ ಒಂದು ನಮಕ್ ಎಡ್ಡೆಗತ್ತು ಉಂದೇನೆ ಇಡೇಗೆ ಬುಡ್ದು ಬುಡ್ಲೆ ಬುಡ್ಪಿನಿ ಈ ದಾದ ಬನ್ಪೆಯ ಇನ್ನು ಯಾನ್ ಕೋಟಿಗಟ್ಲೆ ಆಸ್ತಿ ಮಲ್ತೀನಿ ಒಂದೇ ಬ್ಯಾರಾಡು ಇರಣಿಕಲು ಕುಲುದು ನುಪ್ಪು ತಿನ್ನೊಂದು ಪಂಡ ಒಂದು ಕಾಲಿ ಬಸ್ ಮೋಡು ಒಂದೇನೇ ನೆಪ್ದಿಲ್ಲ ಇತ್ತೇರ್ನ ನಸಿಬು ಎಡ್ಡುಂಡು ಆ ನಸಿಬು ಪಿರ ತಿರುಗಿದು ಮುಟ್ಟುನಾಗ ನಮನ ಪರಿಸ್ಥಿತಿ ಎಂಚ ಇಪ್ಪು ಪಂದು ಒಂಚೂರು ಆಲೋಚನೆ ಮಲ್ಪಲೆ ಅಂದಪ್ಪಯ್ಯ ಮಮ್ಮಿ ಪನ್ಪಿನ ಪಾತೆರನು ಒಂತೆ ಕುಲ್ಲುದ ಆಲೋಚನೆ ಕುಲುದು ಆಲೋಚನೆ ಮಲ್ಪ್ಲೇತ ಕುಲುದು ಆಲೋಚನೆ ಮಲ್ತನ ಒಂಜೆ ಜೊತುದು ಆಲೋಚನೆ ಮಲ್ತನ ಒಂಜೆ ಎನ್ನ ನಿರ್ಧಾರ ಚೇಂಜ್ ಆಪುಜಿ ದಾನೆ ಸ್ವಾಮೀಜಿ ನಮಸ್ತೆ ನಮಸ್ತೆ ದಾನೆ ಬತ್ತಾರು ಲಗೆ ದಾದ ಯಾವತ್ತಾರ ಒಂದು ಮತ ಫೈಲ್ ಬೋಡ ಗೆಟಪ್ ಚೇಂಜ್ ಮಲ್ತೀನಿ ಗೆಟಪ್ ಚೇಂಜ್ ಮಲ್ಪುಂಡ ಗೇಟ್ ದ ಪಿದಾಯ ಮಲ್ಪು ಇಲ್ಲ ದುಲಾಯ್ ಬಿಡ್ಚವ ದೆಪಾವ್ ಕುಲ್ಲು ಕುಲ್ಲು ಲಕ್ ಲಕ್ ಮೋಲ್ನ ಚೊರೆ ಬುಡೇದಿನ ಈ ಒಂದು ಕಾಯಸ ಬಿಡೋಡು ಒಂದು ಕಾಯಸ ಬಿಡೋಡು ಒಂದು ಕಾಯಸ ಬುಂಡೆ ಎಂಚ ನಮ್ಮ ಬಂಜಿ ತಿನ್ಪುಣ ಒಂದೇ ಕಾಯಸಡತ್ತೆ ಮೊಲೆಗೆ ಓಲ್ ಅರ್ಥ ಆಪುಣ ಒಂದು ಮಾತ ಯಾನಿ ಕೋಟಿ ಗಟ್ಲೆ ಮಲ್ದೆ ವೈಟ್ ಒಂದೇ ಕಾಯಸಡತ್ತೆ ಇನಿ ಯಾನ್ ಮಲ್ದೆ ಎಲ್ಲೇ ಈ ಕೋಟಿ ಗಟ್ಲೆ ಮಲ್ಪುವ ಜನೈಕತ್ತೆ ಬೈದಿನಿ ಒಯ್ಕಿಂದು ಬೈದಿನಿ ಈರ ಶಿಷ್ಯ ಅವರ ಗಿರಾಕಿಲೇ ಇಜ್ಜತ್ತ ಮಾರಾಯ ಗಿರಾಕಿಲೇ ಇಜ್ಜತ್ತ ಗಿರಾಕಿಲ್ ಬರಡೊಂದು ಯಾನೊಂದು ಐಡಿಯಾ ಮಲ್ದೆ ಇಡೇ ಬಲ
ನೆಟ್ಟು ಲಿಂಬುಲ ತಗಡ್ಲ ಉಂಡು ಒಂದೇನು ಪತಂಪೋದು ಏರ್ನಾಂಡಲ ಇಲ್ಲ ಪಿರ ಹೊಡ್ಕೊಂಪೋಡು ನಮ್ಮನಿಲ್ಲಡಾವಾ ನಮ್ಮನೆ ಹಿಡ್ಕೊಂತು ನಮ್ಮನೆ ಬೂರ್ನೆ ಎಂಚ ನಮ್ಮ ತೋಡಿನ ಗುರಿಕ್ ನಮ್ಮ ಬೂರ್ರೆ ಬಲ್ಲಿ ನಮ್ಮ ತೋಡಿನ ಗುರಿಕ್ ಬೇತೇರ್ಲ ಬೂರೋಡು ಮುಂದೆ ನಮ್ಮ ಓಡೆಪೋ ದೀಪ ಆಯನಿಲ್ಲಾಡು ಉಪ್ಪದ್ರ ಸುರಾಪು ಆಯಗೆ ಬಂಗ ಬರ್ರ ಸುರಾಪು ಆಯದಾದ ಮಲ್ಪೆ ಎನ್ನಡೆ ಬರ್ಪೆ ನಮ್ಮ ಮಲ್ದಿನ ಮಾಟೋನೇ ನಮ್ಮ ದೆಪ್ಪುನು ಎಂಚ ಐಡಿಯಾ ಭಾರಿ ಐಡಿಯಾ ಇರ್ನ ಇಂಜ್ವಲ ಅಂದಜಾಣತ ಪನ್ಯ ಆವ್ ಸ್ವಾಮೀಜಿ ಬರ್ಪೆ ಗುರೂಜಿ ಇಡಬಲ ಈ ಒಂಜ ಗುರೂಜಿ ಬನೋಡು ಇಜ್ಜಿಡ ಸ್ವಾಮೀಜಿ ಬನೋಡು ಅವು ಅಂಚತ್ತು ಹಾ. ಅವ್ರ ಅಡ್ಲ ಒಂಜಿ ಅವೆಂಚ ಮೂಚಿಕಾಸ್ತೆ ಬಂಡಲ ಒಂಜಿ ಅಲ್ಕಟ್ ಬಂಡಲ ಒಂಜಿ ಸಮ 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 ಬರ್ಪೆ ಗುರೂಜಿ ಬಾರಿ ಚಾರುಲ್ಲೆ ಏತೊಂಜಿ ಅರ್ಥ ಗರ್ಭಿತವಾದ ಪಾತೆರ್ವೆ ಮೂಜಿಗಾಸ್ತೆ ಪಂಡಲ ಒಂಜಿ ಹಲ್ಕಟ್ ಪಂಡಲ ಒಂಜಿ ಅವಂದು ಇವೆ ಏರೆ ಬಂದು ಬೇನಿ ಹಲೋ ಏಕನಾಥ ಅಂದ್ಯ ಈ ಪನ್ನೆ ಮಾತ್ರ ರೆಡಿ ಮಾಡಿ ಇತ್ತೇನು ಅಂದಂದು ಬರ್ಪೆತ್ತೆ ಹಾಂ ಮಿಯಾರಾಪುಜಿ ಚಳಿಯ ಒಂದು ಮಿಯಾರಾಪುಜಿ ಮೋಣದಕ್ಕೆ ಬರ್ಪೆ ಆವ್ಯ ಬಾಯಿ ದೆಕ್ಕೋ ಮಾರ ಈಯೋರಿ ಸೈತು ಹೋತ್ನೆ ಈ ಒಂದು ಕೂಲೆಂಜಿ ಎದುರಾದು ದೆಕ್ಕುನೇ ಬಾರಿ ಬಂಗ ಅದು ಹೊರ ದಕ್ಕೋದು ಅಂದ್ ಎಸ್ ಸೈಂಟಿಸ್ಟ್ ಆಕಾಶ್ ಕುಮಾರೇ ಬಾತೇರ್ ನೀ ಓ ಮೈ ಗಾಡ್ ದಾದಾ ರಾಕೆಟ್ದ ಇಂಜಿನ್ ಹಾಳಾತದ ಒಂದು ಕೆಲಸ ಅಲ್ಪ್ಲೆ ಟೆನ್ಷನ್ ಅಲ್ಪಡ್ಚಿ ಒಂಜಿ 95 ಸ್ಪ್ಯಾನರ್ ಪತ್ತೊಂದು ಅಡಿಗೆ ಹೋದು ಬೋಲ್ಟ್ ಕೈಪ್ಲೆ 95 ಸ್ಪ್ಯಾನರಾ ಏತ್ ಮಾಲಿ ಪಪ್ಪವು ಇಪ್ಪರ್ಲೆ ಒಂದು ಸ್ಟಾರ್ಟ್ ಆಯ್ತಾ ಒಂದು ಕೆಲಸ ಅಲ್ಪ್ಲೆ ರಾಕೆಟ್ನ ರೈಟ್ ಸೈಡ್ಗೆ ಅಡ್ಡ ಪಾರ್ದು ಕಿಕ್ಕರ್ಗೆ ಆಯಿಲ್ ಬಿಡ್ಲಿ ಸ್ಟಾರ್ಟ್ ಆಯ್ತಾ ಸ್ಟ್ರೈಟ್ ಮಲ್ಪ್ಲೆ ಸ್ಟಾರ್ಟ್ ಆಂಡ ಅವು ಅಡ್ಡ ಬಾರ್ದು ಸರ್ತ ಮಲ್ತಿ ಕುಡ್ಲೆ ಎಂಚ ಸ್ಟಾರ್ಟ್ ನಾವು ಅವು ರಾಕೆಟ್ ಬಜಾಜ್ ಕಂಪೆನಿಂದ ಚೇತಕ್ ಸ್ಕೂಟರ್ ಇತ್ಲಕನಿ ಅವಳ ಅಡ್ಡ ಬಾರ್ದು ಸರ್ತ ಮಲ್ತಿ ಕುಡ್ಲೆ ರಪ್ಪ ಸ್ಟಾರ್ಟ್ ಅಪ್ ಉಪಗ್ರಹ ಎಂಚುಂಡು ಸೆಕೆಂಡ್ ಗೇರ್ ಸ್ಲಿಪ್ ಆಪುಡ ಆಯ್ತಾ ಕೂಲಿಬೋದು ಇಪ್ಪೋಡು ಐಕೊಂಚ ಗ್ರೀಸ್ ಬುಂಡ ಸರಿ ಅವ್ರಲೇ ಅವು ಮನ್ಪಂದೆ ಕುಲ್ಲಿಯ ಇರಗತ್ತು ಯಾನೊಂದು ಚೂರು ಬಿಸಿ ಇಲ್ಲ ಒಂಜಿ 5 ಮಿನಿಟ್ಸ್ ಬಿಡ್ದು ಮಲ್ಪೇವೆ ಓಕೆ ಇದೇ ಬತ್ತೀನಿ ಯಾನ್ ಡೈರಿ ಕೊಡೋರ ಮದತ್ತು ಬಿಡಿಯೇ ಒಂದು ಇರು ಅಮೇರಿಕಡಿ ಪುನಃ ಅಥವಾ ಅಲ್ಲ ಗ್ಯಾರೇಜ್ ಮಿನಿ ಬೇಲೆಗಿ ಪುನಃ ಯಾನು ನ್ಯಾಸಡೆಪ್ಪು ನಾನು ನ್ಯಾಸ ಆ ಉದ್ಯಾಡಿ ಪುಂತೋಜುಡು ಐಕ ಉದ್ಯಾರ್ದ ಮರದ ಎಡ್ಡೆ ನಡಪುಂಡು ಅವತ್ಯ ಬೊಕ್ಕ ಒಂದು ವಿಜ್ಞಾನಕ್ಲ ಮಲ್ಲ ಕಂಪೆನಿ ನಾಸ ನಾಸಾವ್ ಯಾನಲ್ಲ ನ್ಯಾಸ ಅಂದೆ ನೀನು ಅಲ್ತ ದನಿಯರ್ ಗೊತ್ತು ನನಗೆ ಹೆಂಗ್ ಗೊತ್ತು 4 ಜನ ಎಲ್ಲರ ಮೆಗ್ಗೆ ಬಲೆ 4 ಜನ ದನಿಕಲ್ ಹೋಗಲ್ಲ ಏರ್ ಪುರ ಡೇವಿಡ್ ಸ್ಪ್ಯಾನರ್ ಡೇವಿಡ್ ಜಾಕ್ ಡೇವಿಡ್ ಲಿವರ್ ಒಕ್ಕರಿಲ್ಲ ಕಡೆಯತ್ತಾಯಿ ఆయన ಬುದರ್ ಹೆಂಗ್ ಗೊತ್ತುಂಡು ದಾದಾ ಡೇವಿಡ್ ಗ್ರೀಸ್ ಅವೆಂಚ ಗೊತ್ತು ನಿಕ್ ಅವು ಜಾಕ್ ಸ್ಪ್ಯಾನರ್ ಲಿವರ್ ಬಾತಿ ಒಕ್ಕ ಗ್ರೀಸ್ ಬಾರೋಡಿ ಇರ್ತ ಅಮೇರಿಕ ವಿದ್ಯಾನಂದ ಅಮೇರಿಕ ಬುಡು ಯಾನಿತ್ತೆ ಜಸ್ಟ್ ಚಂದ್ರಲೋಕ ಹೋಗ್ಬೋದು ಬತ್ತಿನ ಆತೆ ಚಂದ್ರಲೋಕ ಯಾನಪ್ಪ ಹೋದ್ ಬರಂದೇ ಎಂಕವ್ ಮಾರ್ಕೆಟ್ ಇತ್ಲೆಕ್ಕ ಅಪಗ ಪೋದವ್ರು ಅವೆಂಜಿ ನೀರು ಮಾಮಿಲ್ಲಿ ಒಟ್ಟಾರೆ ಬಿಡ್ನತ್ತಿ ಸಾಕ್ಷಿ ಸಮೇತ ಬಿಡೋಡಿ ಅಪಲ ಅಂಚೆ ಯಾನ್ಲ ಬನೋಲಿ ಯಾನಿತ್ತೆ ಸೂರ್ಯಲೋಕ ಹೋದ್ ಬತ್ತಿನ ಆತೆಂದು ಸಾಕ್ಷಿ ತೋಜಲಿ ಸಾಕ್ಷಿ ನಿಮಗಿತ್ತೆ ಸಾಕ್ಷಿ ಹೊಲ್ತು ಬರಪುನು ಸಾಕ್ಷಿ ಸಮೇತ ತೋಜವ್ಯಾನು ನಿಕ್ಕಿತ್ತ ಸಾಕ್ಷಿ ಬೋಡತ ಸಾಕ್ಷಿ ಸಮೇತ ತೋಜವ್ಯಾನು ಇಲ್ಲೇ ಸಾಕ್ಷಿ ನನ್ನ ದಾದ ತೋಜವಿ ಸಾಕ್ಷಿ ಬೋಡು ಸಾಕ್ಷಿ ದಿಕ್ಕಡು ಸಾಕ್ಷಿ ಬಂತು ಟಪ್ ಒಂದು ಸಾಕ್ಷಿ ಮುಂದಾದ ಚಂದ್ರಲೋಕದ ನೀರು ಸುರೂಕಿ ಅನ್ ಚಂದ್ರಲೋಕ ಪೋನಾಗ ಒಂದೇನೆ ಪತ್ತ ಹೋಯ್ತೀನಿ ನಾನು ಮುಂದಾನೆ ಮಂಜೋಲು ಚಂದ್ರನ ಕಲ್ಲರು ಮಂಜೋಲು ನೀರ್ಲ ಮಂಜೋಲೆ ಇಪ್ಪರ್ಲೆ ಪಾಸಾಣಿ ಪರ್ತುಕ ಮುಂದಾನೆ ಒಂಥರ ಉಂಡು ಚಂದ್ರಲೋಕದ ನಾನೇ ಭಾಗ್ಯವಂತನು ನೀನೇ ಪುಣ್ಯವಂತನು ಏನಾಡು ಪುಣ್ಯ ಎರೆಗೊಂಡು ಏತ್ ಪುಣ್ಯವಂತಪ್ಪ ಯಾನು ಚಂದ್ರಲೋಕದ ನೀರು ಪರಿಯೆ ಚಂದ್ರಲೋಕಡು ಸುರೂಟು ನೀರು ನಾಡು ಈರು ಆ ನೀರ್ನ ಸುರೂಟು ಪಾರ್ತಿನ ಯಾನು ನಮ್ಮ ಇರುವೆರ್ಲ ಪ್ರಖ್ಯಾತಿಗೆ ಬಾಜನರಾಯ ಈ ಜನ ಇಲ್ಲಿ ಪುಣಪ್ಪ ಪೊಯ್ ಬೊಕ್ಕಾನ ಚೊರಟ ಬುಜಿ ಬೊಕ್ಕ ಮತ್ತೆ ವೈಕುಂಠ
ಓ ವೈಕುಂಠ ಬತ್ತೇ ಓಡೆ ಸೈದ್ದ ಮಾರ ಏನ್ ಜಾಲ್ಗುಲ್ಲ ದೇಗಲ ದಾದೆ ದಾದೆ ಬೊಬ್ಬೆದಿ ಪರಿ ಓ ದೇವ ಓಡೆ ಮುಟ್ಟ ಅವಸ್ಥೆ ಆತುಂಡ್ಯಾ ದಾದಾ ಒಂಜಿ ಬಂಗಾರ ಕಣ್ಣು ತೂತಾನ್ ಒಂಜಿ ವಜ್ರ ವೈಡೂರ್ಯ ಕಣ್ಣು ತೂತಾನ್ ಅಂದು ಕಾಸು ಇತ್ತಿನ ಕಾಸು ಕಣ್ಣು ತೂತಾನ್ ಅಂದು ಮೂಲ್ ಟೇಬಲ್ ಇತ್ತಿನ ಬಾಟ್ಲಿ ಏರ್ ಕಂಡಿನಿಯಾ ಬಾಟ್ಲಿಯಾ ಇದೆತ್ನೆ ಮೂಲ್ ಇತ್ತಿನ ಬಾಟ್ಲಿ ಯಾಂದೇಜಪ್ಪ ಮೇರೇಂಜಿನ ಮಾತಿರ್ನು ದಾ ಇತ್ತೆ ಇಲ್ಲ ಜೀತಿನ ವಸ್ತು ಜೀತಿನ ಅಲ್ಪ ಪೂಜಿ ಬಾರಿ ಕಳತನ ನಡ್ತಂದು ಇಲ್ಲಾಡು ಎಂಜಿನ ಮಾತಿರು ಹೆಂಗೊಂಜಿನ ಅರ್ಥ ಅಪ್ಪಜಪ್ಪ ಈಜ ಎಂಜಿನ ಮಾತಿರ್ನು ಇದೇ ಇಜ್ಜ ಇಜ್ಜಿ ಯಾಂದ ಇಜ್ಜಿ ಆಯ್ ಒಳ್ಳೆ ಏರು ಮಗೆಯಾ ಮೂಲುಲ್ಲ ಆಯ್ ಫಿರೋಡು ಅಂತೊಂದು ಅನ್ನಬೆ ಮೂಲೊಂಜಿ ಟೇಬಲ್ ಮಿತ್ತೊಂಜಿ ಬಾಟ್ಲಿ ಇತ್ತು ಬೋಂಡವು ಈದೆತ್ತನ ಅವು ಯಾನೇ ತೆತ್ತೀನಿ ಈದೆತ್ತ ಅಂದನ್ ಏನಿಗೆ ಎತ್ತೀನಿ ಸಾಕ್ಷಿ ಕೊರ್ರ ಸಾಕ್ಷಿ ಕೊರ್ರನ ಹಾ ಹಾ ಏನೇ ಕೊರ್ನಿ ಸಾಕ್ಷಿ ಹಾಗೆ ನಿಕ್ಕೋರ್ನೆ ಅಂದು ದಾದ ಮಲ್ತೇನು ಅವು ಮಂಜುಳದ ನೀರಿತ್ತು ಅವು ಬಾಟ್ಲಿಯಾ ಅಂದಂದಂದು ಹಾ ಐಟಿ ಚಂದ್ರಲೋಕದ ನೀರತ್ತ ಯಾನ್ ಗಟ್ಟ ಗಟ್ಟ ಭಾರಿ ಅವು ಚಂದ್ರಲೋಕದ ನೀರು ಹತ್ತುವೆ ಬೊಕ್ಕ ಅವು ಬೆಂದ್ರಲೋಕದ ನೀರು ಪಂಡ ದಾದ ಮಾರ ಅವು ಚಂದ್ರಲೋಕದ ನೀರು ಹತ್ತು ಬೊಕ್ಕ ಯಾನ್ ಟೆಸ್ಟ್ ಬತ್ತೋಪಿನ ಪಡ್ಕೆ ಅಂದೆ ಇಜ್ಜಿ ಕಾಸು ಕೊರ್ರೆ ಸಾಧ್ಯಜ್ಜಿ ನೀಕ್ ಕಾಸು ಕೊರ್ದು ಸಾಕಾಂಡು ಈ ಕೇಂಡಿ ಲೆಕ್ಕ ಕಾಸು ಕೊರ್ರೆ ಉಂದಾದ ಬ್ಯಾಂಕ ಅಂಚಾಂಡ 5,000 ಕೊರ್ಪು ಜನ 5,000 ವಿಷಯ ಪಾತೇರ್ನತ್ ಯಾನ್ ಇದೇ ಮಟ್ಟದ ವಿಷಯ ಪಾತೇರ್ನು ಬೊಂಬಾಯ್ಡ್ ಬಿಸಿನೆಸ್ ಮಲ್ಪಂದ್ ಪಂಡ 5 ಲಕ್ಷ ರೂಪಾಯಿ ಕೊನೆಯ ಲೇಡೀಸ್ ಬಾರ್ಡ್ ಉಡಯ ಊರುಡು ಕೋರಿದ ಫಾರ್ಮ್ ಮಲ್ಪಂದ್ ಪಂಡ 2 ಲಕ್ಷ ರೂಪಾಯಿ ಕೊರಿಯೆ ಇಸ್ಪೀಟ್ ಗೊಬ್ಬದು ಸತ್ಯನಾಶ ಮಲ್ತ ಆಂಡಲ ಮಲ್ಲತ್ ಎನ್ನೊಟ್ಟಿಗೆ ಸೇರಿದು ಕನ್ಸ್ಟ್ರಕ್ಷನ್ ಶುರು ಮಲ್ಪಂದ್ ಪಂಡೆ ಆಂಡೈ ಕೈ ಬೇನೆ ಕಾರು ಬೇನೆ ಪನ್ಪಿನ ಕಾರಣ ಕೊರಿಯ ನನ್ನ ಈ ಕೇಳಕ್ಕ ಕಾಸು ಕೊರೆ ನಡೆದು ಸಾಧ್ಯಜ್ಜಿ ನನ್ನ ಬೋಡಂಡ ಇಯೇ ಬೇನು ಇಯೇ ಕಾಸು ಮಲ್ ಅಂಚಾಂಡ ಈ ಕಾಸು ಕೊರ್ಪು ಜನ ಕಾಸು ಬಂಡ ದಾದ ಎನ್ನದ ಮರಡು ಬರುಂಡ 10 ಭೂಮಿ ಪಡದು ಮಿತ್ತು ಬರ್ಪುಂಡ ಮಾನವ ಜನ್ಮ ಶ್ರೇಷ್ಠ ಜನ್ಮ ಅಂಚಿನ ಶ್ರೇಷ್ಠ ಜನ್ಮನ ಹಾಳು ಮಲ್ತ ನಡುಚಿ ನನ್ನ ಇಂಚೆನೆ ಕಾಸು ಕೊರಂದಿತ್ತೇಡ ಈ ಜೀವಮಾನಡಿ ಉದ್ಧಾರ ಪೂಜ ಪೊಪ್ಪಮ್ಮ ಮೋಕೆದ ಮಗೆ ಪಂಡ್ ನಿಕ್ ಕಾಸು ಕೊರದು ಹಾಳು ಮಲ್ತೇರು ಯಾನ್ ಏನ್ ಮೆಗ್ಗೆ ಪನ್ಪಿನ ಮಮಕಾರಡು ಯಾನ್ ನಿಕ್ ಕೆಂಡಿಲಕ್ಕ ಕಾಸು ಕೊರಿಯೆ ನನ್ನ ನಿಕ್ ಒಂಜಿ ಪೈಸೆಲ್ಲ ಕೊರೆ ಅಂಚಾಂಡ ಎನ್ನ ಪಾಲ್ಕೊರು ಪಾಲು ಒಯ್ತಂಬೆ ಪಾಲು ನಿನ್ನ ಪಾಲ್ದ ಆಸ್ತಿನ ಈ ಮುಖದಿಂದ ಆತನು ಒಂದೆನ್ನ ಪಾಲ್ದ ಆಸ್ತಿ ನೆಟ್ ನಿಕ್ ಅಕ್ರಂದ ಕಡ್ಡಿಲ ತಿಕ್ಕಂದು ನಡಪ್ಮೆ ಮಲ್ತು ಕಾಸು ಕೊರ್ಪು ಜನ ನೀನಡ ಕಾಸು ಎಂಚ ವಸೂಲಿ ಮಲ್ಪಡೋದು ಹೆಂಗ್ ಗೊತ್ತುಂಡು ತೂಪ್ಯಾನ್ ನಿಕ್ ತೋರೆತ್ತನ ಬಕ್ಕತ್ತೊಲ್ಲ ಸುರುಕಿಲ್ಲಡ್ದು ನಡಪ್ ಬಲೆ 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 ಸ್ವಾಮಿ ಮೂಜಿ ನುಡಿಂಚಿ ಬಾಂಬ್ ಎಡಿತ್ತೇರು ಇನಿ ಬತ್ತಿನ ಆತೆ ಇರ ನಸೀಬು ಇಜಿನಲ್ಲ ಎನ್ನ ನಸೀಬೆ ಮತ್ತೆ ದಾದ ಸುರು ಸುರುಕು ಎಂಕಲ ಅಂದಾಜ್ ಆತಿಚಿ ಕಡೆ ಕಡೆಗೆ ಎಂಕ ಅಂದಾಜ ಅಂಟಿ ನಾನು ಈರೆಗಳ ಅಂದಾಜ್ ಆಪುಂಡು ಕುಲ್ಲೆ ಕುಲ್ಲೆ ಸ್ವಾಮಿಲು ಧ್ಯಾನಡುಲ್ಲೆರ ಅಂದ ಧ್ಯಾನ ಕರ್ಮ ಕೋಡೆರ ಆಟೋ ಪೋತೀನಿ ಕುಲ್ಲೆ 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 ಸರಿ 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 ಸ್ವಾಮೀಜಿ ಭಕ್ತರೇ ಇದೆ ಬತ್ತಿನಂಚಿತ್ನ ವಿಷಯ ದಾಲ ಸಮಗಟ್ಟು ಬರೊಂದಿಜ್ಜಿ ಸಮಕಟ್ಟು ಬರೋಂದಿಜ್ಜಿ ಉಷ್ಣಾತಂ ತೋಜೋಡು ಛೇ ಅಂಚತ್ತಿ ಪತ್ತಿನ ಮುಟ್ಟಿನಿಜ್ಜಿ ಆ ಅಂಚ ಆವಾಡು ಬಂಗೋಡೆ ನಡೆಬೈದ ದಾಲ ಪರಿಹಾರ ಬುರ್ಕ ದೇ ಅರಿಗಾನ ಉರ್ಪೆಲ್ಲ ಬೋಲಂತೇನ ಬಾಸ್ಮತಿ ಪತಾಲ ಬಿರಿಯಾನಿ ಮಲ್ಪುಗ ಮಂತ್ರಾಕ್ಷತೆ ಪತಾಲೆ ಪೋಯ ಆ ಗುರುಜಿ ಆಯಂತೆ ಕುಶಾಲ್ ವಾತೇರ್ನು ಹೊಸತ್ತು ಬತ್ನ ಹುಡುಗಿ ಲತ್ತು ಪ್ರಾಯತ ಅಂಚ ಒಂಥರ ಕುಶಾಲ ತೆತ್ತೊಲ್ಲೆ ಸ್ವಾಮೀಜಿ ಒಂಜಿ ಮಿನಿಟ್ ಕೊರ್ಪೆ ML ಸಾಹೇಬರ್ನ ಫೋನ್ ಬಿಸಿ ಇಲ್ಲೇ ಬಂದು ಬಿಸಿ ಇಲ್ಲರಿಗೆ ಹೆಚ್ಚು ಕರ್ಮೈ ಇಂಚಿವಲ್ಲ ದಾದೆ ಗುರುಜಿ ಯಾನಿಕ್ ಏತ್ ಸಲ ಬಂತೆ ಸಿಮ್ಮು ದೇತದು ಮೊಬೈಲ್ ಬತ್ತನು ಏನ ನಾಚಿಕೆಟ್ಟವರಿ ಪುನಃ ಸ್ವಿಚ್ ಆಫ್ ಮಾಡ್ತು ಕುಳ್ಳು ಮಾರಿ ಕುಳ್ಳು ಅವು 4 ಸಿಮ್ದ ಮೊಬೈಲ್ ಅವು ಉಪದ್ರ ಕ್ಲಿಯರ್ ಉಂಡು ಉಪದ್ರ ನಿಕ್ ಈ ಮಂಡೆ ಬಂದಂಡ ಇಜ್ಜಿ ಬಂಡೆ ಎಂಚ ಗೊತ್ತಾ ಮೂಲ 10 ಲಾಯಕ ತೋಜುಂಡಿ ಅನ್ನಂದು ತೋಜೊಂದುಂಡು ದಾದ ಉಪಾದ್ರ ತೋಜೊಂದುಂಡು ಇಜ್ಜಿಡ ಅಲ್ತಿರ್ದಿಡ ಒಂದು ಬರ್ಪುಂಡ ದೀಂಡ ಬರ್ಪುಂಡು ಈ ದಾಯ ಸೈಪ ಮಾರ ಪಕ್ಕಡಿಜ್ರ ನಾಚಿ ಕಟ್ಟ ಹೊರ್ಚಿ ಮಾರ ಮರ್ಯಾದೆ ಕಲೆಪ್ಪನ ಸಸ್ಪೆನ್ಸ್ ಲೀಕ್ ಮಲ್ಪುನಯ ಹೇತು ಬೋರ್ಡ್ ಆತೆ ಮಲ್ಪು ಓವರ್ ಆಕ್ಟ್ ಮಲ್ಪೊಡ್ಚಿ ಅಂಚ ಬಾತಣ್ಣು ಕುಡ್ಲಾಗ್ಲ ಹೋಗ್ಬಿಡವು ದಾನೆ ಉಪದ್ರದವನ್ ರಾತ್ರಿ ಕನಟೊಂಜಿ ಕಪ್ಪುದ ಆಕೃತಿ ತೋಜುನು ಕಾಲಿ ಬೊಲ್ದು ಕೂಲಿ ಒಂಜಿ ತೋಜುನು ಆಯನ ಸಮಸ್ಯೆ
ರಾತ್ರಿ ಸ್ವಪ್ನೋಡು ಒಂಜಿ ಆಕೃತಿ ಬರ್ಪುಂಡು ಕಪ್ಪುದ ಅವು ಖಾಲಿ ತೆಲ್ಪುಡು ಕೂಲಿ ಮಾತ್ರ ತೋಜುಂಡು ಅದ ಬಾರಿ ಮಲ್ಲ ದೋಸೆ ಎಪ್ಪೋಡು ದೋಸೆ ಮಸಾಲೆ ದೋಸೆ ಲಿಂಬೆ ಪುಳಿಗೋರು ಆ ಈ ಕೈ ಪಾಡ್ನ್ಯಾ ನಿಂಬೆ ಪುಳಿ ಒಂದು ದಾನೆ ರಡ್ಡು ಬರ್ತೀನಿ ರಡ್ಡೆ ಇತ್ತೀನಿ ಉಪ್ಪಾಗತ್ತ ಏರೆ ನಿನ್ನ ಅಮ್ಮೇರೇನು ಲೆಪ್ಪುನ ನಾಚಿಗೆ ಟೊಡ್ಚಿಂಬೆ ದಾಲ ತೋಜ್ಜಿ ದಾಲ ತೋಜ್ ತೋಜುಂಡ ದಾಲ ತೋಜ್ಜಿ ನೆಟ್ಟು ದಾಲ ತೋಜುಂಡ ದಾಲ ತೋಜ್ಜಿ ಇತ್ತೆ ತೋಜುಂಡ ನೆಟ್ಟು ತೋಜೋಡೆ ನೆಟ್ಟು ನಿಗಂಟು ತೋಜೋಡೆ ದಾದವ ಏಟ್ ಮಲ್ತೊಂದುಲ್ಲ ತಾಲಜ್ಜಿ ಹಾ ಮ್ಯಾಚ್ ಬೆಟ್ಟಿಂಗ್ ಮಲ್ತೊಂದುಲ್ಲ ಹಾ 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 ತಾಲ ಬರ್ಪುಜಿ ಪೋಪುನಿ ಐಟ್ ಬೈದಿನ ಕುಲಿಯರ್ಲು ಉಲ್ಲಾರ ಬೇಲ ಪೋದು ಮೂಲೆಗುಲು ఉంది ಬಾಟ್ ಇತ್ತೆ ಮ್ಯಾಚಿಗೆ ಬೆಟ್ಟು ಕಟ್ಟದು ನಿಕ್ಕೊಂಜಿ 20 ರಾತನತ್ತ ರಾತ್ರಿ ಸೊಪ್ಪು ನೋಡಂಜಿ ಕಪ್ಪುದ ತೋಜುನು ನಂದು ಖಾಲಿ ಕೂಲಿ ಮಾತ್ರ ತೋಜುನು ಕೂಜಲು ಉದ್ದೊಂಡು ಅಂತೆ ಅಂದು ನಿಕ್ಕು ದೈವದೇವರನ ದಾಲ ಉಪದ್ರಜ್ಜಿಯ ನಿಗಲ ಕುಲೆತ್ತಲ ಉಪದ್ರಜ್ಜಿ ನಿಕ್ಕು ಉಪದ್ರಿಪ್ಪುನು ಒರಿಯನ ಮಾತ್ರ ಏರ್ನ ಅವು ಕ್ರಿಸ್ಕೇಲ್ ಆಯನ ಉಪದ್ರ ನಿಕ್ಕು ಆಯನಿಕ್ಕು ಸ್ವಪ್ನೋಡು ಬತ್ತು ಒಂಜಿ ತೆಲ್ಪವನ ಆತೆ ಪೋಡಿಗಟ್ಟವನ ಆತೆ ನೆಕ್ಕದಲ್ಲ ಪರಿಹಾರ ಇಜ್ಜ ಪರಿಹಾರ ಉಂಡು ಏನ್ ಕೊರ್ಪಾವ ಉಂದೆ ನಿಕ್ಕು ಕ್ರಿಸ್ಕೇಲ್ ಸಿಕ್ಸ್ ಹಾಕನಗ ಮರ್ಕಾಪುಣತ್ತ ಅಂದಂದು ಅಪ್ಪಾಗ ಶರ್ಬತ್ ಮಲ್ದ ಪರ್ ಬತ್ತಣು ನಿದ್ರೆ ಆಟ ಪೊಡ್ಚಿ ಏತ್ ಸಲ ಬಂಡ ನಿಕ್ ಮಾರಿ ಮೂಲ್ ಬತ್ತ ಕಣ್ಣು ಗುರೊಂದುಲ್ಲಿ ಕೋಡದಟ್ಟದಲು ಹೊಟ್ಟೆ ಕೊಡದಲ್ಲ ಕಾತಿ ಬಾಸ್ ಬಾಲೆ ಬತ್ತಂಡು ಬತ್ತಂಡ ಈ ಒಂಜಿತ್ತಿನ ಗೊತ್ತಾಪುಜಿ ಮಾರೆ ಓಲಿಯಾ ಅಲೆ ಅವಲಿಯೇ ಸಾಯ್ತು ಹೋತ್ನೆ ಬಾಲೆನೆ ಬೌ ಬ್ರಹ್ಮ ರಕ್ಕಸಿ ಆತ್ಮಲ ಜೀವ ನಡತೊಂದು ಬೋಂದುಂಡು ಇಂಬೆ ಬಾಲೆ ಬಾನೊಂದುಲ್ಲೆ ಕಣ್ಣು ಬುಲ ತೂಲಂಬೆ ಸರಿ ಸಾರಿ ಬಾಸ್ ಕಾಂಡೇರ್ ದಿಂಚಿ ದಾಲ ತಿಂತಿಜಿ ಬಾಸ್ ಎಂಚ ಕಾಂಡೇರ್ ದಿಂಚಿ ದಾಲ ತಿಂತಿಜಿ ಬಾಸ್ ದಾ ಪೆಟದೀನು ದೇ ವಜ್ರಮುನಿ ಯಾಪ ಬರ್ಪುಣ್ ಮಾರ ಬರ್ಪುಣಿ ಬರ್ಪುಂಡು ಎಂಚಿನ ಕರ್ಮ ಬರ್ಪುಣೆ 2 ಗಂಟೆ ಹಿಡ್ದು ಮಧ್ಯಾಹ್ನ 2 ಗಂಟೆ ಮುಟ್ಟ ಕಾತೊಂದುಂಡು ಬರ್ಪುಣ್ ಮನ್ಪ ಎಂಚಿನ ಮತ್ಸ್ಯಗಂಧ ರೈಲ್ ಬರ್ಪುಣೆ ಅಲೆ ಬತ್ತೀನಿ ಓ ರಿಕ್ಷಾಡ್ ಬರ್ಪುಣನ ಅಂದಾತ ಮಾರ ನಿಗಂಟಾತ ಅಂದಿ ಎಂಗೊತ್ತು ಜಾ ಲಕ್ಕೆ ರೆಡಿ ಅಲ್ಲೇ ತೂಂಕುಂದ್ರ ಲಕ್ಕೆ ಬಲೆ ಬೈ ಈ ಬಂಜಿ ಮಲ್ಲ ಅದು ಬಲಿಪಾರಲ್ಲ ಅಪ್ಪಜಿ ಮಾರೆ ಬಾಲವಲ್ಲ ಪಿರ ಬಲ್ತಾನೆ ಬೆರಿ ಬತ್ತಾರಲ್ಲ ಅವನ್ ಪತ್ತುಳೆಂಬೆ ಚಿನ್ನು ಬಾಲೆ ಮಾಮ ಬೈದೇರು ಚಾಕಿ ಕಂದೇರು ಸಾಯ್ತು ಬೋತ್ನ ನವನದಾದ ಬೇಬಿ ಸಿಟ್ಟಿಂಗ್ ಅಂಬೆ ದೆರ್ಪುಲೆಂಬೆ ಬಾಲಿನು ಮೆಲ್ಲ ತೆರ್ಪಿಯ ಮೆಲ್ಲ ದೆರ್ಪಾರ ಗಣಪತಿಯ ಮಾರೆ ದೆರ್ಪುಲೆಂಬೆ ಪಾಡ್ಲೆ ಗಾಡಿ ಹಲೋ ಏರ್ ಪಾತೇರ್ನು ಯಾನ್ ಏರ್ಲಾವಾಡು ಅವೀರೆಗ ಅಗತ್ಯಚ್ಚಿ ಈರ್ನ ಮಗಲೆ ಯಾನ್ ಕಿಡ್ನಾಪ್ ಮಲ್ದೆ ಪ್ಲೀಸ್ ಬಾರೆಗೆ ದಾಲೆ ಮಲ್ಪೊಡ್ಚಿ ಈರ್ನ ಮಗಲೆಗೆ ದಾಲ ಮಲ್ಪುಜ ಯಾನ್ ಪನ್ಯ ಜಾಗು 5 ಲಕ್ಷ ಪತ್ತೊಂದು ಯಾನಿತ್ತೆ ಒಡೆ ಬರೋಡು ಬತ್ತೀರ ಅಣ್ಣೆ ಬತ್ತೀರ ಪಾಲೇನು ಬತ್ತಲೆಂಬೆ ವೆಲ್ಕಮ್ ಸದಾಶಿವರೇ
ಎನ್ನ ಅಡ್ಡ ಕಾರ್ ದಿತ್ತಾರೆ ಕಾಸು ಎತ್ ಬತ್ತವಿದ್ದಾರೆ 5 ಲಕ್ಷಗೂ 500 ಕಮ್ಮಿ ಉಂಟು. 5 ಲಕ್ಷಗೂ 500 ಕಮ್ಮಿಗೆ ಎಂಬೆ ಹೌದಾನೆ ಕಮ್ಮಿ ಅವು ರಿಕ್ಷಾ ಬಾಡಿಗೆ ದೆತ್ತೆ ಕೇಂಡ ನಂಬೆ ರಿಕ್ಷಾದ ಬಾಡಿಗೆ ದೆತ್ತೆ ಪಾಪತೆ ಬಾಸ್ ಇಪ್ಪಡ ಬಾಸ್ ಮನೆ ಪಂದ ಕೊಲ್ಲಂಬೆ ಕೊರ್ಲೆ ಕಾಸು ಕೊರ್ಲೆ ನಂಬೆ ಪಾತೋನ್ ಸದಾಶಿವರೇ ಈರ್ನ ಕಾಸು ಎನ್ನ ಅಡ್ಡಗೆತ್ತನು ನನ್ನ ಈರ್ನ ಬಾಲೆ ಇರೇಗ್ ಬಾಲೆನ್ ಕಡ ಬಿಡ್ಲಂಬೆ ಬಾಸ್ ಆರ್ಡರ್ ಆಲ ಇಜ್ಜ ಅಂದು ಬಾಸ್ 1,000 ಕೊರ್ಲೆ ಬಾಸ್ ಮರ್ಲಂಬೆ ಅರೆಗೆ 1,000 ಕೊಡ್ತು ನಮ್ಮ ಓಮಿನಿದ ಬಾಡಿಗೆ ಹೊಲ್ತು ಕೊರ್ಪುನ್ ನಮ್ಮಡ 5 ಲಕ್ಷ ಉಂಡತ್ತೆ ಬಾಸ್ ಆತ ಈ ಒಂದು ಇತ್ತಿನ ಹಿಡ್ ಗೊತ್ತಾಪುಜಿ ಮಾರೆ ಪಾಪದ ಕೊಲೆಗೆ ನಾವು ಏಪಲ ಹೆಲ್ಪ್ ಮಲ್ಪಡು ಅವು ನಮ್ಮನ್ನ ಧರ್ಮ ಆತ ಅನ್ನನ್ ಬನ್ನಗ ಬಾಲೆನ್ ರಿಕ್ಷಾಡ್ಲೆ ತಂಬೈದಾರು ಪೋನಗ ಬಾಲೆನ್ ಕಾರ್ ಇಡ್ಲೆ ತಂದು ಬೋಲೆ ಹಾ ಬೋಲೆ ಬೋಲೆ ಬಾಲೆಗ ಐಸ್ ಕ್ರೀಮ್ ಎತ್ತು ಕೊರ್ಲೆ ಅವೇ ಬಾಲೆ ಮಾರಿ ಮನನಾರ್ನ ಬಡ ಪುಂಡೆ ಪುಟ ಹಿರೇಗ ಹಾಕಲು ಹಾಕಿರ ಮಗ ದೇವೇರ್ ಕೊಂಡು ಅಂಚೆನೆಂಬೆ ಕೈ ನಿಲ್ಕೆ ಕೊರ್ಪೇರ್ ಎಂಚ ನಮ್ಮ ಕೈಟ್ 5 ಲಕ್ಷ ನೆತ್ತ ಖುಷಿಕ್ ಡ್ಯಾನ್ಸ್ ನಲ್ಪುಲೆಂಬೆ ಉಂತಲೆಯ ನಿಕ್ಲಿ ಎಂಚಿನ ಪಡಂಡ ಮಲ್ಪಲೆ ಎನ್ನ ಪಾಲ್ ಕೊರ್ಲೆ ದಾದ ತೂಪಿನ ಬೇ ಕಟ್ಟು ಬಿಚ್ಚಲೆಂಬೆ ಬಾಸ್ ಒಂದು ಬಾಕ್ಸ್ ನಾನು ಓಪನ್ ಮಲ್ಪೆ ಇದೀಗ ವಿತ್ತ ಸಚಿವರಿಂದ ಹಣ ಬಿಡುಗಡೆ ಓಪನ್ ಮಲ್ಪೆ ಮಾರಿ ಇಂಬದಾದಯ ಕಾಸು ಕೊಡ್ತೀನ ಮದಿಮೆ ಗಿಫ್ಟ್ ಕೊಡ್ತೀನ ಓಪನ್ ಅಲ್ಪ ತೂಪಿನೇಜಿನ ದಾದಯ ಮುಟ್ಟದ ಬಾಕ್ಸ್ ಕೊಡ್ತಿ ವಾನಮನಿ ಕಾಟದೆ ಮಾರೆ ಬಾಸ್ ಒಂದು ಚಕ್ಕ ದಿಪ್ಪೋಡು ಯೋಜಿತ್ತಿನ ಗೊತ್ತಾಪುಜಿ ಮಾರೆ ಚೆಕ್ ಕೊಡ್ತೆ ಮಾರಾಯ ಎಂಜಿನ ವಾನಮನಿ ಕೊಡ್ತೀನಿ ಮಾರಾಯ ಪಂಜಿದ ಮಾಸ ಕೊಡ್ಲೆಕ್ಕ ಕೊಡ್ತೆ ಬಾಕ್ಸ್ ಇಡು ತೂಕ ವಾ ಬ್ಯಾಂಕದ ಚೆಕ್ ತೂಕ ಎನ್ನ 1,000 ಅಲಕ್ಕ ಬೋಂಡು ಇಮ್ಮೆ ಅನ್ಪುನ್ ಮಾರೆ ಟಿವಿ ರಿಪೇರ್ ಅನ್ಪುನ ಪಾದೆಡ್ ಜಲ್ಲಿ ಗುದ್ದುನ ಹಲೋ ಹಾಯ್ ಯಾವ್ದೊಂದು ಅವು ಟಿವಿಗೆ ಟೆಂಗ್ಯಬಹುದು ಟೆಂಗ್ಯು ತಮಿಳ್ ಚಾನಲ್ ಮಾತ್ರ ಬರ್ಪನು ಮನಿಪ್ಪರವಲ್ಲಿ ಟೆಂಗಿಯ ಟಿವಿ ಎಂಜಿ ಪೋಪನಿಗೆ ದಾಳದಂದ್ರೆ ಜಪ್ಪ ನಾನು ಒಂತೆಲ್ಲ ಕಡೆ ಬರೀಪುನ್ ಅದೇ ಪಿಕ್ಚರ್ ಟ್ಯಾಕ್ಸಿ ಲೈಟ್ ಮಾಡ್ಲಕ್ಕ ಮಾಡೋದಿಲ್ಲ ರೀ ಛೇ ಹಲೋ ಕೇಬಿಯಾ ಕಾಂಡೇಡ್ ಇಂಚಿ ಕರೆಂಟ್ ಇಜ್ಜಿ ದಾದ ಅವಸ್ಥೆ ದಾದ ಓಲು ಎಂಗ್ಲ ಲೈನ್ ಇಜ್ಜಿ ಎಂಗ್ಲೆಲ್ಲ ಕರೆಂಟ್ ಇಜ್ಜಿ ಇತ್ತೆ ಚಳಿಗಾಲತ್ತ ಟಿಪ್ಪು ಸ್ಟಾರ್ಟ್ ಆಪ್ ನಿಗಲ್ನ ತೂಪೆ ತೂಪೆ ಯುರೇಕಾ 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 ಸುರೇಖ ಏರಿಯ ಸುರೇಖ ಸುರೇಖತ್ಯ ಬೊಕ್ಕ ಯಾ ನಾಡ್ ಬತ್ತಿರತ ದಾದ ಇತ್ತ ಯಾನೊಂಜಿ ಕೇನು ನಿನಡ ಮನುಷ್ಯಗ್ ಕರೆಂಟ್ ಮುಟ್ಟುಂಡ ದಾದಾಪುಂಡು ಏ ಮನುಷ್ಯ ಕರೆಂಟ್ ತಗೊಂಡು ಕರೆಂಟ್ ಸಾಯ್ತೆ ಬೋವಿ ಏ ಆಂದಿ ದಾಲಾಪ್ಚಿ ಕರೆಂಟ್ ಇಬ್ರು ಗಮ್ಮತ್ ಮಾಡ್ಬಿಡ್ಚಿ ಮಾರೆ ಇತ್ತದುಲ ಈ ಕರೆಂಟ್ ಮುಟ್ಟ ಶಾಕ್ ಹಾಕೊಂಡು ಬಂದ್ಪತ ದಾಲಾಪ್ಚಿ ಏ ಕುಶಾಲ್ ಮಾಡ್ಬಿಡ್ಚಿ ಮಾರೆ ಎಂಚಿನ ಮುಲ್ತುಲೈ ಏ ಭಯಂಕರ ಮಾರೆ ಯುರೇಕಾ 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 ಏ ದಾಲಾಯ್ಜಾ ತುಲಾ ಏ ಆಂದಿ ಹೆಡ್ ಬೋನ್ಕಿ ಬಿಗ್ತಿ ಕೆಲಕ ತಿಕ್ಕ ಇರ್ ಮಾರೆ ದಾಲಾಂಡ ಲಾಂಡ ಯುರೇಕಾ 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 ದಾಲಾಪ್ಚಿ ಮನುಷ್ಯಗೆ ಕರೆಂಟ್ ತಾಗಂಡ ದಾಲಾಪ್ ಸಿಲ್ಯವ್ ತುಕ ಎಂಡ ಕೊರ್ಲಿ ಎನ್ನ ಯುರೇಕ ತುಲೀರ್ ಈರ್ನ ಸಿಲ್ಯವ್ ಈರಂಚಿನ ಯುರೇಕ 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 ಬೊಕ್ಕಂಚ ಯುರೇಕ ಯುರೇಕ ಕುಡಂಚಿನ ಈರ್ನ ಯುರೇಕ ಯುರೇಕ ಅವು ಸಿಲ್ಯವ್ ಇತ್ತೆ ಎನ್ನ ಯುರೇಕ ತುಲೀರ್ ಒಂದೇ ಮಾರ್ಲು ಫೀಸ್ ತಪ್ಪದಿದ್ದೀನಿ ಹಿಂದೆ ಗೆತೋನಿ ಯುರೇಕಾ
ನಿಕುಲ್ ದಾದ ಮಾರ ಗುವೇಳ್ದು ಪುನಃ ನಿಲ್ಕಿಲಕ ನಿಲ್ಕುನು ಕುಲ್ಲೆ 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 ಪಿದಾಯ್ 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 ಉಂಡ ಪಿದಾಯ್ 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 ಶಾ ಕುಲಾಯ್ ಸೈತೇ ಪೋಂಡು ಪಾಡ್ ದಾದ ಮಾರ ಗ್ರಾಚಾರ ಸರಿ ಜಾನ್ ಅಕಲ ನಸೀಬ್ ಸರ್tonಡು ಮಾರ್ರೆ ಎಂಚಿನ ಸರ್ತಾನ ಮಾರ ಈ ಪೆದಕನ ವರ್ದಾತನ ನಮನಿ ಗೊಬ್ಬುಂಡ ಮಾರೆ ನಮ್ಮ ಇಲ್ಲ ಫೋನಾಗ ನನ್ನ ಪೂರ ಜಾರದ್ ಬೋಡ ಆಪುಣ ಅಂದು ಯಾನೊಂದು ಐಡಿಯಾ ಬಂದ್ಪೆ ಪನ್ಲೆ ಈ ಅಂಚೆನೆ ಮಲ್ತನ್ನ ಎಂಚೆ ಎಂಚ ಇವನ್ ಬೇಲೆ ಅಲ್ಪೋಡು ಈ ಸೀದಾ ಪಿದಾಯ್ ಬೋದು ಉಂತೋಡು ಪಿದಾಯ್ ಉಂತುದು ಬನೋಡು ಪೊಲೀಸ್ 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 ಇಂದು ಬೊಬ್ಬೆ ವಾಡು ಮೂಲಿತ್ತಿನ ಒಂಜಿ ಮಗೆಲು ಉಂತುಜೆ ಬಲ್ಪ್ವೆ ಕಲಾಟೆತ್ತಿನ ಕಾಸು ನಂಕ್ ಎಂಚ ಐಡಿಯಾ ಕಾಲಿ ಮೇನೀರ್ ಬರ್ಕೊಂಡು ಬಲ್ತಾಡಾಂಡ್ ಆತೆ ಇರ್ ಮನಿಪ್ಪ ರೆವಲ್ಲಿ ಇತ್ತೆ ತುಲೆ ಕಾಸು ಎಂಕರ್ದ ನಿಕ್ಕರ್ದ ಅಪೋ ಏ ಈದುರ ಕಲಟು ಈದುರ ಮೈತೋಲ ಪೋಯ ಮೇಕುಲ್ ದಾಯ ಮತ ಗೊಬ್ಬರ ಹರ್ಪ ಮಾರ ಪಾಡ್ಕೆ ಮತ ಮೈತು ಅಂತ ಮೆಂಜಿತ್ತಿನ ಗೊತ್ತಾವ್ಜಿ ಮಾರ ಪೊಲೀಸ್ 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 ಬಲ್ಪಿ ಬಲ್ಪಿ ಬಲ್ಪ್ಲೆ ಬಲ್ಪುಗ ಪೊಲೀಸ್ ಪೊಲೀಸ್ ಓಡೆ ಬಲಿಪಿನ್ ಬೇ ಎನ್ನ ಸೆಟ್ಟಿಂಗ್ ಅತ್ತ ಮಾರಾಯ ಪಡ್ಕೆಡಿ ಇತ್ತು ಕಾಸಾಪನೇಕೆ ಬಯ್ಯ ನಕುಲ್ ಬಸ್ ಸ್ಟ್ಯಾಂಡ್ ತಂಡಸ್ ಗಾಪುನ್ ಏ ಲಕ್ಕೆ ಏ ಲಕ್ಕೆ ಸಾವು ಮಾರ್ಲ ಏ ಕೋಲಾರ ನೇಲ್ ಹೊಡ್ತಿ ಕೋಲಾರ ನೇಲ್ ಹಿಂಗೆ ಬೆಚ್ಚ ಲಕ ಮಾರೇ ಲಕ್ಕೆ ಕೋಲಾರ ಬಿಡಿಯಾ ಅಂಚ ಕುಸಲ್ ಮತ ಬೊಕ್ಕ ಎಂಚಿನವ್ ಗೇ ಬೆಚ್ಚ ಸರ್ ನಮಸ್ತೆ ಲಕ್ಬೆ ಇವಡೆ ಶಾಂತ ಮಾರಿ ಬೈದಿನ ಜಪ್ಪ ಬೇಕಾಸು ಪೋ ಪಿರಂತು ಎಸ್ ಸರ್ ನಿಕ್ಬೇತ ಬರೋಣ ಬೇ ಸೂರ್ಯಕಾಣ ತುಪ್ಪ ದೆಪ್ಪ ಬೇ ನಿಕ್ಬೇತ ಬರೋಣ ಬೇ ದೆಪ್ಪ ಬೇ ಆಯ್ ಪಾರ್ ದೀಜಿए ಸರ್ ಶಟ್ ಅಪ್ ಬಾರಿ ರೌಡಿಸಮ್ अपना तमें निकलना ಇದಾದ ತೂಪನ್ ಬೇ ಐಟಿಂಗ್ಲು ಓಲ್ಲ ಅಂದು ತೂಪನ್ ಸರ್ ಶಟ್ ಅಪ್ ರೌಡಿಸಮ್ ಆನಿ ಹಫ್ತಾ ವಸೂಲಿ ಮಲ್ತಾರು ಮಂಗೆ ಮಲ್ತು ಬಲ್ತಾರು ಇಜ್ಜಿ ಸರ್ ಟ್ರಿಪಲ್ ರೈಡ್ ತಿಕ್ಕುಬುರಿಯರು ಗೋಲ್ಮಾಲ್ ಮಲ್ತು ಐಟ್ಲ ಬಲ್ತಾರು ಇಜ್ಜಿ ಸರ್ ಇನಿ ಉಲಾಯ್ ಪಿದಾಯ್ ಗೊಬ್ಬ್ಯಾರು ನಿಕುಲ್ ಪಿದಾಯ್ ಅವರ ತುಯ್ಯಾರು ಯಾನ್ ಪಿದಾಯ್ ತಿನ್ನಟ್ಟು ನಿಕುಲ್ ನೀ ಉಲಾಯ್ ಆತಾರು ಬಾರಿ ರೌಡಿಸಮ್ ಆಪಣ್ಣ ತಮ್ಮೆ ನಿನ್ನೆಲ್ಲ ಬಾರಿ ರೌಡಿಸಮ್ ಆಪಣ್ಣ ತಮ್ಮೆ ನಿನ್ನೆಲ್ಲ ಬಾರಿ ರೌಡಿಸಮ್ ಆಪಣ್ಣ ತಮ್ಮೆ ಈ ಬದ ಕರೀಡ ನಿಕ್ಕು ದಂಟೆ ಅವಲೇ ಉಂಟು ಹಾಕದು ಜರ ಸರ್ ಥ್ಯಾಂಕ್ಸ್ ಸರ್ ನಿನ್ನದಾದ ಬೇ ಪುದರೇನ ಬೇ ಪಾತರ್ ಬೇ ನಾನು ಪಾತರ್ ರಾಪುಜ ಬೇ ಈ ನೆಕ್ಕು ಮತ ಬಗ್ಗು ಜಮೆ ಈ ಮದಕರಿ ಡೈಕ್ ಬೇತೆನೆ ಮರ್ದುಂಡು ಮದಕರಿ ಎಕಡ್ದಾನ ಬೇ ಪಾತೆರ್ದು ಜಂಬಿ ಎಂಚ ಪಾತೇನು ಸರ್ ಬಾಯಿಡು ಮಾರುದಿತ್ತು ಸರ್ ಪಾಡ್ಲ ಬೇ ಮಕ್ಳಗು ಇಲ್ಲಿ ಇತ್ತಿರೇತಿ ಗೊತ್ತಾಗ ದಾನವತ್ನ ಅತ್ತಿಗೆ ಎಲ್ಲಂಜಿ ದೀಪಾವಳಿ ಎಲ್ಲಂಜಿ ದೀಪಾವಳಿ ಐಕ್ದಾನೆ ಪಟಾಕಿ ಬಿಡೋಡ ಈರ್ ಬಿಡ್ಪು ನಾವು ಆಯ್ತಾ ಅತ್ತ ನಮ್ಮ ದೀಪಾವಳಿ ಪಟಾಕಿ ಎತ್ತ ಬಿಡ್ಪುನು ಅಂಚತ್ ವರ್ಷಲ ದೀಪಾವಳಿಗೆ ಇರೇನ್ ಲೆಪ್ಪರೆಯಾನ ಬರೊಂದೇ ಉಲ್ಲೆ ನಿಕ್ಲೇನ್ ಮೆಗ್ಗೆ ಪಲೆಯನು ಒಂಜಿ ಮಲ್ಪರ ಪ್ರಯತ್ನ ಬರೊಂದೇ ಉಲ್ಲೆ ಅವು ಏತ್ ಪಣ್ಣಲ್ಲ ಆತೆ ಅತ್ತಿಗೆ ನೀಡಿದೀನು ಹೋಮದ ಲೆಕ್ಕ ಇದೇ ಈರ್ ಕೋಪ ಬಿಡ್ದು ಇಲ್ಲ ಬತ್ತಡ್ಡ ಮಾತ ಸರಿ ಆಪುಡು ಬೊಕ್ಕ ಮೆಗ್ಗೆ ಪಲೆ ಒಟ್ಟಿಗೆ ಇಪ್ಪೊಲ್ಯತೆ ಯಾನ್ ಕೋಪ ಬಿಡ್ದು ಬರ್ತೆ ಅಂಡ ಈರ್ನ ಕಂಡನಿ ಎನ್ನ ಫಲೇ ಆಯ ಸರಿ ಆಪೇನ ಮಲ್ಲೆ ಆಯೇ ಆನಿ ಬಂತಿನ ಪಾತೆರ ಇತ್ತಲೆನ್ನ ಕೆಬಿಟ್ಟು ಗುಯ್ಯ ಮನೊಂದುಂಡು ಕೆಬಿ ಕಂಜಿಗಾರ ನೂರ್ದಿ ಪೊಡ್ ಮೇರ್ನ ಅತ್ ಗುಯ್ಯ ಇದೇ ಆತಿನೇನ್ ಪೂರ ಮದತ್ ಬುಡ್ಲೆ ಎಂಚ ಮದಫುನು ಎತ್ತಿಗೆ ಎಂಚ ಮದಫುನು ಆನಿ ಆಸ್ತಿನ್ ಮಾತ ಉಲಾಯ ಪಾಡ್ದು ಎಂಕ್ಲಿನ್ ಇಲ್ಲಡ್ ಪಿದಾಯ ಬಾಡಿ ಇಷ್ಟ ನಾಲ್ ಮುಕ್ಕಲ್ ಆತನೊಂದು ಬಾರಿ ಅಂಕಾರ ಉಂಡಾಯಗು ದೇ ಎಲ್ಲ ನೀ ದೀಪಾವಳಿಗೆ ಇಲ್ಲಗ್ ಬಲೆ ಪೂರ ಸರಿ ಆಪುಂಡು ಎಂಚ ಸಮಾಪಿನಿ ಆಯೇ ಏರೇರ ಮಂಡೆ ಆಗದು ಕಾಸ್ ಮಲ್ತೊಂದುಲೆ ಅವತ್ತಂಗ ದಿಕ್ಕೆಲ್ದ ಒಂಜ ಕೊಡ್ದು ಊರ್ದಾಗಲಿ ಮಂಗೆ ಮಲ್ತೊಂದುಲೆ 6 ಮಾಸ ಮಲ್ತೊಂದುಲೆ ರಂದ್ ಅಂಡ ಈರ್ದಾದ ಮಲ್ದರ್ ಮಾತೆರ್ಲ ಗೋಲ್ಮಾಲೆ ತುಲೆ ಆಯ್ನ ಪೂರ ಆದುಪೋಣು ನಮನೆ ಅವೇನ್ ಸರಿ ಮಲ್ತೊಂದು ಪೋಯಿ 6 ಪನ್ಪುನಲ್ಲ ಸಾಮ ಇಜ್ಜಿಂದು ನಾಯ್ದ ಬೀಲ ಏತ್ ಬಂಡಲ್ಲ ಡೊಂಕೆಂಬೆ ಐಕ್ ವೆಲ್ಡ್ ಮಲ್ಪೊಡಿ ಕರ್ಮನಿ ಇನ್ನ ಇಮ್ಮೆ ಪಾತೆರ್ನಗನೆ ಗೊತ್ತಾಪುನ್ ಇಮ್ಮೆ ಒಲ ಗ್ಯಾರೇಜ್ ಡೇ ಬೇಲೆಗೆ ಇಪ್ಪುನ್ ದಾದೇ ನಿನ್ನಾತೆ ಮಾತೇರ್ನು ಸರಿ ಅತ್ತಿಗೆ ಪಲಾಯಿಗೆ ಮರ್ಯಾದೆ ಕೊಡ್ತಿಡಲ್ಲ ಇರೆಗೊಂದು ಮರ್ಯಾದೆ ಕೊಡ್ತು ಬರ್ತಾನೆ ಇತ್ತೆ ಮಸ್ತ್ ಖುಷಿ ಅಂಡ್ ಅಪಗಂಡ ಯಾನ್ ಬರ್ಪ ಅತ್ತಿಗೆ ಈರು ಓಟು ಕೊಂಚ ಪಲ್ಲೆ
ಲಾಯ್ಕ ನಾವು ಲಾಯ್ಕಣ್ ಅತ್ತಿಗೆ ಈ ಸರ್ತಿ ಪಂಚಾಯತ್ ಓಟು ಉಂತದೆ ಈ ಸರ್ತಿ ನಿಖುಲೆಂಕು ಓಟ್ ವಾಡಡು ಈರ್ ನನ್ನಲ್ಲ ವಿನ್ನಾತ ಜರ ಅತ್ತಿಗೆ ಕುಸಾಲ ಬಾತ್ಯಾರು ಯಾನ್ ಓಟು ವಿನ್ನಾನ ಮೂಲಿಪ್ಪೇನ ಡೆಲ್ಲಿ ಪೂಜೆನ ಅಂದ್ 6 ಓಟು ವಿನ್ ಆತುವೇಡ ದಿಲ್ಲಿ ಹಿಡಿತಿದ್ವೇರು ಸೋದ್ವೇರಡ ಪಾದೆಡ್ ಜಲ್ಲಿ ಗುದ್ದುವೆ ಬಾಸ್ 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 ಓಲರ್ ಬಾಸ್ ಬಾಸ್ ಓಲರ್ ಬಾಸ್ ಬಾಸ್ దాదాంబే బాస్ దూరం పోయింది బాస్ చే దాదే బాస్ బొకేన ప్యాంటెడ్ మై పోడా అకులు బైదేరు ఏరు పిక్చర్ దక్కులు మాత విషయ ಬಂತ పూర ಬಂತೆ ಬಾಸ್ ಈಶ್ವರ್ ತಿಂಕ್ಲೆ ಗೋರಲಿ ಬಾಸ್ ಗೋರ್ ನಿಂಜನ ಪೊಯ್ಯಾನು పోయి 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 మొక్కులేనా బే బోల్ బోల్ వాడు కంపౌండర్లే కొల్లి నమస్తే అరే ఉంటుందిందానే కుల్లే కుల్లే ಬರ್ಚಿ ಎಂಗುಲು ಉಂತುವ ಸೈಯಡ್ ಯಾನ್ ಕುಲ್ಲುವೆ ಅಣ್ಣ ಯಾನ್ ಡೈರೆಕ್ಟರ್ ಶ್ಯಾಮ್ ಗೋಪಾಲ್ ವರ್ಮಾ ಹೈಯೆಸ್ಟ್ ಕುಲಿತ ಪಿಕ್ಚರ್ ಬರಮಲ್ದೆ ಬೊಕ್ಕ ಮೇರು ದಾಮು ಎಂಟರ್ಪ್ರೈಸಸ್ ದನಿ ಗೋಲ್ಡನ್ ದಾಮು ಆ ಜನದನ ಚೈನ್ ನೀನು ಅಣ್ಣ ಈರ್ ಕೇಂದ್ರ ಜರತ್ತೆ ಹೈಯೆಸ್ಟ್ ಕರೆಮನೆ ಒಡ್ತು ಓತೋಪಿನ ಕೇಸಲು ಉಳ್ಳತೆ ಅಂಚ ಸೇಫ್ಟಿಗೋಸ್ಕರ ಎದುರು ಪಾತಿದ್ದೀನಿ ಪಿರ ಅವ್ರು ಒಡ್ತುಂಡಲ್ಲ ಒರಿಯೋಡು ಅವು ಕರಿಯಮಣಿಯ ತೂಲೆ ವರ್ಮೇರೆ ಶರ್ಮೇರ್ అవే అవే ఎంక పిచ్చాడు మాత్రం ఇంట్రెస్ట్ ఇచ్చి ಎಂಕಲ್ ಉಂಡತೆ ಎಂಕಲ್ ಇರುವರು ಇಂಟ್ರೆಸ್ಟ್ ಉಂಟು ಎನ್ನ ಪಿಕ್ಚರ್ ಆಕ್ಟ್ ಮಾಡಿದ್ರೆ ಏರ್ಲ ನೆಟೆಜ್ಜೇರ್ ತಿರ್ತಿತ್ನಗಳು ಪೂರ ಮಿತ್ತು ಓತೇರು మిత్తిత్తి నకులు ಮಿತ್ತೆ ಉಲ್ಲೇರು ತೀರ್ಥ ಬೈದೇರು ಗೆ ఏతు బడ్జెట్ బోడావు ಒಂಜಿ ಇರುವ ఇరువడాపుండా ಸುರುಮಲ್ ಪೊಲಿ ఒక ముగిపారే ಯಾನುಲ್ಲೆತ್ತ ಅಂಚತ್ ಆರ್ ಪನ್ನಿ 10 ಈರು ಪಾಡ್ಲೆ 10 ಮೇರ್ ಪಾಡ್ವೇರು ನಮ್ಮ ಜಂಟಿಡ್ ಮಲ್ಪುಗ జంటిర్దాద వార్షికోసం మల్పునే ఎంక్ నెట్ దాల ధైర్య బర్పుచి ಸುರು ಸುರುಗಿ ಎಂಕಲೆಲ್ಲ ಧೈರ್ಯ ಬೊಜ್ಜಿ ಓವರ್ ಮಲ್ಪುರ್ಚಿ ಬೊಕ್ಕ ಒಂದು ಪೂರ ತುಯಿ ಬೊಕ್ಕ ಇತ್ತೆ ಒಂತ ಧೈರ್ಯ ಬರ್ರೆ ಸುರು ಅಂಡ್ ಎಚ್ಚಿ ತಿಕ್ಕುರ್ಚಿ పాడిన బారు వత్త ಪಾಡ್ನ್ಯ అవత్య కాస్య ಕಾಸು ಬರೋಡೆ ನಮ್ಮ ಪಿಚ್ಚಾಡ ಕಾಸು ಬರಂದಾಪುಂಡ ಇರೇ ಧೈರ್ಯ ಜಿಡ ನಮ್ಮ ಮುಂಗಾರು ಮಳೆಗೆ ತೊನ್ಲಿ 5 ಲಕ್ಷ ಬಾರ್ದಿನ್ 5 ಕೋಟಿ ಬೈ బొక్క ಅವು ಬುಡಿ ದುನಿಯಾಗೆ ತೊನ್ಲಿ ಆ ಚಿಪ್ಪ ಲಕ್ಷ ಬಾರ್ದಿನ್ ಆಜಿ ಕೋಟಿ ಬೈದಿನ್ ಅಣ್ಣ ಔಡಿ ಟೈಟಾನಿಕ್ ಏತನಿ 2 ಲಕ್ಷ ಬಾರ್ದು 2 ಲಕ್ಷ ಡಾಲರ್ డాలరా 2 లక్షడు ఓడాల దిక్కుచి ಮೇಂಟೈನ್ ಮಲ್ತಂಬೆ ಪಾಸಾನ್ ಅಣ್ಣ ಅಗುಲು ಈತ್ ಪಾಡ್ದು ಈತ್ ಗೇದೆರ್ಗೆ ನಂಕು ಕೋಟಿದ ಆಸೆಜ್ಜಿ ನಮ್ಮ ಕಾಲಿ ಇರುವ ಪಾಡ್ನು ಎನ್ಪಗೆಪ್ಪು ಎಂಪಗೆಪ್ಪುನ ತುಲೆ ಇರ್ 10 ಪಾಡುವರೆ ಇರೆಗಿರುವ ಮೇರ್ 10 ಪಾಡುವೇರು ಮೇರೆಗಿರುವ ಬೊಕ್ಕ ಯಾಂದಾಲ ಪಾಡುಜಿ ಎಂಕನಲ್ಪ ತುಲೆ ನಿಗಲಿರುವರೆ ನಲ್ಪ ಎಂಕನಲ್ಪ ಕರೆಕ್ಟ್ ಬಾಲ್ ಐಟ್ದಾಲ ಮೋಸ ಎಡ್ಡೆ ಸರಿ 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 ಸ್ಟೋರಿ ಬಲ್ಲೆ ಸಿಕ್ ಸಿಕ್ ದಾದೆ ಅಂಚತ್ತಣ್ಣ ಹೀರೆ ಹೀರೋ ಯಾನು ಅಂದೆ ಬೊಕ್ಕ ಮೇರ್ ವಿಲನ್ ಶೂಟಿಂಗ್ ಲೇಟ್ ಉಂಟು ಯಾನ್ ಹೀರೋ ಬಂಡತ್ತೆ ಇಂಕ ಡೈಲಾಗ್ ಬನ್ ರಾಪುಜಿ ಅಗತ್ತೆಜ್ಜಿ ದಾದೆ ಕಾಸು ಪಾಡ್ನೆ ಡೈಲಾಗ್ ಬನ್ಪಿಲೇನೆ ಅಗತ್ತೆಜ್ಜಿ ಬೊಕ್ಕ ಒಂಜಿ ಚಿಂಗಮ್ ಗೆತ್ತುನ್ ಬಾಯಿ ಪಾಡ್ನು ಞಂಗ್ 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 ಅಗ್ಗಿನ್ ಬೊಕ್ಕ ಡೈಲಾಗನ್ ಪೂರ ನಮ್ಮ ಡಬ್ಬಿಂಗ್ ಇಡ್ ಬನ್ಪುನ್ ಜಂಕುಲ ಡೈಲಾಗ್ ಬರ್ಪುಜಿ ಚಿಂಗಮ್ ರಡ್ಡಿಗೆ ತೊನ್ಗ ಸ್ಟೋರಿ ಸ್ಟೋರಿ ಬಲ್ಲೆ ಸ್ಟೋರಿ ಪೂರ ಬನ್ಪುಜಾನು ಎಂಜ ಬನ್ಪುಜೆ ಕಾಸು ಬಾಡ್ನಿ ಯಾನು ಸ್ಟೋರಿ ಬನೋಡೆ ಇಂದೇ ಎಂಡ ಸ್ಟೋರಿ ಪೂರ ಬಂಡ್ರಾವನ್ ಇತ್ತೆ ಬೋಟ್ ಎರೆಗಿ ಈತ ಬನೋಲಿ ಏತ್ ಬನೋಲಿ ಇರುವಗು ಎನ್ಪ ಯಾವ ಯಾವ ಯಾವ
ಸ್ಟೋರಿ ಸೈಯಡ್ ಅಂಡ್ ಒಂಜಿ ರಿಕ್ವೆಸ್ಟ್ ಏನೇ ಕ್ಯಾಮರಾಮ್ಯಾನ್ ಏರಂತ ಪನೊಲಿಯಾ ಕ್ಯಾಮರಾಮ್ಯಾನ್ ನಮ್ಮ ಒಟ್ಟಿಗೆ ಬತ್ತೊಂದು ತಿರ್ಗುನ್ ದಾಯ ಪಂಡ ನಂಗೆ ಇರ್ಲಕತ್ನ ಹೀರೋ ಯಾಪ ತಿಕ್ಕುವೆನ್ ಬಂದ್ರೆ ಅಬ್ಜಿ ಮೇರೆ ಎಂಕಲ್ಲ ಕ್ಯಾಮರಾಮ್ಯಾನ್ ಯಾನ್ ಗ್ಯಾಸ್ ಲೈಡ್ದ ಏನ್ ಕೇನ್ ಅತ್ತು ಪಿಕ್ಚರ್ದ ಕ್ಯಾಮರಾಮ್ಯಾನ್ ಕೇನ್ನಿ ಮೇರೆ ಕ್ಯಾಮರಾಮ್ಯಾನ್ ಕ್ಯಾಮರಾ ಓಂಡಿಯಾ ಕ್ಯಾಮರಾ ಓಂಡಿಯಾ ಗೆಪ್ಪಿಯ ಕ್ಯಾಮರಾ ದಾದ ಮಾರಯ ಚೀಲಾಡ್ ಪತ್ತಂ ಬೈದಾರತ್ತಯ್ಯ ಅನ್ನ ಕಾಸ್ಟ್ಲಿ ಕ್ಯಾಮರಾ ಕಲ್ವೆರೆ ಪುರ ಗೊತ್ತಾರ ಬಲ್ಲೆತೆ ಐಕ ಪರ ಚೀಲಾಡ್ ಪಾತ ತಿರ್ಗು ಬೊಕ್ಕ ಒವೇ ಒಂಜಿ ಪಿಕ್ಚರ್ ಪುನು ಕ್ಯಾಮರಾದ ಮಿತ್ ನಮ್ಮ ಕ್ಯಾಮರಾ ಗಟ್ಟಿ ಉಂಟು ಆತಿತ್ತಂಡೆ ಮ್ಯಾಟ್ರ್ ಬರ್ಕ ಅಪಗಂಡ ಅಡ್ವಾನ್ಸ್ ದಾಲ ಅಡ್ವಾನ್ಸ್ ಅಡ್ವಾನ್ಸ್ ಏರಿಗೆ ಎಂಕುಲಿ ಅಡ್ವಾನ್ಸ್ ಪುರ ಗೆತ್ತನು ಕಾಲಿರಿಡ ಕಾಸು ರೆಡಿ ಇತ್ತು ನಾನು ಕಾಸು ಅಂಡ ರೆಡಿ ಉಂಡು ಎಂಕುಲಿ ಅಪಲ ಹೊರನ್ನೇ ಗೆತ್ತನು ಭಾರಿ ಎಡ್ಡೆ ಜನ ತೊಂಬೈದಂಬೆ ಭಾರಿ ನೀ ಹತ್ತದಕುಲು ಅಣ್ಣ ಅಂಚಂಡ ಎಲ್ಲೆ ಮೂರ್ತ ಎಲ್ಲ ಶೂಟಿಂಗ್ ಸ್ಟಾರ್ಟ್ ಓಕೆ ಡನ್ ಜಾಸ್ತಿ ಕ್ಲೋಸ್ ಅಪ್ ಕೊಡ್ಚಿ ಒಪ್ಪದ ಬರ್ಬ ಚೀಲ ಮತ್ತ ನೀ ದಾದಂಬೆ ಕೋರ್ದಾಟದವ್ಲು ಹೊಟ್ಟೆ ಕೋರಿನ ಚೀಲ ಅವ್ರು ದಿಂಜ ಇಲ್ಲಕ್ಕ ಕೆಮರ ದಿಂಜ ಅನ್ಕೊಂದಿಲ್ಲ ಪಾಪಯ ಅಕುಲ್ ಮಂಡೆ ಕುದೆ ಪಾಡು ತುಲ್ಲಾರು ತುಲ ಗಾಡಿ ವೈಪುಜಿ ಗಾಡಿ ಪಿರೋ ಬರೋದು ಮಾರ ದಾದಾ ಅಲ್ಪನಿತ್ತೆ ಕೊಂಚ ಕಟ್ಟೆ ಕೊರಂದ ಅಂಡಿ ಬ್ರೇಕ್ ಬಾಡಿಯ ವೈಪರ್ದೇ ಚಾಲ್ ಮಾಡಿ ಜಮ್ಮೆ ಜಮ್ಮೆ ಕಟ್ಟೆ ಕೊರಮ ಅಂತದ್ದು ದೀದಿ ಅಲ್ಪ ಅಲ್ಪ ಅಡಗಿದಿ ಕಟ್ಟೆ ಕೊರಿಯತ್ತ ಮಾರ ಕೆಮರನೇ ಕಟ್ಟೆ ಕೊರಿಯತ್ತೆಯ ಆಯ್ತು ಒಂದು ಸಾಯ್ತು ಹೊತ್ತನೆ ಉಲೆ ಬಲಂಬೆ ಆಯ್ ಪನ್ನೆ ಸರಿ ಬೇ ದಾದೆ ಮಾತಲ್ಲ ಕೆಮರದ ಮಿತ್ತೇ ಇಪ್ಪುನೊಂದು ಹೆಂಗ್ ಕಿತ್ತೆ ಧೈರ್ಯ ಬತ್ತನ್ ನಮ್ಮ ಪಿಕ್ಚರ್ ಪಾಸೆ ಅವೆಂಚ ನಮ್ಮನ ಕೆಮರ ಗಟ್ಟಿ ಉಂಡು ಮಲ್ಪು ಐಕ್ ದಾಲ ಟೆನ್ಷನ್ ಬಂದ್ಬಿಡ್ಚಿ ಐಕ್ ಮಾತು ಅನ್ವೇಸ್ತಾನಪ್ಪ ಒಂಜಿ ನಿಮಿಷ ಒಂಜಿ ಅರ್ಧ ಗಂಟೆ ಬಿಡ್ದು ಫೋನ್ ಅಲ್ಪ ನಮಸ್ಕಾರ ನಾಯ್ಕೆರೆಗೆ ನಾಯಕ್ ರಾಮ್ ನಾಯಕ್ ಅವು ಹೆಂಗ್ ಗೊತ್ತುಜ್ಜ ಬಾರಿ ಅಪರೂಪ ಬತ್ತಾರು ಆಕುಲೆ ನಾನು ನೂಕೊಂಡಿ ಬರ್ತೀನಿ ಮನಿ ಪಂದಗುಲ್ಲವರು ಆನಿ ಮಲ್ತು ಕೊರ್ನೆ ಪ್ರಯೋಗ ಎಂಚ ಸಕ್ಸಸ್ ಆಣತ್ತೆ ಎಂಚಿನ ಸಕ್ಸಸ್ ಲಪ್ಡ ಬಾಜಿ ಅಂಡ್ ಮಚ್ ಅಂಡ್ ಕಡೆ ಕಕುಲ್ ಜಾಗ ಬುಡ್ದು ಗೊರ್ರೆ ಕೆಂಚಿರ್ ಮಚ್ ಆಂಡಲ ಮಲ್ಲೆಜ್ಜಿ ಲಪ್ಡ ಬಾಜಿ ಆಂಡಲ ಮಲ್ಲೆಜ್ಜಿ ಆ ಜಾಗ ಎಂಕ್ ಬೋಡೆ ಅಂದ ಅಂಚಾಂಡ ಐಕೆ ತಾಪುಡ್ದೋ ಬತ್ತಿ ಎನ್ನ ಪ್ರಸಾದ ನಡತ್ತು ಜವ ಅಂದ್ ತಗಡು ಮಣ್ಣು ಬತ್ತದಂಡು ಈ ರೆಂಚಿನ ಮಲ್ಪರು ದಾದ ಮಲ್ಪರು ಹೆಂಗ್ ಗೊತ್ತು ಹೆಂಗ್ ಆ ಜಾಗ ಬೋರ್ಡ್ ಬಂಡ ಬೋಡೆ ಕಾಯ್ರೆ ಬರಾಬರ್ ಹಾ ಆತು ಸುಲಭೋಡಿ ಯಾನ ಆ ಜಾಗ ಬಿಡ್ದು ಕೊರ್ಪು ಆ ಜಾಗಗೋಸ್ಕರ ಯಾನ್ ಹೆಂಚಿನ ಮಲ್ಪಲ್ಲ ರೆಡಿ ಕಾಯ್ ಬೋಲ್ತು ಬರಾಬರ್ ಹಾ ಆ ಕೋಟಿಗಟ್ಲೆ ನಿಧಿತ್ತಿನ ಜಾಗ ಎಂಕ್ ಬೋರ್ಡ್ ಕೊಂಡ ಬೋಡೆ ಮಂತೈಸ್ ಬರಾಬರ್ ಅಂಚತ್ತೆ ಬಿಲ್ಕುಲ್ ಅಂಚೆ ತೂಕ ಪ್ರಸಾದ್ ಅವ್ರ ದಾದ ವರ್ಗ ತೂಕ ದೇಖೋ ಹರಿಗೋರಿಯ ಅರಿಯತ್ತು ಮಂತ್ರಾಕ್ಷತೆ ನೇ ಗುರೂಜಿ अरे क्या हुआ रे देखो ना क्या है चलेगा ना चलेगा नहीं तो दौड़ेगा अरे दादा ನಾಯ್ಕೆರೆ ಹೀರೇನಿ ಲೆಕ್ಕ ಆ ಜಾಗೀರೆಗೆ ಆತು ಸುಲ ಬಡ್ತಿ ಕುಜಿ ಭಾರಿ ಬಂಗ ನಜಾ ಆಯ್ಲ ಏತೆ ಬಂಗವಾಡಿ ಎಂಚಿನ ಆವಾಡಿ ಏತೆ ಖರ್ಚವಾಡಿ ಆ ಜಾಗ ಎಂಕ್ ಬೋರ್ಡ್ ಬಂಡ ಬೋಡಿ ಹಿರೇಗಿತ್ತಿಗೆ ಏತ್ ಕಾಸು ಬೋಡು ಪನ್ಲೆ ಚಲ್ ಪಲ್ಲೆತ್ತ
ಕಾಸ್ತ ವಿಷಯ ಬರ್ಪುಜಿ ನಾಯ್ಕೆರೆ ಫಿರ್ ಇರೆಗೈಟು ಅಂತೆ ಬಂಗದ ಬೇಲುಂಡು ಅಂಚಂದ ಯಾನ್ ಮನ್ಪುನತ್ತು ಪ್ರಶ್ನೆ ತೋಜಿದ್ವಿ ಇದನ್ನು ಗಾಳಿ ನೀರು ತೂ ರಾಮ್ ನಾಯಕ್ ನೆಕ್ ನಾಲ್ಕು ತಾಗರೆ ಪೋರೆ ಬಲ್ಲಿ ಗಾಳಿ ರಾಪವನು ನೀರು ಮುರ್ಕವನು ತೂ ಪೊತ್ತವನು ಈ ರಾಮ್ ನಾಯಕ್ ಕತೆ ಮುಗಿಪ್ಪುನು ಕ್ಯಾ ಬೋಲ್ತೆ लाखों में एक बात बोला बराबर कास्ता मतलब मूल बर दादा विषय बन लेता नायकेरे चल बन लेता आ निधि इत्तिन जाग इरेगा ओडुंदंड ಮೀನ ಎಂಚಿನ ಎಂಕುಲು ಏಳು ಕಡಲ್ ಮೀನು ಬೈದ್ ನಗುಲು ಇತ್ತದುಲೆ ಇತ್ತನ ಬ್ಯಾಕ್ ಸ್ಟ್ರೋಕ್ ಬೈಯದುಲೆ ರೆಡಿ 1 2 3 ಈತ ಮಿತ್ ಬದುಕುಲೆ ಬಲೆ ಬಲೆ ಟೈ ಕೈಟ್ ಉಂಡು ಟೈ ಬಿದುರ್ದು ಜೋತ ಬಿದುರ್ನ ಒಂತ ತಡಾಪ್ಲಾಡ ಬೆದ್ರ ನಾಡೋಡಾತು ಬಿದುರ್ನ ಕಟ್ರ ಗೊತ್ತುಜಿ ಮಾರ್ರೆ ಈ ಟೈ ಗೆತ್ತಿಂದೆ ಯಾನ್ ಐಟದ ಹೋಯ್ತೊಂಬತ್ತೀನಿ ಇತ್ತ ಮುಳ್ತೀರ ಐಟ ಹೋಯ್ತ ಮತ್ತನ ಐಟ ಹೋಯ್ತೊಂಬತ್ತೀನಿ ನಾನು ನಿಗುಲ್ತ ಕೇನು ತರದ ಟೈದಾಯ ಪಾಂಡು ಇತ್ತ ಟೈ ನಡಿನ ಜೀವ ಒರಿಜಾ ಬದೇವರ ಜೀವ ಒಂಜಿ ಒರಿಂಡು ಸೋರಲ್ಲ ಪೋಂಡಿ ಅನ್ನ ನೀಡು ಮುರುಕುದು ಅದೇ ಈ ರೀತಿ ಅವು ಮಿಷನ್ ನಾಡ್ದೆ ಒಂದು ಮಿಷನ್ ನಾಡ್ದೆ ಅಂತ ಪನ್ಪರತ ಇರಾಗ ಇದ ಮಟ್ಟ ಕಾಸು ಮಲ್ಪ ಮಿಷನ್ ನಾಡ್ರಾತನ ಇತ್ತ ಕಾಸ್ ಬರ್ಪನ ಮಿಷಿನ್ ನಾಡ್ ಬತ್ತೀನಿ ಏರು ಯಾನೆ ಈರಾ ಆಂಡ ಒಂಜಿ ದಾದಾ ಕಾಸ್ ಮಲ್ಪನ ಮಿಷಿನ್ ನಾಡ್ರ ಆಯ್ತು ಅವೇ ಯಾನ್ ಪನ್ಪುನು ಕಾಸು ಬರ್ಪನ ಮಿಷನ್ ನಾಡ್ದು ನೀರು ಇತ್ತ ಕಾಸು ಮಲ್ಪನ ಮಿಷನ್ ನಾಡೋಡತ್ತ ಇತ್ತ ಇಡದ ಆಲ ಕಾಸಿಜ್ಜ ಎಂಡ ಕಾಸುಂಡಪ್ಪ ಉಂಡ ಹಾ ಬರ್ಪಿ ಸರಿ ಅನ್ನ ಮದ್ಮೆಂದು ಪಕ್ಕ ಕಾಸು ಅನ್ ಏಡ ನಟ್ಟುನು ಐಕ್ಯಾನ್ ಕಾಸಿನ ಬ್ಯಾಂಕ್ ಅಂಚೆನೆ ದೀತೆ ಖರ್ಚು ಮಲ್ಪನ ಮರಲ್ಲ ನಂಗೆ ಅಂಜತ್ತು ಆಂಡಲ್ಲಮ್ಮ ಕಾಸು ಮಲ್ಪನ ಮಿಷನ್ ನಾಡೋಡು ಕಾಸು ಎಂಡಲ್ಲ ಉಂಡು ಅಮ್ಮೆರಡು ಉಂಡು ಅಮ್ಮೆರಡ ಕಾಸುಂಡಾ ಕಾಸು ಮಲ್ಪನ ಇಡದಲ್ಲ ಐಡಿಯಾ ಉಂಡಾ ಕಾಸು ಮಲ್ಪನ ಐಡಿಯಾ ಏನಾಡುಂಡು ಎನ್ನ ಸ್ವರ ಬೋದ್ ನಾನು ಕೈತಲ್ ಬತ್ ಪನ್ಪೆ ಅಂದು ಉಲ್ಲೇರು ಯಾನ್ ಬೈದೇನ್ ಪಂತ ಆವಾ ಚೂರುಂತಲೇ ಸರ್ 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 ಇರೇನ್ ತೋರಿಯರ ಪೊಣ್ಣು ಬೈದಿನ ಹಾ ಒಯ್ಕ್ಲ ಬಿಗಿ ಭದ್ರ ತಡಿಪುಗ ಪೊಣ್ಣುಲ ನಂಬರ್ ಆಪುಜಿ ಇರ್ದಾದ ದೆಂಗದೀನಿ ಹತ್ತು ಮಾರ ಲುಂಗಿ ಕಟ್ಟೀನಿ ಪೋ ಲೇಪ್ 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 ಅಬ್ಬುಜೋರುಂಡು ಬೇಗಲೆ ಪೋ Have a seat. ಕುಲ್ಲೆ ಬೊಕ್ಕ ಚಾ ಹಾರ್ಲಿಕ್ಸ್ ಪೇರ್ ಬೋರ್ಮಿಟಾ ಹೋಟೆಲ್ ಹತ್ತು ಪೊಣ್ಣು ಬೊಕ್ಕ ಪಲ್ನೆ ಅವು ಇಂಕ್ಲೇನ ಊರುಡು ಕ್ಯಾಬರ್ ಉಂಡ ಕ್ಯಾಬರ್ ಎಪ್ಪರೆಂಚಿನ ಅವು ಸಿಲ್ಕ್ ಸ್ಮಿತನ ಈರ್ ಪಲ್ಲೆ ಮೇಡಮ್ ಅಂಚತ್ ಇಂಕ್ಲೇನ ಊರುಡು ಮಹಿಳಾ ಸಂಘಟನೆ ಕೊಡು ಬಿಲ್ಡಿಂಗ್ ಕಟ್ಟೋಡಂದಿಲ್ಲ ಅಂಚನ
ಮೇರ್ ಗಾರ್ಯಾಂಡಲ ಮಲ್ಪಿರಿ ಮೇರಗೊಂತೆ ಅರುಕೊಟ್ಟನಂತೆ ಬಂಗಾವ್ ವೈಕುಂಠ ಓ ಜಾಸ್ತಿ ಪಾತ್ರೆ ಸಂಬಳ ಕಟ್ಟ ಏಪ ಕೊಡ್ತಾರ ಅವಡೆ ಪಲ್ನಿ ಮೇಡಮ್ ಏನರ್ದಾದ பொண்ணு பொறிஞ்சவன்ல கஷ்டத்துனாக என்ன மனசு பண்புடு ಅವ್ರ ರಿಂಗ್ ಟೋನ್ ಎರ್ದೀತೀನಿ ಈರ್ ನಮಾಗಿ ಬೊರ್ಚಾನ್ನಾಗಿ ಬಾರಿ ಸರ್ಲಿ ಎಡ್ಡೆ ಟೈಮ್ ಗಾಂಡು ಕರ್ಮ ಈರ್ ಪಲ್ನೆ ಮೇಡಮ್ ಪಲ್ನೆ ಪಲ್ನೆ ಏನರ್ದಾದ ಅವರು ಎಂಕಲ ಬಿಲ್ಡಿಂಗ್ ಡೊನೇಷನ್ ಇರ್ನ ಫಂಡ್ ಹಿಡ್ದು ಆ ರೀತಿ ಹೊರ್ತು ಮೂಜಿ ಪಂಡು ಮುರ್ಕಾದಿರಿ ಈ ಸರ್ತಿ ನಿನ್ನನ್ನು ಮುರ್ಕಾವೆ ಮಣಿ ಪಾಂದೆಗಳು ಕೇಳ್ನೆ ಕೇಳ್ನೆ ಇರಗೆ ಏತ್ ಓಡು ಪಲ್ನೆ ಈರ್ ಏತ್ ಕೊರ್ಕೊಂಡಲ್ಲ ಕೊರ್ಲೆ ಯಾನು ಕೊರ್ರೆ ಗತ್ತಾಯ್ ಚೆಕ್ ವಸ್ತಾ ಕೊರಿಯ ಏ ಒಂದು ಚೆಕ್ ಬುಕ್ಕು ಬರೇಲಿ ಅತ್ತೆ ಒಂದು ಚೆಕ್ ಬುಕ್ಕಿಯಾ ಅವು ಚೆಕ್ ಬುಕ್ ಗೊತ್ತುಂಡು ಬರೇಲಿ ಪುದಾರೆಂಚ ಮೀನಾಕ್ಷಿ ಒಂದು 50,000 ಬರೇಕನ ಯಾವ ಯಾವ ಯಾವ್ಜಿ 1 ಲಕ್ಷ ಬರೇಕತ್ತ ಯಾವ ಯಾವ್ಜಿ 1 ಲಕ್ಷ ಬರೇಕ ಯಾವ ಯಾವ್ಜಿ ಯಾವ ಪುದರ್ ಮೀನಾಕ್ಷತ ದೇತೋನ್ಲೆ ಥ್ಯಾಂಕ್ ಯು ವೆಲ್ಕಮ್ ಸರ್ ಇರೆಡ್ದು ಮಸ್ತ್ ಉಪಕಾರ ಉಂಡು ಯಾನ್ ನನ್ನ ಬರ್ಪೆ ಆವ್ ಮೀನು ಮೀನು ಮೀನಾಕ್ಷಿ ಮೀನು ಇರೆಗೆ ಕಾಸು ಇರ್ದಲ್ಲ ಕಮ್ಮಿ ಅಂಡ ಏನನ್ನು ಕಾಂಟ್ಯಾಕ್ಟ್ ಮಲ್ಪ್ಲೆ ಓಕೆ ಓಕೆ ಥ್ಯಾಂಕ್ ಯು ಸರ್ ಬಾಯ್ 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 ಎಂಕ್ ಪೊಣ್ಣುಲ್ ಬಂಡ ಬಾರಿ ಮೋಕೆ ಎಲ್ಲಿಡ್ದಿಂಚಿಲ್ಲ ಅಂಚೆನೆ ಪೊಣ್ಣುಲ್ ಬಂಡ ಬಾರಿ ಕನಿಕರೆ ಎಂಕ್ ಅಂದಪ್ಪ ಅಂಚ 1 ಲಕ್ಷ ಚೆಕ್ ದೆತ್ತು ಬಾರದು ಕೊರ್ನಿ ಶಡಪ್ ತೆಲ್ಪಿಂದ ಹೇಗ್ಯಾ ಈರ್ ಬಜಿ ಮಂಗಿ ಈರಿ ತಾವು ಪೊಣ್ಣು 1 ಲಕ್ಷ ಚೆಕ್ ಬಾರೆ ಕೊರಿಯರತ್ತ ಈರ್ ಬಜಿ ಶಡಪ್ ಈರಿತ್ತ 1 ಲಕ್ಷ ಚೆಕ್ ಬತ್ತೆ ನಾವು ಪೊಣ್ಣತ್ತು ಬೊಕ್ಕ ಆಡು ಈರ್ದಾಯ ತೆಲ್ಪುನು ಯಾನಿತ್ತೆ 1 ಲಕ್ಷ ಚೆಕ್ ಬರೆದು ಕೊರಿಯತ್ತ ಅಂದು ಆಲಿತ್ತೆ 11 ಪೋಯಲತ್ತ ಅಂದು ಆಲು ಪೊಣ್ಣತ್ತ ಆನೊಂದು ಹೆಂಗ್ ಗೊತ್ತುಂಡು ಹೆಂಗ್ ಗೊತ್ತಿತ್ತುಂಡಿಯಾ ಬೊಕ್ಕ 1 ಲಕ್ಷದ ಚೆಕ್ ಬಾರೆ ಕೊರಿಯಾರು ಯಾನಿತ್ತೆ 1 ಲಕ್ಷ ಚೆಕ್ ಬರೆದು ಕೊರಿಯತ್ತ ಅಂದು ಆಯ್ತೆ 11 ಪೋಯತ್ತ ಅಂದು ಅವು ಎನ್ನ ಚೆಕ್ಕತ್ತು ಬೊಕ್ಕ ನಿನ್ನ ಚೆಕ್ హలో హలో ఆపుజీ అన్న ఇది అన్ మూలు తులుతో ಹುಡುಗನ ಸೂಪರ್ ಸ್ಟಾರ್ ಮಲ್ಪರ ಬಿದ್ದಾಡ್ತೆ ಅಂದಂದಂದನ್ ಏರ್ ರಜನಿಕಾಂತ್ ಅವಡು ಕಮಲ್ ಹಾಸನ್ ಅವಡು ಎನಡ್ ಸಾಧ್ಯ ಜಪ್ಪ ಯಾನಿ ಈ ಹುಡುಗನು ಸೂಪರ್ ಸ್ಟಾರ್ ಮಲ್ತಿ ಬೊಕ್ಕನೆ ಮುಲ್ತು ತುಳು ಇಂಡಸ್ಟ್ರಿ ಬಿದ್ದಾಡ್ ನ್ಯಾನ್ ಅಂದಂದಂದನ್ ಎಂಕಲ್ ಒಂಜಿ ಕಮಿಟ್ಮೆಂಟ್ ಉಂಡು 20ಕ್ಕೆ 80 ಅಂದಂದಂದನ್ ನಿಗುಲು ಗಡಿಗಡಿ ಕಿರ್ಕಿರ್ ಮಾಡ್ಬಿಡು ಜಂಕಿ ತಿಬೇನ್ ಅಣ್ಣ ಇನಿ ನಮ್ಮ ಪಿಕ್ಚರ್ದ ಫಸ್ಟ್ ದಿನದ ಶೂಟಿಂಗ್ ಒಂದು ಕಾಸು 10 ಲಕ್ಷ ರೂಪಾಯಿ ರೆಡಿ ಉಂಡತ್ತ ಹೌದಾಗ ಉಂಡತ್ತ ಅತ್ ನಂಕ್ ಕಾಸಿತ್ತೆ ಅಗತ್ಯ ಕಾಸು ಅಗತ್ಯನೇ ಇಜ್ಜಿ ಖಾಲಿ ಒಂಜಿ ನಮ್ಮ ಧೈರ್ಯ ಗುಪ್ಪಡಂದ ಉಂಡತ್ತ ಸ್ವಾಮಿ ದೇವರ ಎಂಚಿ ಕರ್ಮ ಒಂದಿಂಜಿನ ಚಾರ್ ಬಂದು ನಿಂಜಿನೆ ಛೆ ಹೀರೋನ ಚಾರ್ ಬಂದೊಂದು ಚೆಕ್ಕದಿಲ್ಲ ಮೇರ್ಲ ಇಟ್ಬಿಟ್ಟೆ ಸಾರ್ ದಾದಯ ಒಂದು ಅತ್ ಯಾನ ಎಡ ಚೆಕ್ಕೆ ಕೊರ್ರೆಂದು ಬನ್ನಿ ಅಣ್ಣ ನಮ್ಮ ಕ್ಯಾಮರಾದ ಮುಜಿ ಮುಜಿ ಬೂಚಿ ಉಂಟು ಆಯ್ತು ಒಂಜೇನ್ರ ಅಪ್ಪದೀನಿ ಅಂಡಲ ನಮ್ಮ ಕ್ಯಾಮರಾ ಗಚ್ಚಿ ಉಂಡು ನಾಡು ಪೂರ ಇಪ್ಪುನ್ ಕ್ಯಾಮರಾದ ಮಿತ್ತೆ ಬಗಾಣ ನಮ್ಮ ಸುರೂತ ಸೀನ್ ಓಪನ್ ಅಪ್ನೇ ಇಂಚ
ಕ್ಯಾಮರಾ ರೋಲಿಂಗ್ ಆಕ್ಷನ್. ಯಾನ್ ಗರಿದೆರ್ತನ ಹುಚ್ಚು ಜಿಡೆದೆರ್ತನ ನಾವಿಲ್ಲ. ಕಟ್ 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 ಕಟ್. ಏ ಇಡಬಲಯ ಎಚ್ಚಿ ಕರ್ಮಡೆಯಲ್ಲ ಬಂತ್ನಿ. ಏ ಏತ್ ಬಂದು ಕೊಡ್ತು ನಾವೇನೆ ಬಗುಲಡಿ ಡಬ್ಬಿಂಗ್ ಸರಿ ಮಲ್ಪೋಲಿ. ಡಬ್ಬಿಂಗ್ ಎಂಚಂಬೆ ಸರಿ ಮಲ್ಪುನು. ಹುಚ್ಚು ನೀ ಮೇಕ್ ಮಾಡು ನಾವಿಲ್ಲ ಹಂಚಿ ಮಾಡು. ಹುಚ್ಚು ನೀ ಮೇಕ್ ನಾವಿಲ್ಲ ನಾ ಮೇಕ್ ಬಾಡ್ರೆ ಓಲ್ ಪಿಲಿಕುಲೋ ಡಬ್ಬಿಂಗ್ ಮಲ್ಪುನ ನಮ್ಮ. ಏ ಡೈರೆಕ್ಟರ್ ಕಾಸು ಎನ್ನ ಉಂಡು ಡೈಲಾಗ್ ಸಮ ಹೊಡೆಂಕ್ ಎನ್ನಲುಂಡು ಏನು ನಿಗಲ್ ಇರುವರ್ನ ಮಾತ್ರ ಅತ್ತಿ ನಲ್ಪ ಎನ್ನಲ್ಲ ಉಂಡು. ಓಯ್ಯಾ ಅತ್ತಿ ಲಾಭದ ಅಂಚನ ಕರೆಕ್ಟ್ ಇತ್ತು ನಾಣ ಆತಿ ಸಮೇತ ರಾಜ್ಯ ಮಲ್ಪಗ ಸುರು ಸುರು ಹಾ ಸುರು ಸುರುಡ್ದು ಹಾ ರೀ ರೀ ಕ್ಯಾಮರಾ ರೋಲಿಂಗ್ ಆಕ್ಷನ್. ಪಾತೆರ್ಮೆ ಪಾತೆರ್ಮೆ ಏ ಯಾನಿನ ಲೆವೆಲ್ ದಕಡ ಮಾತ್ರ ಪಾತೇರ್ನು ಯಾನಿನ ಲೆವೆಲ್ ದಕಡ ಮಾತ್ರ ಪಾತೇರ್ನು ತೀರ್ಥದ ಪಾತೆರ್ಮೆ ಚಾಡುಂತು ದತ್ತು. ಏ ಚಾರ್ದ ವಿಷಯ ಬಿಡುಂಬೆ ಭದ್ರ ಈ ಅನ್ನ ಮೆಗ್ಗ್ಯಾನು ಚಕ್ಕುಲಿ ಬಾರ್ದು ಕೇರಿಯ ತಂಬೆ. ಕಟ್ ಇಟ್ ಡೈರೆಕ್ಟರ್ ಬಲೆ ಬಲೆ ಎಂಜಿನ ಬನ್ನಿ ಎಂಜಿನ ಚಕ್ಕುಲಿ ಬಾರ್ದು ಕೆರ್ರೆ ಯಾನಿನ ನಾಯ. ಏ ಚಕ್ಕುಲಿ ಬಾರ್ದ ಅತ್ತಿಯೇ ಇಕ್ಕುಲಿ ಇಕ್ಕುಲಿ ಬಾರ್ದು ಗೆರ್ನಿ. ಅವು ಡಬ್ಬಿಂಗ್ ನಮ್ಮ ಚಕ್ಕುಲಿ ಪೊಡಿ ಮಲ್ತದ ಇಕ್ಕುಲಿ ಬಾಡ್ರ ಒಂದ ಈನೇ ಡಬ್ಬಿಂಗ್ ಇಡಿ ಚಕ್ಕುಲಿನ ಪೊಡಿ ಮಲ್ಪುನು ಈನ ಬಾರಡು ಕುಲ್ದಿನ ನಮ್ಮ ಮೂಲು. ಏ ಅವು ಮತ್ತೆ ಬರ್ತೀನಿಕಲ್ಲ ಕಾಸು ಎನ್ನಲುಂಡು ಎನ್ನಲುಂಡು ಈನ ನಿಗಲಿರುವ ನಲ್ಪ ಎನ್ನಲುಂಡು. 10 ಲಕ್ಷ ಎನ್ನ ರೆಡಿ ಉಂಡವಲು. ಇತ್ತೆ 10 ಲಕ್ಷ ರೆಡಿ ಉಂಡಾ ನಮ್ಮೆ 10 ಲಕ್ಷ ರೆಡಿ ಉಂಡು ಗೆತ್ತ ಆವು 10 ಲಕ್ಷ ರೆಡಿ ಇತ್ತಿಂಡ ಚಕ್ಕುಲಿ ಬೊಡ್ಡ ಪಾಡಿ ಖಾರ ಕಡ್ಡಿ ಬೊಡ್ಡ ಅತ್ತು ಮಿಕ್ಸರ್ ಬೊಡ್ಡ ಪಾಡ್ಲಿ ಶಾರ್ಟ್ ಓಕೆ ಓಕೆ ಅನ್ನು ಖುಷಿ ನಿಂಗ್ ರಾಜಡಿ ಅಪ್ಪುಗ ಸ್ಟಾರ್ಟ್ ಕ್ಯಾಮರಾ ರೋಲಿಂಗ್ ಆಕ್ಷನ್. ಬಾನ ದೊರಿಯಡು ಭೂಮಿ ದರಿಯಡು ಪ್ಯಾಂಟ್ ಪರಿಯಡು ಆಂಡ ಯಾನಿ ನಾನು ಬುಡಯೆ ಬುಡಯೆ ಬುಡಯೆ. ನೆಟ್ ಪ್ಯಾಂಟ್ ಪರಿಯೋಡಿ ಆಯ್ ಬುಡಾಯ ಬಂದು ಒಂಜಿ ಬಡಿಗೆ ಒಂದೆಂದಾಲ ಎಡಿಟಿಂಗ್ ಚೇಂಜ್ ಮಲ್ಪರಾವ. ನಮ್ಮ 10 ಲಕ್ಷ ರೆಡಿ ಉಂಡತ್ತ ರೆಡಿ ಉಂಡು 10 ಲಕ್ಷ ರೆಡಿ ಇತ್ತಿನ ದಾಲ ಟೆನ್ಷನ್ ಮಲ್ಪೊಡ್ಚಿ ಅವು ನಮ್ಮ ಥಿಯೇಟರ್ ಇರ್ದು ಸ್ಮೆಲ್ ಬಿದ್ದಾಯ ಬರನ್ ಲೆಕ್ಕ ಎಂಕುಲ್ ತೂವನು ಅವೇ ಒಂದು ಶಾರ್ಟ್ ಓಕೆ ಆತನ್ ಅವ್ಳು 10 ಲಕ್ಷ ರೂಪಾಯಿ ರೆಡಿ ಉಂಡಿಗೆ ಬಲೆ ಮಾನಿಟ್ರ್ ತೂಕ ಬಲೆ ಬಲೆ ನವೇ ಸರಿಯಾನತ್ತ ಹಾಂ ಮನಿ ಪೂಜೆ ಮಾರೆ ಬಲೆ ಮಾನಿಟ್ರ್ ತೂಕ ಬಲೆ ಒಂದು ನೆಟ್ ಕ್ಯಾಮರಾ ತೋರ ಹಾಪುನು ಎಂಕುಲ್ ಕೆಲಸ ಎಲ್ಲ ಸೀರಿಯಲ್ ಬರೋ ತೂಪ ನೆಟ್ ಬಾರ್ಲಾಗ ಅವನು ಹೆಚ್ಚೆ ಅವಸ್ಥೆ 10 ಲಕ್ಷ ಯಾಲ ಪಾಠ ಮಾರ ಎಂಗುಲು ಆತು ಭಂಗ ಮರಂದಿಲ್ಲ ನಿಮಗೆ ಕುಟೋಯ್ತು ಕುತ್ತ ಜೊತ್ತೊಂದಿತ್ತೆ ಹೆಚ್ಚಿ ಕರ್ಮ ರೆಕಾರ್ಡ್ ಆಪಣ ಅಣ್ಣ ಮಂಡೆ ಚಾಲ್ ಪೋಡ್ಚಿ ಪೂರ ಇಪ್ಪುನ ಕ್ಯಾಮರಾದ ಮಿತ್ತೆ ಅಣ್ಣ ಆಯ್ ಬನ್ನಿ ಗ್ಯಾಂಡರ ಪೂರ ಇಪ್ಪುನ ಕ್ಯಾಮರಾದ ಮಿತ್ತೆ ಇದು ಟೆನ್ಷನ್ ನೋಡಿ ಚಾಲ್ತುಲೆಗೆ ದಾದೊಂಡಿ ಅವನಿ ಕೆಂಪು ಲೈಟ್ ಚಾಲಿಜ್ಜ ಅಂದು ನಮ್ಮ ಕ್ಯಾಮರಾಮ್ಯಾನ್ ಜೈತಿಂಡಲ್ಲ ನಮ್ಮ ಕ್ಯಾಮರಾ ಚಾಲೆ ಉಂಡು. ದಾದಯ ಉತ್ಸವನಯ ದಾದ ಕಲ್ಲಾಡ್ಕದ ಗೊಂಬೆ ಹಾಕ್ತೀನ ಅದೇ ಟೆನ್ಷನ್ ದಾದಿ ಅವು ಟೈಟಾನಿಕ್ ಬೋಟ್ ಮುರ್ಕಣತ್ತ ಅಂಚ ಟೆನ್ಷನ್ ಐಟನ ಶೇರ್ ಇತ್ತು ಮರ್ಲೇಕ ಮಾತಾಡ ಮೂಲ ಭಾಷಣ ಸಮಗಾಟ ಹಾಪುಜಿಂದ ಯಾನ್ ಟೆನ್ಷನ್ ಉಂಡುಲ್ಲ ಮರ್ಲಗಾಟ ಸಮಾಕಟದ ಭಾಷಣ ಬರೆದು ಬರ್ತೈತೆ ತುಲೆ ಅಲೇ ಭಾಷಣ ಬರೆದು ಕಾಣದನು ಇದೇ ಭಾಷಣ ಬರೆದುಕೊಳ್ದನ ಈ ಭಾಷಣ ಓದುಂಡ ಜನ್ನೆ ವಿನ್ನೆ ಸೋಕದ ಭಾಷಣ ಗೊತ್ತುಂಡೆ ಪನ್ ತುಗಂಚಂಡು ಓದುವೆ. ನಮಸ್ಕಾರ ಇದು ಚುನಾವಣಾ ಪ್ರಚಾರದ ಭಾಷಣ. ಓದುತ್ತಿರುವವರು ಆಕಾಶ್ ಭವನ್ ಆಕಾಶ್ ಭವನ್ ಎಂಜಿನ ಹೋಟೆಲ್ ಅಂಬೆ ನಡುಟು ಬಾತಾರವಲ್ಲಿ ವಿನ್ನೋಡ ಬರ್ಚೀರಿ ವಿನ್ನಾಡು ಕಳೆದ 7 ವರ್ಷಗಳಿಂದ ಸೋತು ಸುಣ್ಣವಾಗಿದ್ದ ಜನಸೇವೆ ಜನ್ನ ಈ ಬಾರಿ 8ನೇ ಬಾರಿ ಕಣಕ್ಕೆ ಇಳಿದರು. ಜನ್ನೆ ಏಕವಚನ ಇವ್ರ ಅಮ್ಮೇತಿ ಅವು ಎಂಕಮ್ಮಿ ಓದು ನಾಯಕ ಅಮ್ಮೆನಾ ನಡುಟೋತರಲ್ಲಿ ಪನ್ ಅವರ ಚಿಹ್ನೆ ಕರ ಪಕ್ಷೇತರ ಅಭ್ಯರ್ಥಿಯ ಮುರದಿಂದ ಚುನಾವಣಾ ಕಣ ರಂಗೇರಿದೆ. ಜನಸೇವೆಯೇ ಜನಾರ್ದನ ಸೇವೆ ಎಂದು ಅವರು ತಮ್ಮಷ್ಟಕ್ಕೆ ತಾವೇ ನುಡಿದರು. ಅವರು ತಮ್ಮ ಮಗನ ಕಪಿಚೇಷ್ಟೆಯನ್ನು ಕಂಡು ತಮ್ಮ ಮಗನ 2 ಕೈಕಾಲನ್ನು ಕಡಿದರು. ಅದೇ ರೀತಿ ತಮ್ಮ ಪಕ್ಕದಲ್ಲಿದ್ದ ಪಿಯೇ ವೈಕುಂಠನ ಕಾಲಲ್ಲಿ ಹಿಡಿದು ನೆಲಕ್ಕೆ ಬಡಿದರು. ಎಂಚಿ ಕರ್ಮಾನಿಗಳ ಭಾಷಣ 5 ತಿಂಗಳು ಇಂಚ ಬರೆದಲತ್ತ ದಾದಂದು ಜನಸೇವೆ ಜನಾರ್ದನ ಅವರು ಮಾಡಿದರು. ಎಂಚಿನ ಬೊಜ್ಜದ ಕಾಗಜಿ ಬೇರೆ ನಮ್ಮೆ ಸಾಯ್ತು ಓತ್ನಾಗ್ಲೆ ಒಂದ್ ಎಡ್ಡೆ ಭಾಷಣದ ಏನ್ ಬಂದ್ಲೆ ಬಂಡ ನೀವು ಮರ್ಲಗಟ್ಟ ಹೊರತವೆ. ಹಾ ಭಾಷಣ ಮನಗೆ ಎಂಕಿನ ಪಂಡ್ ಎಂಚಿನ ಇರೇಗ ಭಾಷಣ ಬರೆಗೊರ್ಪು ನಾನೇ ಒಂದ್ ಜನ ಉಂಡು ಏರೋ 6 ನಮೀನಿ ಭಾಷಣ ಇರು ಪಂಡರ್ ನಂಡ ಇರು ವಿನ್ನೆ
ಏರಿಯೋ ಅವು ಸಾಹಿತಿ ಸದಾಶಿವಣ್ಣೆ ಬಂದು ಸಾಹಿತಿ ಸದಾಶಿವ ಭಾರಿ ಶೋಕ ಬರೀಪಣ ಆಜನ ಭಾಷಣ ಆಜನದ ಒಂಜಿ ಚೆಲ್ಲ ಅಭ್ಯಾಸ ಬಂಡ ಕಾಣೆ 6 ಗಂಟೆಗೆ ಬಾಡ್ನು 6 ಗಂಟೆಗೆ ಬಾಡ್ನು ವಾ ಸಾವುದೇ ಮಾರ ನಾಚಿಕ ಮಾನ ಮಾರಿದ ಜಾಗ ಅವೇ 6 ಗಂಟೆಗೆ ಎಲ್ಲ ಬರ್ತಾರೆ ಯಾನ್ ಅವೇ ಬಂದ್ಬಿಡು 6 ಗಂಟೆ ಪರ್ರೇನೆ ಬಲ್ಲಿ ಓಕೆ ಗಂಟೆ ಬರೋಡು ಒಂಜಿ ಮುಜಿ 4 ಇಡ್ಲಿ ತಿಂದು 2 ಗಂಟೆ ಬೊಕ್ಕ ಬರೋಡು 2 ಗಂಟೆ ಕಂಡೆತ್ತವು ಅಂಡ ಬಂಜಿ ಇಡ್ಲಿ ನೊತ್ತಾಯ ಬಜಿ ಬಾಡ್ರ ಬಲ್ಲಿ ಬರ್ನ ಬಜಿ ಬಾಡವಲ್ಲಿ ಬಂದ್ಬಿಡು ನೀರು ಅಂಚಾಣ ಲೆಪ್ಪ ನಿಂಚ್ ಬರ್ರಾನ್ ಅಂಚಾಬ್ಜಿ ಬೊಕ್ಕ ನಮನೆ ಆಜಂತಿಲ್ಲ ಬೋಡಾಪುಡು ಆಜನಿಡೆ ಬರ್ಪುಜಿ ನಮನೆ ಬೋಡು ಅಂಡ ಒಂಜಿ ವಿಷಯ ದಾದಾ ಆಜನತ ಭಾಷಣ ಮಾತ್ರ ಇರು ಪಂಡರ್ ನಾಂಡೆ ಇರು ವಿನ್ನೆ ಆತಿತ್ತು ನಾನು ದಾದಾ ಅನ್ಪಂಬೆ ಅಂಜಾನ ಕಾರ್ದೆಪ್ಪು ಕತ್ತಿ ಬತ್ತಲಿ ಕನ್ಪೆ ಎಂಚಿನ ಕಾರ್ದೆಪ್ಪರ ಬನ್ನಿ ತೀರಿ ಒಂದು ಕಾರ್ ಹತ್ತು ಮಾರ ಶೆಡ್ ಹಿಡಿತಿನ ಕಾರ್ಯ ಗಾಡಿ ಬನ್ನಿ ಪೋಯ್ ನನಬೋದು ಡ್ರೈವಿಂಗ್ ಸೀಟ್ ಇಡಗುಲ್ಲು ಪಿರೋದ ಸೀಟ್ ಇಡಗುಲ್ಲು ಸ್ಟೇರಿಂಗ್ ಇಜ್ಜಿ ಬರೋಡ್ಚು ಮಾರಿ ಬಲೆ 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 ಉಲ್ಲೆ ಬಲೆ ಬಲೆ ಮೇರೆ ಆಜನೆ ಕಾರಲ್ಲಿ ನಮಸ್ಕಾರ ಸಾಹಿತಿ ಸದಾಶಿವಣ್ಣಗ ನಮಸ್ಕಾರ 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 ನರಮನೆಗೆ ಧರ್ಮೋತಿಗುನು ಬಂಡೊಂದು ಒಂಜೆ ಓ ನಮಸ್ಕಾರ ವೈಕುಂಠ ಅಂದು ಒಂದಿಯೇರು ಜನಸೇವೆ ಜನಾರ್ದನೇರ್ ಪಂಡ ಮೇರೆ ಮೇರೆ ಎಂಚಿನ ಮೇರ್ನ ಲೆವೆಲ್ ದಾದ ಬಂದು ಮಾತೇರ್ಗಳ ಗೊತ್ತು ಮೇರೆ ಓಟುಡು ಸಾಯ್ತು ಹೋತ್ನಾಗ್ಲೆ ಯಾನ್ ಇಂಚಿಡ್ ಬ್ಲಾಕ್ ಮಲ್ಪನಾಗ ಅಂಚಿಡ್ ಓಪನ್ ಮಲ್ತಿ ಅಣ್ಣ ನಮಸ್ತೆ ಯಾನಿನ ಮಾತಾ ಪುಸ್ತಕಲ್ಲಿ ಮಾತಾ ಓದುದೆ ಏನ ಕುದುಕನ ಮದ್ಮೆ ಪುಸ್ತಕ ಓದ್ದಾನೆ ಇಜ್ಜಣ್ಣ ಅವು ಈ ಓದಾರಲ್ಲ ಇಜ್ಜಿ ದಯವಂಡ ಏನು ಬರೀತೀನಿ ಇಜ್ಜಿಗೆ ಅಣ್ಣ ಈರ್ನ ಕಾಟೋಡು ಮದುವೆ ಓದುದೆ ಕಾಟೋಡು ಮದಿಮೆತ್ ಕಾಟೋಡು ಪುನಃ ಉಣ್ಣೊಂದು ಒಟ್ಟಾರೆ ಪಾತಿರೊಂದು ಬೋಪುನೆ ಪಾಸ್ ಆಪಣದ್ದು ಇನಿ ಫೈಲ್ ದಾನೆ ಬತ್ತೀನಿ ದಾನೆ ದಾಯ್ಲಜ್ಜಣ್ಣ ಅಂಚಂಡ ಬೋಲೆ ಅಂಚತ್ತಣ್ಣ ನಾದುವ ಮಾರೇ ಪಂಡ ಮೇರಿ ಸರ್ತಿ ಪಂಚಾಯತ್ ಓಟು ಗುಂದುದೇರು ಅಂಚೆ ಈರೊಂಜಿ ಭಾಷಣ ಬರೆ ಕೊಡ್ತಾಡೆ ಎತ್ತುಂಡು ವಾ ವಿಷಯಡು ಮೇರ್ನ ಕೆಲವು ಯೋಜನೆಲುಲ್ಲ ಈ ಸರ್ತಿದ ಹೊಸ ಯೋಜನೆ ಮೇರ್ನ ಸಾರಾಯಿ ಅಳಿಸಿ ತಾರಾಯಿ ಉಳಿಸಿ ಮಹಿಳೆಯರಿಗಾಗಿ ಎನ್ನೊಂಜುಂಡು ವಯಸ್ಕರಿಗಾಗಿ ಎಂಚಿನ ಶಕ್ಲಿನ ಪಿಕ್ಚರೇ ಯೋಜನೆಯಲು ಮಾತ್ರ ಅಂಚತ್ತು ಯೋಜನೆಯಲು ಮಾತ್ರ ನಮ್ಮ ಯೋಚನೆ ಮಲ್ತದೆ ಜಾಪುಡ ಅವಳು ಮನೆಗೊಂದು ತಂಡಸು ಪ್ರಾಯದವರಿಗೊಂದು ಮುಂಡಾಸು ಅಪಗಂಡ ಜವಣಿಯರಿಗೆ ಬಯ್ಯನಗ ಪಿಡ್ಕ ಹಾಕುವಾಗ ಜೀವ ಬೊಂಡಾಸು ಒಂದು ಯೋಜನೆ ದಾದ ಬಾತೇರ್ನಿ ಗಂಗಸರ ವರ್ದ ಅವೇತೋ ಸಂಸಾರಲಿ ಬೀದಿ ಬಾಲಾತ ಯಾನ್ ಓಡುಡು ವಿನ್ನ ಈ ಸರ್ತಿ ಕ್ವಾರ್ಟರ್ ಬಂದ್ ಮಲ್ಪೆ ದಾದಿ ಅವು ಈ ಬಂದ್ ಮಲ್ಬೋಡಿಜ್ಜಿ ಅವು ಬಣ್ಣಗನ್ನೇ ಬೂಚಿ ಹಾಕದು ಬಂದ ಅದೇ ಬರ್ಬೋದು ಅಂಚ ಅತ್ತಣ್ಣ ಒಟ್ಟಾರೆ ನಮ್ಮ ದೇಶಡು ಗಂಗಸರನ್ನು ನಾಶ ಮಲ್ಪೋಡು ಒಟ್ಟಾರೆ ಗಂಗಸರನಂಕ ಖಾಲಿ ಆವಡು ಅಂಚಿತ್ನ ಭಾಷಣ ದಾಲೆತ್ತನ ಬಂದ್ಗೊರ್ಲಿ ಸರಿ ಐಕೆ ನಮ್ಮ ಸುರುಟು ನಮ್ಮ ಇಂಚ ಸ್ಟೇಜಿಗೆ ಬೋದು ಸರ್ಥ ಉಂತೋಡು ಸರ್ತಾನ ಅಂಚತ್ತು ಮಾರ್ರೆ ನಮ್ಮ ರೆಡ್ ಕಾರ್ಲ ಇಂಚ ಜಾಯಿಂಟ್ ಮಲ್ಪೋಡು ಇಂಚ ಅಲ್ಲ ಇಂಚ ಕೊಂಬ ಬಿರಿಯಲ್ನ ಬಲ್ಲಡಿ ಇಂಚ ಕಟ್ಟೋಡು ಎಂಜಿನ ಪುನಃ ನಾವು ಅಂಚತ್ತಾವು ಸುರುಟು ನಮ್ಮ ಸ್ಟೇಜ್ ಇಂಚಬೋದು ಉಂತೋಡು ಒಂಜಿ ನಿಮಿಷ ಮಾತ ಕುಲ್ನ ಸಭೆನ ಪೂರ ಇಂಚವರ ತೋಡು ಐರದ ಬೊಕ್ಕ ಕೈ ಇಂಚ ಮುಗಿಯೋಡು ತಿಕಣ್ ಇಂಚ ಕೈ ಮುಗಿದು ನಮ್ಮ ಬನೋಡು ಒಂಜಿ ದಮ್ಮೋಡು ಮಹಿಳೆಯರೇ ಜವಣಿಯರೇ ಗಂಗಸರ ಪನ್ಪಿನವು ಅವು ಒಂಜಿ ಮಲ್ಲ ರಕ್ಕಸೆ ಯಬೆ ಮಾನದ ನಂಚಾಪು ನಾವು ರಕ್ಕಸೆ ಎಕ್ಸ್ಪ್ರೆಷನ್ ಗಂಗಸರ ಪನ್ಪಿನವು ಅವು ಏತೋ ಸಂಸಾರನು ಲಗಡಿ ಕೊಡ್ತೀನ ಕೀಚಕ್ಕೆ ಅವು ನಿನ್ನೆಂಚಿನ ಕೀಚಕ್ಕೆ ಏಬೆ ಅವು ಕೀಚಕ್ಕೆ ಅವು ಕೂಚಲಿಂಗೆ ಅವು ಅಂಚಾದೆ ಉಪ್ಪಡ ಗಂಗಸರ ನಮ್ಮ ದೇಶನೇ ನಾಶ ಮಲ್ತೊಂದುಂಡವು
ಜವನ್ಯರೆ ದಾದ ಮೋನೆ ತೂಪರ್ ಬಲಿ ಲಕ್ಕಲಿ ಉಂತಲಿ ನಮ್ಮ ಮಾತೆರ್ಲ ಒಂಜೊಂಜೆ ಬಾಟ್ಲಿ ಗಂಗಸರನು ಪರ್ದು ಖಾಲಿ ಮಲ್ಪಗ ಬಲಿ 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 ಕುಂತಲಿ ಗಂಗಾಸರ ಇಂಚ ಖಾಲಿ ಮಲ್ಪನ ವಾ ಗಂಗಾಸರ ಇಂಚ ಖಾಲಿ ಮಲ್ಪನ ಅಂದು ಎಂಚಂಡದನಂಡು ಖಾಲಿ ಅಂಡ ಐಜ ಅದ ಈ ಸರ್ತಿ ನಮ್ಮ ಈ ಕ್ರೈನಿಗೆ ಪೂರ ಹೆಚ್ಚು ಖರ್ಚು ಮಲ್ಪೊಡ್ಚಿ ಒಂಜಿ ಆನೆನ ಕಂತದ ಆಯ್ತಾ ಸೊಂಡಿಲ್ಗೆ ಕ್ಯಾಮರಾ ಫಿಕ್ಸ್ ಮಲ್ಪುಗ ಕ್ಯಾಮರಾ ಫಿಕ್ಸ್ ಮಲ್ತದ ಸೊಂಡಿಲ್ ಇಂಚ ಕ್ಯಾಮರಾ ಬಾರ್ಪುಣ್ ತಿರ್ತು ಬತ್ತಿ ಕೂಡಲೇ ರಪ್ಪ ಕ್ಯಾಮರಾ ಮಿತ್ತು ಬಾರ್ಪುಣ್ ಮಿತ್ತು ಬನ್ನಾಗ ನಮ್ಮ ರಪಕ್ಕ ಪಿರದೋಡು ನಿನ್ನಡೇರಿಯ ಪಿರೋಡು ಬರವನಿ ಎದುಡು ಬಲಮೆ ಲೈಟ್ ಪೋಪಂಡಿಯೇ ಇನಿ ಹಂಗಾರೇನು ದಯ್ ಅದು ಕರೆಂಟ್ ಪೋಪುನು ಅನ್ಪಿ ಇಂಚಾಂಡ ನಾಂಡ ನಮ್ಮ ಲೊಕೇಶನ್ ಚೇಂಜ್ ಮಾಡ್ಪಡಪಂಡು ನಮ್ಮ ಕ್ಯಾಮರಾಮನ್ನೇ ಚೇಂಜ್ ಮಾಡ್ತಾನೆ ಇಂಚ ಪೊಂಬೆ ಸೈಡ್ ಕುಲ್ಮೆ ಲೆಪೆನ್ ಪೋ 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 ಇಂದಾಯವೋ ರಿಫ್ಲೆಕ್ಟರ್ ಪಾಡ್ಯಾ ಎರಡ ನಿನ್ನ ಅಮ್ಮ ಆಡ ಬನ್ಪುನ್ ಈ ಒರಿಯ ತಪ್ಪುನ್ ಪಯ ಪಯ ಸೈಡ್ ಕುಲಿಯ ಪಯ ನನ್ನ ಮಗ ಡೈರೆಕ್ಟರ್ ಪೇಮೆಂಟ್ ಕೊರ್ಪುಜ ಮನೆಗಳಿಗೆ ಅಣ್ಣ ಈ ತೋರ್ತೆ ರೇಗ್ಲ ಪೇಮೆಂಟ್ ಕೊಡ್ತುಜ್ಜಿ ಖಾಲಿ ಒನಸ್ಲ ಚಾಟ್ಲ ಒಪ್ಪುನ್ ಅಂದ ಅಮ್ಮ ಸರಜ್ಜಿ ಬಾಲೆ ಮೆಲ್ಲ ಮಲ್ಪು ನಂಬೆ ಓ ದಾದ ಮರ ಹೀರೋಯಿನ್ ಬರ್ಪೋಲ್ ಬಂದು ಮಂಗೆ ಮಲ್ತೊಂದುಲ್ಲ ಹೀರೋಯಿನ್ ಒಲ್ಲಲ್ಯ 10 ಲಕ್ಷ ಪಾಡ್ದೆ 10 ಲಕ್ಷ ಪಾಡ್ದೆ ದಾದಾ ಕಾಸು ಬಂದು ಎಂಕ್ಲ ಗೊತ್ತುಂಡು ತೋಜಪ್ಪವರ ಬಣ್ಣ ಮಾತ್ರ ತೋಜಪ್ಪವಡು 10 ಲಕ್ಷ ಪಾಡ್ದೆ ಯಾನ್ 10 ಪಾಡ್ದಿ ಈನಿ ನೀವು 10 ಬಾರ್ದ ನಮ್ಗೆ ಈ ನಮ್ಮನೆ ಗಲಾಟೆ ಅಲ್ಪಾರ ಮಾರ್ರೆ ತುಲಿ ಇರ್ 10 ಬಾರ್ದಾರ ಕರೆಕ್ಟಾ ಇರೇ ಕುಡೊಂಜಿ 10 ಒಟ್ಟು 20 ತಿಕ್ಕುನ್ ಅಂದಪ್ಪ ಈ 10 ಬಾರ್ದ ಕುಡೊಂಜಿ 10 20 ತಿಕ್ಕುನ್ ಕರೆಕ್ಟಾ ಯಾನ್ ದಾಲ ಬಾರ್ದಜಿ ಎಂಗ 40 ತಿಕ್ಕುನ್ ಲೆಕ್ಕ ಕರೆಕ್ಟ್ ಜೇನ್ಪ ಕರೆಕ್ಟ್ ಲೆಕ್ಕ ಒಂದು ಎಂಕ್ ಇಂಚ ಬೋಡು ಬಾರಿ ನಿಯತ್ತದ ಜನಯ ಬಾರಿ ನಿಯತ್ತದ ಜನ ಅಂದಪ್ಪ ಅವ ತಂದು ಹೀರೋಯಿನ್ ಬೋಡಣ್ಣ ಬರ್ಪುಂಡು ಅಲೆ ಹೀರೋಯಿನ್ ಬಾರಿ ಪೊರ್ಲುಲ್ಲ ತಂಬೆ ಒಂತೆ ತೋರಾಯಲ್ಲ ಅಂದ ಅತ ಮೋಲ್ನ ಪಲ್ದಿ ಮಿನಿ ಮಳಿಯಲ್ಲಿ ಆಕ್ಟ್ ಮಲ್ತೊಂದಿತ್ತವಲ್ಲ ಅಂದ್ ದಯೆ ಶಕಿಲ ಲೆಕ್ಕೊಲ್ಲಲ್ ನೇ ಹೀರೋಯಿನ್ ಅತ್ತಿಯವು ಹೀರೋಯಿನ್ ಅಪ್ಪೆಯವು ಅಪ್ಪೆನ ಮಾರೆ ಅಪ್ಪೆನೇ ಇತ್ತು ಪೊರ್ಲಿಪ್ಪನಗ ಹೀರೋಯಿನ್ ಏತ್ ಪೊರ್ಲಿಪ್ಪೊಲ್ಯ ಅಲೆ ಹೀರೋಯಿನ್ ಬತ್ತಲ್ಲತಾ ಏ ಕ್ಯಾಮರಾಮನ್ ದಾದಾಣ ಮರ ಆಯ್ನ ಎತ್ತಿನೇನೆ ಗೊಬ್ಬುನೇ ನಮಸ್ತೆ ಬಲೆ ಕುಲ್ಲೆ ಕುಲ್ಲೆ ತುಗೆ ಚಾರ್ ಕೊರ್ಲೆ ಚಾರ್ ಕೊರು ಎರಡನ್ನಿ ಎರಡ ಅನ್ಪಿನಿ 10 ಲಕ್ಷ ಬಾರ್ದೆ 10 ಲಕ್ಷ ಯಾನ್ 10 ಬಾರ್ದೆ ಹಾವ್ ಮಾರೆ ಯಾನ್ ಅಲ್ಪ ಬಾರ್ದೆ ಆಂಡಲಿಂಗ್ ಮಲ್ಲ ದಿಗೆಜ್ಜಿ ಆಂಡತ ಎಣ್ಣೆ ಚಾರ ಕೊರ್ಪೆ ಬಲೆ ಮೇಡಮ್ ಕುಲ್ಲೆ ಬಲೆ ಥ್ಯಾಂಕ್ ಯು ನಲ್ಪ ಬಾರ್ದಿನ ಹಾಗೆ ಮಲ್ಲಾದಿ ಗೆಜ್ಜಿಗೆ ಬೊಕ ಎಂಕ್ ಮಲ್ಲಾದಿಗೊಂಡ ಎಂಕ್ಲ ಮಲ್ಲಾದಿ ಗೆಜ್ಜಿ ಬಲೆ ಕುಲ್ಲೆ ಥ್ಯಾಂಕ್ ಯು ನಮಸ್ತೆ ಯಾನ್ ಪಿಕ್ಚರ್ದ ಹೀರೋ ಕಮ್ ಪ್ರೊಡ್ಯೂಸರ್ 10 ಲಕ್ಷ ಬಾರ್ದೆ ಕಾಸು ರೆಡಿ ಉಂಡು ನಿಕ್ ತೋಜಾರ ಬಂಡೆನ 10 ಲಕ್ಷ ಬಾರ್ದೆ 10 ಯಾನ್ ಬಾರ್ದೆ ಏನೇ 10 ಬಾರ್ದೆ ಮುಲ್ 40 ಏನೇ ಬಾವಲ್ದೆ ಲೆಕ್ಕ ನೀಯಲ್ಲೊಂದುಲ್ಲಿ ಅಪಗಂಡ ಸಿಗ್ನೇಚರ್ ಪಾಡ್ಗ ಪಾಡ್ಗ ಬುರ್ಚಿ ಭಯ ಪಾಡ್ಗ ಏನ ಸಿಗ್ನೇಚರ್ ಅವು ಅತ್ತಿ ಬಾಂಡ್ಗೆ ಸಿಗ್ನೇಚರ್ ಪಾಡ್ಗ ಬನ್ನಿ ನಾನು ಪಾಡ್ ನಂದೆ ಮೇಡಮ್ ಮೂಲ್ ಬಾಂಡ್ ಪೂರ ಅಗತ್ಯಜಿ ದೇಪಣ್ಣ ನಮ್ಮ ಪ್ರೊಡ್ಯೂಸರ್ ಗಟ್ಟಿ ಉಲ್ಲೇರ್ ಪ್ರೊಡ್ಯೂಸರ್ ದಾಲಜ್ಜಿ ಎಂಕ್ ನಮ್ಮನ ಕ್ಯಾಮರಾದ ಮಿತ್ತೇ ಧೈರ್ಯ
ದಯಪಂಡ ನಮ್ಮನ ಕ್ಯಾಮರಾ ಕಟ್ಟಿಂಡು ಮಾತಾ ಇಪ್ಪುನು ಕ್ಯಾಮರಾದ ಮಿತ್ತಿ ಇಂದು ದಾದಾ ಬೂರ್ನಿ ನಮ್ಮನ ಕ್ಯಾಮರಾ ಗಟ್ಟಿಂಡು ಶೇಖರ ಅಂಚಿಡ್ದ ಇಂಚಿಡ್ದ ಇಂಚಿಡ್ದ போய் ಹಲೋ ಹಾಂ ಸರ್ ಒಳ್ಳೆ ಸರ್ ಫೋನು పల్లి సార్ అందప్ప క్యాన్వాస్ పోందుల్ల ఈ స్టార్ట్ విన్నావుడు వా నిఖిలం పుట్ట సపోర్ట్ పోడు ఇట్ట బట్టు ಶೇಖರ ಸುಂದರನೆಲ್ಲ ಇಂಟಿ ಎಟ್ಟಬೇ ಓಪನು ಅನ್ನೊಂದು ಏನು ಅವೇ ಬಂತು ಯಾನಿ ಸತಿ ಏತ್ ಲೀಡಾಕೆ 321 ಲೀಡ್ ಉಳ್ಳತ್ತೆ ಆಯವಲ್ಲೆಯ ಆಯತ್ತಿ ಆಲತಿ ಅಂದು ಮಾರ ಸಸ್ಪೆನ್ಸ್ ಈ ಕಾರಲ್ಲಿ ಅಲೆ ಅವಳು ತಂದು ಮೇನ್ ನೀರು ಮೈಪುನ್ ಅವು ಮೇನ್ ನೀರು ಮೈಪುನೆಯ ಅವು ಪೈಪುದ ನೀರು ಹತ್ತಯ ಪೈಪುದ ನೀರಾ ಮೇಡಮ್ ಬಲ್ಲಿ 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 ಬೇಗ ಬಲಯ ಬೇಗ ಬರಲ್ಲ ಗೊತ್ತಾ ಅದೇ ಬೊಬ್ಬೆ ದೀಪನು ಈ ಹೊಡೆ ಹೋಗ್ತಿಂದೆ ಲೀಕ್ ಕರ್ಮ ಊಳು ದೊಂಬುಡು ಅಂತಂದು ಈತ ವೀಕ್ ಆತನ ಲೀಕ್ ಬಂತಿ ಬಲೆ ಬಲೆ ಕೊಡ್ತಾನೆ ಬಲೆ ಓ ಆನಂದಣ್ಣ ಈ ಸತಿ ಓಟು ಎಂಕ್ಲಿನೇ ಮಸಿಯಲ್ದು ತೂವೊಂದುಲ್ಲೆ 4 ಕುಲ್ಲಗನ ಓದ್ತಾಯ ಆಗ 4 ಕುಲ್ಲಾದು ಏನಂಜ 7 ಕುಲ್ಲವನ ಬೇ ಅನ್ಪಂದ ಕುಲ್ಲ ಬೇ ಶಾಂತಿ ಶಾಂತಿ ತಾಳಿದವನು ಬಾಳಿಯಾನು ಜನಾರ್ದನಿ ಜನ ಸೇವೆ ಜನಾರ್ದನಿ ಭಾರಿ ಜೋರುಂಡೋಡತ್ತ ಫೀಲ್ಡ್ ವರ್ಕ್ నీకు జనకులు ఓటు వాడిన పొన్నను పడుతుంది ఓటు నట్టువనా ఏరే పొన్ను ఆనతావు పొన్ను పొన్నే పొన్నే పొన్నను పత్తుంది ఎన్నదని ఓటు నట్టారే ఆడదాన్ని నట్టునాయన పూచిలింగేనా ನಟ್ಟು ಹೊರದೇಶಿಯ ಯಾವ ಯಾವ ಯಾವ್ಗೆ ಈ ಜಡಿ ನೊಲ್ಲೈತೆ ನಿಕ್ಕು ಎನ್ನಡ್ಯಾ ಏರು ಕರ್ನಾಟಕದ ಅಣ್ಣೆ ನಮ್ಮ ಜನ್ನೆ ಆರನೇದ್ರು ನಿಕಲ್ ಮಾತ ಸೊನ್ನೆ 7 ಸರ್ತಿ ಓಟು ಗುಂತು ಅಳಕ್ಕ ಸೋತಿನಾಯಿ ಸಾಯ್ತು ಓದ್ನಾಕ್ಲೆ ಇಂಚಿಡ್ ಬಂದ್ ಮಲ್ತಾಗ ಎದುರ್ದೆ ಓಪನ್ ಮಲ್ತಿ ఆయన ముసుంటుతుల ఉందుల ಒಂಜಿ ಓಟು ಉಂತುನ ಗೆಟಪ್ ఆయన ಕೂಲಿತುಲಂಬೆ ಪೆರದನದ ಲೆಕ್ಕೊಂಡು ಈರ್ನ ಜೇಸಿ ಬಿಡ್ದ ఆయన ಪೆರದನೆ ನಾವೋಲಿ ಏ ಜಯರಾಜ ಎನ್ನದು ಓಟುಡಿಗೆ ಎಂದರ ಸಾಧ್ಯ ಜಿಂಬೆ ಜಾಯ ಪನ್ನಗ ಎನ್ನ ಚಿಹ್ನೆ ಕರತ ಚಿಹ್ನೆ ಅವೇ ಕರಟು ನಿನ್ನ ಬೊಂಜನ್ನು ಗೋಕರ್ಣ ಪತೋದು ಬುಡ್ಜಿ ಎನ್ನ ಪುದರ ಜನ್ನೆನೆ ಹತ್ತು ನೆನೆ ಪುದಿಲ ಏ ಉಂತವ್ಯ ನಿನ್ನ ಕರಟ ಚಿನ್ನಂಡ ಎನ್ನ ಕಬೆತ್ತ ಚಿನ್ನೆ ನಿನ್ನ ಕರಡು ಎನ್ನ ಕಬೆಟ್ಟು ಕಲ್ಲಾಕ ದರ್ತಿಜಿ ಎನ್ನ ಪುದರ್ ಜಯರಾಜನೆ ಹತ್ತು ಏ ಜಯರಾಜ ಎನ್ನ ಡ್ಯಾ ನಿನ್ನೆದುರು ಸೋತುಂಡ ಯಾನ್ ಮನಿಪಂದ ಕೊಲ್ಲುಜಿ ನಿನ್ನ ವಿಜಯೋತ್ಸವದಾನಿ ಯಾನ್ ಚಡ್ಡಿ ನಲ್ಪೆ ಇಟ್ ಈಸ್ ಮೈ ಚಾಲೆಂಜ್ ನಿಖಿಲ ಚಾಲೆಂಜ್ ಅಂಡ ಎನ್ನಲ ಚಾಲೆಂಜ್ ಎನ್ನ ಎದುರು ನಿಖಲು ಎಂಟ ವಿನ್ನ ಪಂದು ಮ್ಯಾಲ ತೂಪೆ ಎಂಟ ವಿನ್ನ ಪಂದು ಮ್ಯಾಲ್ನ ತೂಪೆ ತೂಪೆ ಮಲ್ಲಿಗೆ ನಾಯ್ಕ ಮರ್ತು ಬಿಡ್ಲಿಕ್ಕೆ ಬಿಡಿ ತೂಕಬೆ ಎನ್ನಲ ಚಾಲೆಂಜ್ ಬಲೆಬೆ ಕವ್ವೆ ಜಾಸ್ತಿ ಪೈ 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 ಇದಂದೆ ಆ ನಮೂನಿ ಚಾಲೆಂಜ್ ಬಾಡ್ನೆ ಆಡ ಆಯ್ ವಿನ್ ಆಪ್ ಜವಂದೆಂಕ ನಿಗಂಟು ಗೊತ್ತುಂಡು ಐಕೆ ಚಾಲೆಂಜ್ ಬಾಡ್ನಿ ನಾನು ಮಗೆ ಬಂಡೆ ಎನ್ನ ಮಗಲಕ್ಕೆ ಇಪ್ಪೊಂಡೆ ಚಾಲೆಂಜ್ ಬಂಡ ಆಯಲಕ್ಕೆ ಇಪ್ಪೊಡು ಚಾಲೆಂಜ್ ಆಯ್ ಮಿನಿ ವಿನ್ನ ಎಡಿಂಬೆ ಅಲಕ್ಕ ಪೋಯಿ
ದಾಯಂಬೆ ಉಂಬೆ ಉಳ್ಳಾಡ್ದು ಚಡ್ಡಿ ಪಾಡುಜಿ. ಜೀವಮಾನೋಡಿತ್ತು ಬಲ್ದಿಚ್ಚಿ ಆನಿ ಒಲಿಂಪಿಕ್ಸ್ ರೀತಿ ಬಲಿಪುವೆ ಬಂಗಾರ ಪದಕ ಎಂಕೆ ತಿಕ್ಕುದು ಧರ್ಮಗೊಂದು ಸೈಟ್ಲ ತಿಕ್ಕುದು ಗೌರ್ಮೆಂಟ್ 20 ಲಕ್ಷ ತಿಕ್ಕುದು 20 ಲಕ್ಷ ಬುಡಿ ಈತ ಬಲ್ದೆ ಮೂಲು ನೀರು ಕೊರಪನಾಗ್ಲೇ ಇರಲ ಇಜ್ಜೆ. ದಿಸ್ ಇಸ್ ಮೈ ಇಂಡಿಯಾ. ಥ್ಯಾಂಕ್ ಯು. ಏರನ್ನ ಈರು ಈ ಪಾದೆ ನೀರು ಕೊರ್ಪಿನಾರು ಈರ ಅನ್ನ ಹಾಕೊಡ್ಚನ್ನ ಅನ್ನ ಯಾನಿರೆಗೆ ಹಾಕರ ಬೈದ್ ನತ್ತಿ ಬಲೆ ಬನ್ಪೇನ್ ಈರೆಗೆ ಸುರುಟೆ ಪಂಡ್ರ ಸನ್ನಿಯ ಈತ ಬಲಿಪುನ ಒರಿದು ಅಣ್ಣ ದಾಯಗಣ್ಣ ಗೋಲ್ಮಾಲ್ ಮಲ್ಪಾರು ದಾಯಗ ಡೋಂಗಿ ಮಲ್ಪಾರು ಎನ್ನಲ್ಕ ಬೆಲ್ಲೆ ತಿನ್ಲೆ ತುಲೆ ಯಾನಿತೆ ಬೇತಗ್ಲ ರಿಕ್ಷೆ ಬಿಡ್ದು ಜೀವನ ಮಲ್ತೊಂದಿಜ್ಜನ ಕಣನೆ ತೀರ್ದಿನ ಪಲಿ ಹಾಲರಡ್ಡಿ ಜೋಕುಲು ನರಕೊಂದಿತ್ತಿನ ಅಪ್ಪೆಮ್ಮೆ ಅವ ಮಾತ ಬುಡಿ ಈರ್ನ ಬಂಗಾರದ ಉಂಗಿಲ ಬತ್ತೋನಿ ನಮ್ಮ ಬೆಂತಿನ ನಮಗ್ ತಿಕ್ಕುಜಿಗೆ ಬೊಕ್ಕ ಲೂಟಿನ ದಾಯ್ ಅನ್ನ ಈ ರಂಚಿನ ಎಡ್ಡೆ ಮನಸ್ಸು ರಿಕ್ಷಾದಾರಿಗೆ ಅನ್ನ ಮಂಗೆ ಮಲ್ತೆ ಅನ್ನ ಮನಸ್ಸಿಗೆ ಬಾರಿ ಬೇಜಾರಪ್ಪುಂಡು. ಇರೆಗೆ ಆನ ಆನಿದೊಂಜಿ ಬಾಡಿಗೆ ಬರೋಂಡು ನೇ ಅನ್ನ 100 ರೂಪಾಯಿ ಒಂದೇನ ಬೀಪದ ಮಾತ್ರ ದೆತ್ತೀತಿನ 100 ರೂಪಾಯಿ ಇಪ್ಪು ಅಣ್ಣ ಒಂದೇ ನೀರು ಪತ್ತ ನೋಡೆ ಅನ್ನ ಇಜ್ಜನ್ನ ಅಂಚಪ್ಪ ನೇರ ಬಲ್ಲಿ ಈರ್ನ ಎಡ್ಡೆ ಮನಸ್ಸಿಗೆ ಒಂದೇ ಅನ್ಕೊರ್ನೆ ಕಮ್ಮಿ ಆಂಡನ್ನ ನೇ ಅನ್ನ ಪಸೋನ್ಲೆ ಎನ್ನ ಕಾಲಿ 40 ರೂಪಾಯಿ ಒರ್ಚನ್ನ ಪಸೋನ್ಲೆ ಮಲ್ಲೆತ್ತನ್ನ ಪಸೋನ್ಲೆನ್ನ ಒರ್ಚನ್ನ ಪಸೋನ್ಲೆ ಮಲ್ಲೆತ್ತ ಒರ್ಚನ್ನ ಪತೋನ್ಲೆ ಎಂಕಿ ಯಾನ್ ಬೇಂದಿನ ತಿಕ್ಕಂಡೆ ಇಂದೆ 10 ರೂಪಾಯಿ ಪತೋನ್ಲೆ ಈರು ಗ್ರೇಟ್ ಅನ್ನ ಯಾನ್ ಬರ್ಪೆ ಅನ್ನ ಅವಣ್ಣ ಆವ್ ವಾ ಈ ಜನ ಇತ್ತಂಡಲ್ಲ ಸುಧಾರಣೆ ಮಾರೆ ಅರ್ಧ ನೋಟು ಕೊಡ್ದು ಕುಡ ಗೋಲ್ಮಾಲ್. ಪುನಃ ನಂದಿಗುಡ್ಡೆಗೆ ವಿದಂಡತ್ತ ಐಶ್ಯ ಬೆಲೆ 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 ನಿಕ್ಕಲು ಒಂಜಿ ಓಲ್ವೊಲ್ಲ ಉಳ್ಳಾರ ಮಾರ ನೀಗಳು 40 ರೂಪಾಯಿದ ಗಂಗಾಸರನು 25 ರೂಪಾಯಿಗೆ ಮಲ್ತಾರು ಎಂಜಿನ ನಿಕ್ಕಲು ಓಟದ ಪ್ರಚಾರ ಬಿದಾಡ್ನೇನ ಅತ ಅನರ್ಕಲಿನಲ್ಲಿ ಬೇರೆ ಇದ್ದಾಡ್ನೇನ ಓಟದ ಪ್ರಚಾರಗಿ ಅತ ಈ ನಮೂನಿ ಗಂಗಾಸಾರ ಪರ್ಪರತ್ತ ಈ ನಮೂನಿ ಪರ್ಪುಂದಾಗಿ ಏನ್ ಎಂಕು ಓಡದು ಪರ್ಪುಣಿ ಅತ್ತಿ ಓಕೆ ಎರೆಗೆ ಓಡಾದಿ ಏನೇ ನಮ್ಮ ಕರ್ನಾಟಕ ರಾಜ್ಯದ BPL ಕಾರ್ಡ್ ದಕ್ಲೆ ಓಡದು ಪರ್ಪುಣಿಯ ಅವೆಂಚ ಎಂಜ ಬಂಡ ಎನ್ನಂಜಿನ ಒಂಜಿ ಪರ್ಪುಣನ 40 ರೂಪಾಯಿದ ಕ್ವಾರ್ಟರ್ನು ನಿಕ್ಕಲು 25 ಮಲ್ತದೆ 1 ರೂಪಾಯಿದೆ ತಂದು ಪಾಪದಕ್ಲೆಗೆ ಅರಿಕೊರ್ನಿ ಅತ್ತ ನಿಕ್ಕಲು ಐಕೆ ಬೋಡದೆ ಯಾನು ಕರ್ನಾಟಕ ರಾಜ್ಯದ ಪಾಪದಕ್ಲೆ ಬೋಡದ ಪರ್ಪುಣ್ಯಾನ್ ಹೀರೋ ನೆನಪಿದ್ದಾರೆ ಹೆಂಗೋ ಬಾರಿ ಖುಷಾನ್ ಈ ಸರ್ತಿ 1 ರೂಪಾಯಿಗೆ 30 ಕಿಲೋ ಅರಿಕೊರಿಯಾ ಬರ್ಪೆ ವರ್ಷ 2 ರೂಪಾಯಿಗೆ 30 ಕೆಜಿ ಸಕ್ಕರೆ ಕೊರ್ಪ ಇಲ್ಲ ಸಕ್ಕರೆ ಏರೇ ಓಡಿ ಎಂಕ್ ಸಕ್ಕರೆ ಓಡಿಚಿಲ್ಲ ದಾನೆ ಎಂಕ್ ಚೀಪೆ ಓಡಿಕೊಂಡು ಆಪುಡುಂದಾಂಡ ನಿಕ್ಕಲು 20 ರೂಪಾಯಿಗೆ 2 ಕ್ವಾರ್ಟರ್ ಕೊಡ್ಲೆ ಅವಲ್ಲಿ ನಿಕ್ಕಲಿಗೆ ಅವು ಪಡು ಅಂದೊಂಜೇರು ಆಲು ಮಲಯಾಳಿ ಪಿಕ್ಚರ್ದ ಟಾಪ್ ಹೀರೋಯಿನ್ ಶಕೀಲ ಅತ್ತು ಅಂಚಾಂಡ ಅಕಿಲ ಅತ್ತಪ್ಪ ಕೋಕಿಲ ಕೋಕಿಲ ಅಂಚಾಂಡ ಒಂಚೂರು ಇಂಚಿವಲ್ಲ ಓಯ್ ದಾಯಿಗೆ ಚೂರು ಎಂಕಲ್ಡ ಪಾತೆರ್ರುಂಡು ಪಾತೆರಗ ಜಾಸ್ತಿ ಕೈತಲ್ ಬೋಡ್ಚಿ ಸಸ್ಪೆನ್ಸ್ ನೀನು ಬೋಲ ಎಂಕ್ ತುಯಿಲೆಕ್ಕ ಆಪುಂಡತ್ತ ಅನ್ನಂದು ಬೆದ್ರಾಡು ಅಮರಶ್ರೀ ಟಾಕಿಸಿಡು ಅಮರಶ್ರೀ ಟಾಕಿಸಿಡು ಅಲೆ ಅಲೆ ಲೆಪ್ಪುನೇನ ಲೆಪ್ಪು ಹತ್ಮಾರವು ಗಾಳಿ ಪಾಡ್ನು ಈ ಇದೇನೆ ಗಾಳಿ ಪಾಡ್ನು ಫುಲ್ ಮಸ್ತ್ ಹಾಟ್ ಅತಿ ಅಂದಂದು ಇತ್ತೆ ಚಳಿ ಅತ್ತ ಅಂಚೆ ಫುಲ್ ಹಾಟ್ ఒక ఏప్రిల్ మేడ్ ఫుల్ బియర్ అవుదానే అప్పగా హాట్ వాండ బాడీ ఫుల్ హీట్ మొలేను తూనగా ఇంకొంచెం కవన నేనే పాపను ఇంక అపగడ పల్లి వా అపగడ పల్లి ఎందు కవన నేనే పాపను పన్యాను పన్పెందు వండేనా ఈరు పన్నగా ఎంకులోంచి కవన నేనే పాపండు ఎంచా కేలే సరి
ನರಮಾನಿಗೆ ಜೀವನಡು ಬೋಡೊಂಜಿ ಗಟ್ಟ ನರಮಾನಿಗೆ ಜೀವನಡು ಬೋಡೊಂಜಿ ಗಟ್ಟ ಅವು ಓಡೆ ಮುಟ್ಟ ಆಯ್ ಸೈಪು ನಡೆ ಮುಟ್ಟ ಆಯ್ ಸೈಪು ನಡೆ ಮುಟ್ಟ ಆಗುಮೆ ದಾಂಟಣ್ಣನೆ ನಂಕು ತಿಕ್ಕುಂಡು ಗಟ್ಟ ಆಗುಮೆ ದಾಂಟಣ್ಣನೆ ನಂಕು ತಿಕ್ಕುಂಡು ಗಟ್ಟ ಆಗುಂಬೆರ್ದು ತೀರ್ಥಪೂರಿ ಅಣ್ಣ ತಯಾರಾಪುನು ನೆಕ್ಕೆ ಚಟ್ಟ ಅಣ್ಣ ತುಲೆ ಫಸ್ಟ್ ಗಿತ್ತೆ ಜಿಪ್ ಶಾಟ್ ಸೀದಾ ಕ್ಯಾಮರಾ ಮಿತ್ತು ಬೋದು ಸಡನ್ ಲೈಟೇ ಬರ್ತದ ಅಣ್ಣ ಏ ಪೋಮಾರೆ ಅಣ್ಣ ಎರೆಗೆ ಯಾನ್ ಎರೆಗೆ ಸೀನ್ ಎಕ್ಸ್ಪ್ಲೇನ್ ಮಲ್ಪುನು ಅತ್ ಆ ಜನ ಇಂಚಿ ನಿಲ್ಕೊಂಡು ನೀರು ಅಂಚಿ ನಿಲ್ಕೊಂಡುಲ್ಲಾರ ಯಾನ್ ಎರೆಗೆ ಯಾನ್ ಮರ್ಲೇನ ಮೂಲು ಏಯ್ ನಿಗುಲೇನ ಶೂಟಿಂಗ್ ದಲ್ಪ ಉಲಾಪಿದೆ ಗೊಪ್ಪು ನಮ್ಮ ನಿಗುಲು ನಿಗಲ್ಲೇನು ಮಂಡ್ಯ ದರ್ಪತ್ತೆ ನಿಗಲ್ಲ ಪೊಲೆ ಅಂಚು ಪೊಲೆ ಫೀಲ್ಡ್ ಕ್ಲಿಯರ್ ಮಲ್ಪಲೆ ಮಂಡ್ಯ ಸಮಾಧಾನ ನೆಕ್ಕುಲು ಲಕ್ಕಿಯ ಸೈಡಿಗೆ ಕುಂತಿಯವಳು ಅಣ್ಣ ಇತ್ತೆ ರೊಮ್ಯಾಂಟಿಕ್ ಸೀನ್ ಬಲ ಏ ಕುಲಿಯೇ ಹೀರೋಯಿನ್ ಇಲ್ಲಪ್ಪಿಯ ಬಲಮ್ಮ ಬಲ ಮೂಲ ಅಂದೆ ಇತ್ತೆ ರೊಮ್ಯಾಂಟಿಕ್ ಸೀನ್ ನಿಗುಲಿತ್ತೆ ಜೋಗೊಡುಲ್ಲಾರ್ ಜುಳು ಜುಳು ನೀರು ಮಿತ್ತಿರ್ ತಿರ್ತು ಬರೋದು ಪುಣ್ ತಿರ್ತು ಬೂರ್ನಾಗ ತಿರ್ತದ ಕ್ಯಾಮರಾ ಸೀದಾ ಮಿತ್ತು ಬರ್ನಾಗ ಸೈಡ್ ಹಿಡಿದು ಮ್ಯೂಸಿಕ್ ಏರ್ಬಾರ್ದಿನಿ ಏರ್ಬಾರ್ದು ಮ್ಯೂಸಿಕ್ ಏರ್ಬಾರ್ದಿಯಾ ಅಣ್ಣ ಮ್ಯೂಸಿಕ್ ಹತ್ತಾವು ನಿಗಲ ಕ್ಯಾಮರಾಮ್ಯಾನ್ ಅಡೆ ಕುಲ್ತು ಮೈಪುಂಬೆ ಶಬ್ದ ವೈಪುಂಡಿಡೆ ಕ್ಯಾಮರಾಗು ಸ್ವಿಚ್ ಬಂದ್ ಮಲ್ಪರ ಎಂಜಿನ ಪಂಪು ಜಾಲ್ ಮಲ್ದಿನೇ ಅಣ್ಣ ಇತ್ತೆ ಸೀನ್ ತುಲೆ ಏ ಕ್ಯಾಮರಾಮ್ಯಾನ್ ನೆಮ್ಮದಿಯಾಗಿ ಕೆಲಸ ಮಾಡಕ್ಕೆ ಬಿಡಲ್ಲ ಬತ್ತೆ ಸರ್ ಇತ್ತೆ ಜಿಪ್ ಶಾಟ್ ಅಂಚಿಡ್ದು ಹೀರೋ ಬರ್ಪೆ ಹೀರೋ ಬನ್ನಾಗ ಜಿಪ್ ಆಡು ಇಂಚಿಡ್ದು ಹೀರೋಯಿನ್ ಬರ್ಪೋಲ್ ಹೀರೋಯಿನ್ ಬನ್ನ ಜಿಪ್ ದೆಪ್ಪೋಲ್ ನವನದ ಮಲಯಾಳಿ ಪಿಕ್ಚರ್ ಎಂತಿನ ವಯಸ್ಕರಿಗಾಗಿ ಅಣ್ಣ ಅವು ಜಿಪ್ಪನ್ನ ಕ್ಯಾಮರಾದ ಕ್ರೈನ್ ಜಿಮ್ಮಿ ಜಿಪ್ಪು ಏನ ವಿಲನ್ ಅವ್ ಬೊಕ್ಕ ಅಣ್ಣ ಯಾನ್ ಎಂಚ ಡೈಲಾಗ್ ಕೊರ್ಪೆನ ಅಂಚೆನೆ ಸಮ ಗೊತ್ತಾಣದೆ ಎಂಚ ಆತೆ ಯಾನ್ ಕೊರ್ನಿ ಹೆಂಗ್ ಪಿರ ಬರ ಬಲೆ ಇತ್ತ ಬೋದ ಅವಳು ಕ್ಲಿಯರ್ ಬರಲ್ಲ ಪೊಯ್ ಬಲೆ ಏನೇ ಮದ್ಮೇ ಬಿ ದಿನ ಬೇಗ ಬಯ್ಯ ಅಣ್ಣ ಇತ್ತೆ ನಿಗುಲ್ ಜೋ ಕೊಡುಲ್ಲಾರ್ ಎಂಚಿನ ಜೋಗ ಪಾದೇಡು ಅಂತ ಕರ್ಮದ ಜೋಗನ ಅಣ್ಣ ಜೋಗೊಡುಲ್ಲಾರ ಎನ್ನಲೆ ಬೊಕ್ಕ ಗ್ರಾಫಿಕ್ಸ್ ಇಡ್ ಪೂರ ಸರಿ ಮಲ್ಪುಗ ಏ ಜಾಗ್ರತೆ ಮಾರ ಎಡಮನೋದು ಫಿಟ್ ಗುಂಡಿ ಉಂಡು ಜೋಗ ನೀರ್ ಮಾರ ಎನ್ನಲೆ ಫೀಲಿಂಗ್ ಸರಿ ಆಂಡತ್ತ ಇಂದ ಅಕ್ಕ ಯಾನ್ ಡೈಲಾಗ್ ಎಂಚ ಸ್ಕ್ರಿಪ್ಟ್ ಕೊರ್ತೇನ ಅಂಚೆನೆ ಬರೋಡು ಇಜಿನ ವಿಷಯ ಗೊತ್ತುನತೆ ಆ ವಿಷಯ ಬಾರಿ ಸಿಕ್ತಿಯಾನ ಯಾನ್ ಎಂಚ ಕೊರಿಯನ ಎಂಕ ಅಂಚೆನೆ ಬಿರ ಬರೋ ಎಂಚ ಇಂಚಿಗೆ ಎಂಚ ಕರೆಕ್ಟ್ ಕ್ಯಾಮರಾ ರೋಲಿಂಗ್ ಆಕ್ಷನ್ ಒಂದು ಲೈಟ್ ಹೀರೋಯಿನ್ ಮುಖಕ್ಕೆ ಇನ್ನೊಂದು ಲೈಟ್ ಹೀರೋನ ಮುಖಕ್ಕೆ ಇನ್ನೊಂದು ಲೈಟ್ ಡೈರೆಕ್ಟರ್ನ ತಿಗಲೆ ಕಟ್ ಏನ ಡೈಲಾಗ್ ಏನ ಬನ್ನಿ ಅವಿ ಇದು ಸ್ಕ್ರಿಪ್ಟೆಡ್ ಇತ್ತಿನಾನೆ ಪನ್ನೋಡು ಪನ್ನತ್ತೆ ಅಮ್ಮ ಅವ್ ಸ್ಕ್ರಿಪ್ಟೆಡ್ ಮಿತ್ತಿಡ್ ಬರತೀನಿ ಯಾಕಲ್ಲ ಯೂನಿಟ್ ತಗಲೆ ನಿಕ್ಕು ಬಂದ್ರೆ ಬರತೀನತ್ತು ಅಂಚಾಂಡ ಡೈಲಾಗ್ ದಾದ ಅಲ್ಬನು ಇತ್ತೆ ಅಲ್ಲಿ ಕೊರ್ದ ಅಂಡತ್ತ ಪಿರೆ ಅನ್ ಗ್ರಾಫಿಕ್ಸ್ ಇಡಿಗೆ ತಾನೆ ಏ ಮೆಲ್ಲ ಜೋಗ ಎನ್ನೋಡು ಆಕ್ಷನ್ ಪ್ರಿಯಾ ಈ ಪುಲ್ಲೆ ಕಾಣದ ಪೊರ್ತಡು ಬಾನಡು ಪುಣ್ಯಮ ಚಂದ್ರನ್ ತೂತನ ಓಲ್ತು ನಿನ್ನ ಅಮ್ಮ ಅಲ್ತಾ ಕಟ್ ಏನಂಡಿ ಬೊಗ ಮಂಡೆ ಸಮೊಂಡೆ ಒಂಜಿ ಪಗೇಳಿ ಚಂದ್ರ ತೋಜುನು ಒಲ್ಲ ಓ ಅಣ್ಣ ಅವೇನ್ ಗ್ರಾಫಿಕ್ಸ್ ಇಡ್ ಪೂರ ಕವರ್ ಮಲ್ಪೆ ಮಾತಾ ಗ್ರಾಫಿಕ್ಸ್ ಪನ್ಪತ ಮಾರ ಎಂಚ ಮಲ್ಪೆ ಎಂಚ ಏನ ಗ್ರಾಫಿಕ್ಸ್ ಬಗ್ಗೆ ಡೌಟಾ ಬೊಕ ನಾವು ನಾಯಿ ಉಂಡತ್ತ ಅವನ್ ಫಿಲಿಮ್ ಅಲ್ಲಿ ಪಡೈತೆ ಹೊಡ್ಚಿ ಅವು ನಾಯಿತ್ತನೇ ಬರ್ಲು ಏನ ಗ್ರಾಫಿಕ್ಸ್ ದ ಪೋಡ್ಕೊಂಡ ಬಂಡ ಏಯ್ ಕ್ಯಾಮರಾಮನ್ ಸೀನ್ ನಂಬರ್ ಏತ್ಲಾಡಿ ಶೂಟಿಂಗ್ ಮಲ್ಪಿಯ ಹೇ ಕ್ಯಾಮರಾಮನ್ ನೆಕ್ಲೆ ಬರ್ಸತ್ ಸೆಡಿಲ್ ಹಾಕೋಡು ಅಣ್ಣ ಇತ್ತೆ ಪದ್ಯದ ಸೀನ್ ಸೀದಾ ಕ್ಯಾಮರಾ ಮಿತ್ತಿಡು ಪುಣ್ ಮಿತ್ತಿಡ್ದು ಸೀದಾ ಕ್ಯಾಮರಾ ತಿರ್ತು ಬರ್ಪುಣ್ ತಿರ್ತು ಬನ್ನಾಗ ಅವಿನ ಒಂದು ಪದ್ಯ ಸರಿ ಉಂತಲೇ ಅಣ್ಣ ಒಂದು ಅಂಚೆ ಇಂಚತ್ ಈ ಸರ್ತಿ ಅನ್ ಈ ಸೀನ್ ಎಂಚ ದೆಪ್ಪೆ ಬನ್ನಾಗ ಆಸಿಗೆ ಟೂತ ಮಂಡ್ಯಗೆ ಹಾಕೋಡು ಆ ನಮ್ಮನಿ ದೆಪ್ಪೆ ಈ ಸರ್ತಿ ನಿಗುಲು ಸೀನುಡು ಫುಲ್ ಹಾಟ್ ಜೋಡು ಎಂಕ್ ಸ್ಟ್ಯಾಗ್ ಅವು ಏನೇ ಹಾಟ್ ಆತ ಅಣ್ಣ ಅವು ಪರ್ಪಿನ ಹತ್ತು ಮಾರ ಒಂದು ಈ ಸರ್ತಿ ಬೆಚ್ಚ ಏರ್ಪೋಯ ಜನಕ್ಲೇನು ಇತ್ತೆ ಆಸಿಗೆ ಟೂಟು ತೂತಾರತ್ತೆ ನಿಗುಲು ಜೋರ್ ಬರ್ಸ ಬರೊಂದು ಪುಣ್ ನಿಗಲ್ಡ ಕೋಟೆ ಹೆಜ್ಜಿ ನಿಗುಲು ಇತ್ತಿನೊಂಜಿ ಬೈರಸ್ ನಿಂಚ ಮಂಡ್ಯ ಪಾಡ್ದು ಇಂಚ ಒಂದು ತೋನು Stop it! What the hell are you doing? Don't touch my daughter. Without my permission, you don't have a right to touch my daughter. ದಾದಾಗೆ ಬರ್ഞ്ഞೋನ ದಾದಾಗೆ ಏರೆ ಗೊತ್ತು ಬಗದದ ಮಂಡೆ ಬಂದವನ್ ಇತ್ತೆ ದಾದ ಯಾಕ ದಾದ ಎನ್ನ ಮಗಲನ್ ಮುಟ್ಟದು ಆಕ್ಟಿಂಗ್ ಮಲ್ಪರೆ ಇಚ್ಚಿ ಸಮ
ಅತ್ತೆ ನಿನ್ನ ಮಮ್ಮಿಗೆ ಅವನು ಇಂಗ್ಲೀಷ್ ಬಂತೋಲೆತ್ತ ಅರೆಗೆ ಇಂಗ್ಲೀಷ್ ಬಂತೋಲೆತ್ತ ಅಂದು ಇಂಗ್ಲಿಷ್ ಬನ್ನಿ ಇಂಗ್ಲೀಷ್ ಬನ್ನಿ ಅಂದ್ ಇದು ಹೀರೋಯಿನ್ ನಿಂಚ ಕೈಟ್ ಬತ್ತುನು ಇಂಚ ಪುಗ್ಗೆಲ್ ಕೈ ದೀಪುನು ಅವು ಪುರ ಬಲ್ಲಿ ಎಂಜ ಇತ್ತೆ ಹೀರೋಯಿನ್ ನಿಂಚ ಕೈಟ್ ಬತ್ತುನು ಪುಗ್ಗೆಲ್ ಕೈ ದೀಪುನು ಅವು ಪುರ ಬಲ್ಲಿ ಹೀರೋಯಿನ್ ಮುಟ್ರಾಗಿಜ್ಜಿಡೆ ಹೀರೋಯಿನ್ ಅಪ್ಪೆ ಎಲ್ಲ ಮುಟ್ರಾಜ್ಜಿ ಬಾ ಸೈಡ್ ಕುಂತಿಯ ಮಕ್ಳೇನ್ పోతాం ಪಿಕ್ಚರ್ ನೋಡ್ಬಿಡಂತ Pinky, you come here. ಹಾ ಆರ್ ಬಂದೇನೆ ಬಲ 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 ಇಂಚು ಬಲ ಇಂಚು ಬಲ ಎಂಜಿನ ಅವಸ್ಥೆ ಎಂಜಿನೆ 10 ಲಕ್ಷ ಪಾಡ್ದ ಹೀರೋಯಿನ್ ಮುಟ್ಟಾರೆಜ್ಜಿ ಬಂಡ ಎಂಜಿನ ಅವಸ್ಥೆ ಎಂಜಿನೆ ಇರ್ ದಾಲ ಟೆನ್ಷನ್ ಮಲ್ಪೊಡ್ಚಿ ಇತ್ತು ಒಂಜಿ ನಮ್ಮ ಡ್ರೀಮ್ ಸಾಂಗ್ ಮಲ್ಪ ಡ್ರೀಮ್ ಸಾಂಗ್ ಮುಟ್ಟೊಲಿ ದಾಲ ಮಲ್ಪೊಲಿ ಆಪುಂಡ ಅವು ಮುಟ್ಟುನ ಪೂರ ಗ್ರಾಫಿಕ್ಸ್ ಡ್ಯಾನ್ ಮಲ್ಪವ್ಯಾನ್ ಖಾಲಿ ಗ್ರಾಫಿಕ್ಸ್ ಅಂದೆ ಅವ ಎಂಚ ಮಾರೆ ಇರ್ನ ಖಾಲಿ ಒಂಜಿ ಡ್ರೀಮ್ ಸಾಂಗ್ ಇರು ತೆನ್ನಲೆ ಕ್ಯಾಮರಾ ಸಿಕ್ಕಾಪಟ್ಟ ರೋಲಿಂಗ್ ಸಾರ್ ಆಕ್ಷನ್ ಅಡೇಗೆ ತುಲಿ ಕಟ್ ಎಂಚಾತನ್ ಬಾರಿ ಸೂಪರ್ ಮಲ್ದಾರಿ ಸೂಪರ್ ಪಾಸೆ ಪಿಕ್ಚರ್ ಅಣ್ಣ ಅವೊಂಜಿ ಹೀರೋಯಿನ್ ಬೈದಿನ ಕಾರ್ದ ಬಾಡಿಗೆ ಕೊರ್ರೆ ಆಯ್ತು ಒಂಜ್ ಸಾವಿರ ಬೋಟ್ ಅಣ್ಣ 5,000 ಅವು ಮಲ್ಪೊಲಿ 5,000 ಮಲ್ಪೊಲಿ ಎಂಚ ಅಲ್ಪುನ್ 5,000 ಎಂಚಲ ಮಲ್ಪ ಎಂಚ ಮಲ್ಪು ಗ್ರಾಫಿಕ್ಸ್ ಇಡು ನಮೆಯಿಂದ ಕುಲ್ದಿನಿ ಸಮೀಕ್ಷದ ಸಮೀಕ್ಷೆ ಓಟದ ಸಮೀಕ್ಷದ ಬಗ್ಗೆ ನಮ ಕುಲ್ದಿನಿ ನಮಕಿನಿ ಎಂಚಿನ ಆಪುನು ಬಂದಾಗ ಈ ಸಮೀಕ್ಷೆಡು ಎಲ್ಲಂಜಿ ಅನ್ನು ಇನ್ನಾಪೆ ನಿಘಂಟು ಗೊತ್ತಾಪ್ನಿ ನಿಘಂಟ ಹಿಡ್ದಲ್ಲ ಬಾತೇರಿ ಕಂಪ್ಲೀಟ್ ಕ್ಲೀನ್ ಗೊತ್ತಾಪ್ನಿ ಅಂಚಾದ ನಮ್ಮ ಅವೇ ಬರೆ ಹೊಡ್ಬೇಕು ಕುಲ್ಲೋಡು ದುಂಬು ಸುರುಕು ನಮ್ಮ ದೇವೆರಡ ಪ್ರಾರ್ಥನೆ ಮಲ್ಪುಡು ಸುರುಕಾದ ನಮ್ಮ ದೇವೆರಡ ಮಾತೆಲ್ಲ ಕೈ ಮುಗಿದು ಪ್ರಾರ್ಥನೆ ಮಲ್ಪುಗ ಕವಡ ಬಾಡ್ಲಿ ಚೆಕ್ ಎಂಚಿ ಕವಡೆ ಬಾಡಿಯ ಕವಡೆ ಬಾಡ್ರೆ ಯಾನ ಶಾಸ್ತ್ರಿಯ ಶಾಸ್ತ್ರಿ ಬೇರೆ ಫಲೈ ಎಂಚಿನ ಕರ್ಮನೆ ಎನ್ನ ಫಲ ಶಾಸ್ತ್ರಿ ಶಾಸ್ತ್ರಿ ಅತ್ಯಾಯ್ ಶಾಸ್ತ್ರಿ ಅವ್ರ ತುಂಬು ಮೇಸ್ರಿ ಆಯ್ ಸುರುಕಾರ್ ಮೇಸ್ತ್ರಿ ಅಂದಂದು ಅಯ್ಯೇ ಫೌಂಡೇಶನ್ ಕರ್ಪನಾಗ ಈತ್ ಮಾಲ ಲಿಂಗದ ಲೆಕ್ಕ ತಿಕ್ಕಿನಿ ಲಿಂಗ ಕರ್ಮಯ ಬೋರ್ಗಲ್ ತಿಕ್ಕಿದೀನಿ ಅವೇನೇ ಬೋಲ್ದು ಕುಂಟ್ರು ಕಟ್ಟದಾಯೇ ಅಡಿಕ್ ಲೋಬನ ಉಡ್ತೀನಿ ಬಾರಿ ಜನ ಬತ್ತೇರ್ ಬಾರಿ ಬಾರಿ ಜನ ಆಯ್ತಾ ಮೇಸ್ತ್ರಿ ಬೋದು ಶಾಸ್ತ್ರಿ ಎಂಚಿನ ಪೋಯಿನಕಲೆ ಮಾತ ಲಿಂಬೆ ಉಳಿ ಕೊರ್ಪಿ ದಾಯ ಬನು ದಾಯ ಗಟ್ಟೋಡು ಹೋಲ್ಸೇಲ್ ತೆತ್ತೋನು ಅಂಚ ಪೊಟ್ಟು ಮಂಗೆ ಅಲ್ಪನೆ ಮಾತ ಗೋಲ್ಮಾಲಯನ ಐಟು ಬೇರೆ ಕುಡೋರಿ ಮೆಗ್ಗಿ ಆಯ್ ರೌಡಿ ರೌಡಿ ಎಂಜಿನ ರೌಡಿ ಕರ್ಮ ರೌಡಿಯ ಊರ್ದಕಲೆ ಮಾತ್ರ ರೌಡಿ ರೌಡಿ ದಾಲತ್ಯ ರೌಡಿ ಮನ್ ಪೇರ್ ಮಾತಿರ್ಲ ರೌಡಿ ಎಂಚಾಯ್ನೆ ಇಂದ ಎಂಕ್ಲ ಅಲ್ಪ ಒಂಜಿ ಜೋಡಿ ಮಾಡಿದಾರ ಅಲ್ಪ ಮಾತೆಲ್ಲ ಪುನತು ವರ ಬೋತೇರು ಇಮ್ಮೆಲ್ಲ ಓದ್ತೀನಿ ಇಮಗೊಂದು ಚಲ್ಲ ಅಭ್ಯಾಸ ಎಲ್ಲೆರಿಂಚಿಲ್ಲ ಕಂಡುನ ಇಮ್ಮೆ ಪುನತ ಕಿಸೆತ ಕಾಸ್ ಕಂಡಾರ ಓದ್ತೀನಿ ಅಂಚ ತಿಗದು ಬೂರ್ದು ಪೊಲೀಸ್ ಹಾಕಲು ನಿರ್ಮಲ್ ಬಾಡ್ನೆ ಐಟನ್ನ ಡ್ಯಾ ದಾದ ಬಾರಿ ಮಲ್ಲ ರಾಜಕಾರಣಿ ಎಂಚ ರಾಜಕಾರಣಿ ವಿನ್ನಾದತ್ತು ಬಕ ಸೋತುದು ಕರ್ಮನ ಸೋಪು ನಿನ್ನ ಪಾತ್ರ ಬಲ್ಲಿ ಅವು ಎಲ್ಲ ಕ್ಲೀನ್ ಗೊತ್ತಾಪುಂಡವು ಎಂಚಿನ ಸೋಪುನ ವಿನ್ನಾಪುನ ಐರು ಮೆಲ್ಲ ಮೆಲ್ಲ ತೆಲ್ಪು ಗಂಟೆ ಪದರಾಡಾಂಡು ಈ ನಮೂನಿ ತೆಲ್ತಂಡೆ ಏರ್ಲ ಕುಲೆ ಸವಾರಿ ಬೋನು ಮೆಲ್ಲ ಸಮೀಕ್ಷೆ ನಂಬರ್ 1 ನಮ್ಮತ್ತೆ ಕುಕ್ಕುಂದೂರು ಪೊಗ್ಗಿ ಕುಡ್ಲೆ ಏತು ಬೂರು ಅಲ್ಪೇರಿಗೆ ಏತ್ ಬೂರು ಬಂಡ್ರ ಒಂದು ಅಲ್ಪೇರಿಗೆ ಒಂದಂಗ್ ಸುಮಾರು ಜನ ಉಳ್ಳೇರು ಎಜ್ಜಿನೇ ಬೂರಪ್ಪ ಅಲ್ಪ ಬೂರ ಸುರಾಯ್ನ ಸುಖೇಜ್ಜೇರಿ ದಾಯಗ್ ಇರೆಗ್ ಓಟ್ ಗೆತ್ತ ಟ್ರಿಕ್ಸ್ ಗೊತ್ತಿದ್ದೀರೇಗಿ ಎಂಚ ಅವು ಕೊರ್ದು ಉಂದು ಕೊರ್ದು ಪೂರ ಓಟ್ ಗೆತ್ತುನ್ವಿ ಓ ಕೊರ್ಪೆ ದಾದಯ ಕ್ವಾರ್ಟರ್ ಕೊರ್ದು ಆಯ್ತೆ ಕ್ವಾರ್ಟರ್ ಕೊರ್ದು ಓಟು ವಿನ್ನ ಅವನು ಲೆತ್ತ ಯಾನ್ ಮಲ್ಪೆ ಆಯ್ ಕ್ವಾರ್ಟರ್ ಕೊಂಡ ನಮ್ಮ ಉಪ್ಪಾಡು ಕೊರ್ಕ ದಾಯವನ ಕ್ವಾರ್ಟರ್ ಕುಡಿದ ಮ್ಯಾಲೆ ಉಪ್ಪಡು ನಕ್ಕಲೇಬೇಕು ಕೊಳಕ್ಕೆನೆ ಅಪ್ಪುಂಡು ಯಾವ ಕುಸಲ ಅವೇಡ್ದು ಬೊಕ್ಕ ನಮ್ಮ ಅಮಿತ್ ಪೋಯ್ ಸ್ಲಾಪ್ಗ ಅತ್ತೆಯ ಮೇಲ್ಜಡ್ಡುಗ್ ಮೇಲ್ಜಡ್ಡುಗ್ ಅಲ್ಪ ಅಂತೆ ಊರು ಅದ ಎಂಕ್ ದಾಲ ಅಂದ ಜಪ್ಜ ನಮ್ಮ ಎಂಚ ಓಟುನ್ ಕವರ್ ಮಲ್ತು ವಿನ್ನಾಪನಂದು ಒಂಜಿ ಮಂಡೆ ಪೋಪು ಜತ್ತ ಮಾರಾಯ ನಮ್ಮ ಈತ್ ಮಾತ ಬಂಗ ಬರ್ನೈಕ್ ಯಾನೊಂಜಿ ನಂಗೆ ಓಟು ಬುರ್ಲೆಕ ಒಂಜಿ ಮಿಷಿನ್ ನಾಡ್ ಬತ್ತಂಡ ಇಂಚ ಈ ಮಿಷನ್ ನಾಡ್ ಬತ್ವಾನೆ ನಿನ್ನ ಅಮ್ಮೇರ್ನ ATM ದ ಮಿಷನ್ ಇತ್ತಿನ ಕಾಸು ಪೂಜಿದಾನೆ ಶಟ್ ಅಪ್ ಎಂಜ ಕರ್ಮ ತೆಲ್ಪನೆ ನಿನ್ನ ಸಮೀಕ್ಷಾಪನತೆ ಈ ರಾತ್ರಿ ಎಲ್ಲ ಈ ನಾಲಿಗೆ ಟೈಪ್ ಓಡ ಮಾರೆ 24 ಗಂಟೆ ಕಟ್ಟು ಆತದೆ ಪರಪ್ ಜಮನಿಕ ಉನ್ಯ ಲೈಫ್ ಲಾಂಗ್ ದೆಪ್ಪುಜಿ ದಾನೆವು ಒಂದು ಗೆತ್ತನೆ ಹೆಂಗ್ ಬಕ್ಕ ಕಟ್ರೆ ಗೊತ್ತಜ್ಜಿ ಚಪ್ ಒಟ್ಟಾರೆ ಮರಲೇಕ ಪಾತೆರೊಂದು
ಸಮೀಕ್ಷೆ ಬಂಡ ಎಂಚಬೋಡು ರಾಜಕಾರಣಗಳು ಬಂಡ ಎಂಚಬೋಡು ಏತು ಬೇನೋ ನೀಗಳು ರಾತ್ರಿ ಬಗೆಲ್ ನಿದ್ರೆ ಕಜ್ಜೆಡ್ದು ಬೇನಡು ಒಂಜಿ ಫೊರ್ತು ಜೊಪ್ಪರ ಬಲ್ಲಿ ಎನ್ನಲ ಕೈಪೋಡು ಒಂಜಿ ಫೊರ್ತು ಜೊಪ್ಪರ ಬಲ್ಲಿ ಎಂಕ್ ನಿಕಲ ಮಿತಿ ಎಪ್ಪಲದ ಇರಂಡು ನಿಕುಲು ಎನ್ನ ಫಿರೋಡು 24 ಗಂಟೆ ಉಲ್ಲರು ನಿಕುಲು ಜೊಪ್ಪು ನಕುಲು ಹತ್ತು ನಿಕುಲು ನಿದ್ರೆ ಮಲ್ಪಜರು ನಿಕುಲು ಎಂಕೋಸ್ಕರ ಏತು ನಿದ್ರೆ ಮಲ್ಪಂದೆ ಕುಲ್ಲು ನಕುಲು ನಿಕುಲು ದಿನಕ್ಕೆ ಒಂಜಿ ಗಂಟೆ ನಿಕುಲು ನಿದ್ರೆ ಮಲ್ಪನ ಜೋಕುಲತ್ತು ನಿಕ್ಲೇನ್ ಪಾತೊಂದು ಯಾನು ಓಟು ಪೋತೆತ್ತ ಎಂಕ್ ಮಾರ್ಲು ಮಾರಯ ನಿಕುಲು ಇಂಚ ಜೊಪ್ಪುನ ಬೇ ರಾಜಕಾರಣಿ ಬಂಡ ಎನ್ನಲಕ ಬೋಡ್ ಬೇ ಎನ್ನಲಕ ಬೋಡು ಒಂಜಿ ಚೂರ್ಲ ನಿದ್ರೆ ಮಲ್ಪರ ಬಲ್ಲಿ ಜನಕ್ಲೇನ್ 24 ಗಂಟೆ ಕಾಪೋಡು ಅವೇ ನಮ್ಮ ರಾಜಕಾರಣ ಎಂಕುಲು ಎಂಗುವೆ ಬಂಗಾಂಡಲು ಎಂಕುಲು ಜೊಪ್ಪ என்ன பிடிச்சிட்டா அஜ்ஜி நக்கலை அஜ்ஜன் நக்கலை வெங்கு நக்கலை அக்க நக்கலை எட்டோடு கொள்கிற ஜோக்குல ಅಂಚನೆ ಕಂಡರಿ ಎನ್ನ ಭಾಷಣ ಕೇಂದ್ರ ವೈದ್ಯನ ಜನ್ನನ ಶಿಯೇಡಿ ನಾಯಿಲೆ ನೀವು ಮಾತಾಡಲ ಎನ್ನ ಕವಿತಾ ಚಿಂಡೆಗೂ ಓಟ್ ಕೊಟ್ಟು ಜನಸಾಮಾನ್ಯರಿಗೆ ಜನಸೇವೆ ಮಾಡ್ತಾರೆ ಎಂಕೊಂದು ಅವಕಾಶ ಕೊಡ್ಲಿ ಬಂಡುಲ ಎಂಕೊಂದು ಅವಕಾಶ ಕೊಡ್ಲಿ ಬಂಡುಲ ಸರ್ ಅಯ್ಯಪ್ಪ ಸರ್ ದಾದೆ ಮೂಲತೆ ಸರ್ ಪ್ಯಾರೆ ಸಿಗಂಡು ಪೋ ದೇಕೊಂದ್ ಬಲ ಶೇ ಅವತ್ತು ಬೇತೆ ದಾದನ್ ಬಗಲು ಈ ನಮಗೆ ವಿಜ್ಞಾನಿ ಆಗೈತೆ ಆತು ಸುಲ್ಲಾರ ದಾದ ಎನ್ನ ಮಗೆ ವಿಜ್ಞಾನಿ ಹತ್ತು ಮಾರಾಯ ಹೆಂಗ್ ಗೊತ್ತುಂಡವು ఆయన ಬರುತ್ತೆ ಲಕ್ಕವಡೊಂದು ಆಲಜ್ಜಿ ಎನ್ನ ಮಗೆ ಗ್ಯಾರೇಜ್ ಬೇಲೆಗಿಪ್ಪು ಎನ್ನ ಇಮೇಜಿಗೆ ಧಕ್ಕೆ ಅವರ ಬಳಿ ಬಂದು ಮಾತ್ರ ಯಾನೇ ವಿಜ್ಞಾನಿ ಮಲ್ತೀನಿ ಈತ ಅವೇನು ಕೂಡ ಲಕ್ಕದ ಮಲ್ಲ ಜನ ಅಪ್ನೈ ಅಂದ್ರೆ ಆತೆತ್ತು ಪಕ್ಕ ಆತೆತ್ತು ಆಯ ಗ್ಯಾರೇಜ್ ಗಾಡಿದ ಬ್ಯಾಟ್ ಲೆಕ್ಕದ ಮಾರುವೆನ್ಲ ಗೊತ್ತುಂಡು ದಾದ ಪನ್ಪಾಯ ಆಯ ಮೂಜಿ ಕಾಸ್ತೆ ಮಾರೆ ಅವು ನಾಡ್ ಬತ್ವೆ ಉನ್ನು ನಾಡ್ ಬತ್ವೆ ಅಂದು ಏನಡ ಕಾಸು ಪತ್ತೊಂದು ಪೋಯ ಮಾರೆ ಕಾಸು ಪತ್ತೊಂಡಲ್ಲಿ ಬೇಜಾರಿಜ್ಜ ಎನ್ನ ಕಿಶಡಿತ್ತಿನ ಕಾಸು ಕಂಡರ್ ಶುರು ಮಲ್ತಿ ಮಗೆ ಎತ್ತ ಒರಿಯೇ ಮಗೆ ಎತ್ತ ಮಾರಾಯ ನಾನು ಏರೆ ಕಾಸು ಮನಿ ಬಂದ ಕುಲ್ಲಿಯೇ ಮೂಜಿ ಕಾಸ್ತಾ ಇತ್ತೆ ಕಂಡಾರ ಶುರು ಮಲ್ದೇನ ಎನ್ನ ಮರ್ಯಾದೆ ಕಳೆಂಡಾಯ ಒರಿಯೇಯ ಆಯ ಪೋಯ್ ಇತ್ತೆ ಒಳ್ಳೆ ಆಯ ಬ್ಯಾಟ್ರಿ ಕಂಡಿನ ವಿಷಯ ಪೊಲೀಸರಿಗೆ ಗೊತ್ತಾದ ಅರೆಸ್ಟ್ ಮಲ್ದೇರಿ ಇತ್ತೆ ಉಲಾಯ್ ಪಾಡ್ದು ಬೆಂಡು ದೆಪ್ಪಿವರಂದು ಬೆಂಡು ದೆಪ್ಪುನು ಎಜಿ ಕರ್ಮ ಬೆಂಡು ದೆಪ್ಪುನ ಏರ್ ಬೆಂಡು ದೆಪ್ಪುನು ನ್ಯಾಲ ತೂಪ್ಯಾನ್ ಈ ಜನಸೇವೆ ಜನನ ಮಗನ ಏರ್ ಬೆಂಡು ದೆಪ್ಪುನು ನ್ಯಾಲ ತೂಪ್ಯಾನ್ ಏರಿಯಾ ಇನ್ಸ್ಪೆಕ್ಟರ್ ఆయన ನೀರಿಪ್ಪನ್ನ ಜಾಗ ಟ್ರಾನ್ಸ್ಫರ್ ಮಲ್ಪೆ ಈರು ಇನ್ನಾತು ಜಾರು ಕೌಂಟಿಂಗ್ ಎಲ್ಲೇ ಕೌಂಟಿಂಗ್ ಎಲ್ಲೆಂದು ಗೊತ್ತಿತ್ತಿದೆ ಯಾನ್ ಪಾತಿಯರ್ನು ಎಲ್ಲೇ ಕೌಂಟಿಂಗ್ ಯಾನ್ ಓಟುಡು ವಿನ್ನಾಪೆ ಓಟುಡು ವಿನ್ನಾಯ ಬೊಕ್ಕ ಎನ್ ನಮಗೆ ಜೈಲ್ ಹಿಡಿದು ಪಿದಾಯಿ ಈರು ಓಟುಡು ವಿನ್ನಾಯ ಜರಂದಾಂಡ 14ನೇ ದಾನಿ ಈರೇನು ಉಲ್ಲಾಯ್ ಇಂದಿ ಪೃಥ್ವಿ ಕಾಣೆ ಶಾಲೆ ಪೋತಿನ ನನ್ನಲ ತೋಜ್ಜೊಲಿ ಎಂಕ ದಾದನ ಪೋಡಿಗೆ ಅವನುಂಡಿ ಈ ದಾಯಗೆ ಈತಿಯಲ್ಲ ವಿಷಯ ಮಾತ ಪೋಡಿನು ಬರುವಲು ಮಮ್ಮಿ ಶಾಲೆ ದಲ್ಪಲ್ಲ ಕೇಂಡೆ ಟೀಚರ್ ನಗಲ್ಡೆಲ್ಲ ಕೇಂಡೆ ಆಲ್ ಇಲ್ಲಗ್ ಬೇಗ ಬೈದೊಲ್ ಪಂದು ಮಾತೆರ್ಲ ಪನ್ನೋದುಲ್ಲೇರು ಎನ್ನ ಬಾಲೆ ಒಡೆ ಪೋಯಲ ಇತ್ತೆ ದಾದ ಮಲ್ಪುನಿಯೇ ಈ ದಾದ ಮಾರ ಇದೆ ಬರುವಲು ಎಂಕ ದಾದನ ಪೋಡಿಗೆ ಅವನುಂಡಿಯೇ ಅಲ್ನ ಭವಿಷ್ಯ ಈರ್ನ ಗೈಟುಂಡು ಈರ್ ಪೋಡ್ಚಿ ಇಂದ ಮಾರೇದೆ ಯಾನು ಅರ್ಜೆಂಟ್ ಬೇಲೆ ಬಿದಾರ್ದೆ ಆಲ್ವಲ್ಲ ಜೋಕುಲೊಟ್ಟು ಗೊಬ್ಬೊಂದಿಪ್ಪಲ್ಯ ಬರುವಲ್ಯಾ ಇರೇಗ ಮಗಳಿರ್ದ ಮಿತ್ತ ಕಾಸೆ ಆಡತ್ತೆ ಇಂದ ಮಾರೇದೆ ಈ ಗಡಿ ಗಡಿ ಚೊರೆ ಮಲ್ಪರ ಬಲ್ಲಿ ಯಾನೊಂಜಿ ಮಲ್ಲ ಪೂಜೆ ಹೋಂದುಲೆ ಒಯ್ಕಲ ಪೂಜೆ ಆವಾಡು ಬೊಕ್ಕ ದುಃಖ ಪೋ ಆ ಕಡೆ ಜಿಲ್ಲ ಗಡಿ ಬಿಡಿ ಮಲ್ತೊಂದು ಮಾತ ಹಲೋ ಎಂಜುಂಡು ಬೇ ಅಂದ ಲೀಡುಲ್ಲೆತ್ತ ಏನಲ್ಪ ಟೀಡು ಬರೋ ದಿವೆ ದಿಪ್ಪೆ ಅವ್ರಂತ ತೋನ್ ಮಾರ ಸರಿ ಕಟ್ಟು
ನಮಸ್ಕಾರ, ಆವರಣ ನ್ಯೂಸ್ ಟೈಮ್ಗೆ ಸ್ವಾಗತ. ನಾನು ಚಂದ್ರೇಶ್. ಮೊದಲಿಗೆ ಮುಖ್ಯಾಂಶಗಳು. ಗ್ರಾಮ ಪಂಚಾಯತ್ ಚುನಾವಣಾ ಫಲಿತಾಂಶ ಹೊರಬಿದ್ದಿದೆ. ಕುಕ್ಕುಂದೂರು ಕ್ಷೇತ್ರದ ಜನಸೇವೆ ಜನಾರ್ದನ್ ರವರು ತಮ್ಮ ಸಮೀಪದ ಪ್ರತಿಸ್ಪರ್ಧಿ ಜಯರಾಜರ ವಿರುದ್ಧ 1 ಮತದ ಅಂತರದಿಂದ ಜಯ ಗಳಿಸಿದ್ದಾರೆ. ಕಳೆದ 7 ಬಾರಿ ಸೋಲನ್ನು ಕಂಡಿದ್ದ ಇವರು ಈ ಬಾರಿ ಯಾನ್ ಪಂತ್ ಜನ ಈ ಸರ್ತಿ ಹಾಕುನು ಯಾನ್ ಜಯರಾಜಗಂದು ಜಯರಾಜನ ಯಾನ ಅಲಕ್ಕ ಜವಡಾಯ ದಾದ ವಿನ್ನಾತ ನನದ ಎಂಚಿನ ವಿನ್ನಾನಿ ಒಂಜಿ ಓಟು ವಿನ್ನಾಂಡ ಯಾವ ಅವಳು ఆయనెదురు యావజీ నీకు ಒಂಜಿ ಓಟು విన్నమంట ఐక అర్థండి యావజీ ఒక ఏతు ఓటు విన్నాత వేను కమ్మి ఈ ఆయన ఎదురు 1000 ఓటు దండ లీడర్ విన్నావుడి ఎన్న లెక్క ప్రಕಾರ ಇವ್ರು ವಿನ್ನಾವುಡಿ 1000 ಲೀಡರ್ ಅಂಜಾಣ ಯಾನಿತ್ತ ದಾದಾಮಲ್ ಪೋಡು ಐಕ ದಾದಾಮಲ್ ಪೋಡು ನೀರೇ ಗೊತ್ತಾಯ್ಜ ನಮ್ಮ ರೀಕೌಂಟಿಂಗ್ ಮಾಡೋಡು ಈರ್ ಕಮ್ಮಿ 1000 ಲೀಡರ್ ಬರ್ಪರೆ ಗ್ಯಾರಂಟಿ ಅತ್ತ ಗ್ಯಾರಂಟಿ ಯಾನಿಜನ ನಮ್ಮ ಕಾ ಸಪೋರ್ಟ್ ಇತ್ತನತ ಯಾನ್ ಅಂದಾಜು ಮಲ್ ಒಂಜಿ ಓಟು ಎಂಚ ವತ್ತೆ ఆయన ಎದುರು ಅಪ್ಪ ಆತು ಲೀಡ್ ಬರೋಡಿ ಅಂಜಾಣ ತಡದೆ ರೀಕೌಂಟಿಂಗ್ ಪಾಡ್ಗ ರಪ್ಪ ಕಾಲ್ ಮಾಡ್ಲಿ ಬಲಬೈ ಅಣ್ಣ ಇತ್ತೆ ನಮ್ಮ ಫಿಲ್ಮ್ ಕ್ಲೈಮ್ಯಾಕ್ಸ್ ಈ ಕ್ಲೈಮ್ಯಾಕ್ಸ್ ಇಡ್ಬೇಕು ಇರ್ನ ಲೈಫೇ ಚೇಂಜ್ ಆಪುಂಡು ಅಣ್ಣ ಅವು ಕಾಸು ರೆಡಿ ಉಂಡತೆ ಒಂದು ಕಾಸ್ ನವ ಜೆರಾಕ್ಸ್ ಮಲ್ತ ನೆಂಚ ಒರಿಜಿನಲ್ ದಾಯಿ ಇಜ್ಜಪ್ಪ ಒರಿಜಿನಲ್ ಕಾಸೆ ಬೋಡು ಇಜ್ಜಿನ ಜನಕ್ಕುಲೆಗ ಆ ಫೀಲಿಂಗ್ ಅವೇ ಇದು ಏನ ಆಪುಂಡು ಬನ್ನಾಗ ಆ ವಿಷಯನವನ್ನ ಈ ವಿಲನ್ ಬತ್ತದ ನಾಕಪ್ಪಿ ಮೂಲು ಹೀರೋಯಿನ್ ಕಿಡ್ನಾಪ್ ಮಲ್ಪರಜಿ ಇರ್ನ ಕಾಸು ಬಂಗಾರ ಪೂರ ಏನು ವೈತಿಗೆ ತೊಂಬಲ್ಪಿ ಬಲ್ಪನ ಕಾರಡೆ ಪೋಪೆ ಪೋನಾಗ ಎಂಕುಲು ಕಾರಡೆ ಬೀರೋಡು ಕ್ಯಾಮರಾ ದಿದೆ ಅನ್ ಫಾಲೋ ಮಲ್ಪ ಅಲ್ತದ ಬತ್ತದ ಏನಿದೆ ಕಟ್ ಮನ್ಪೆ ಅದ ಮುಟ್ಟೀರಿ ಎಕ್ಸ್ಪ್ರೆಷನ್ ಕೊರೊಂದಿ ಪೋಟ್ ಬೊಕ್ಕ ಲಾಸ್ಟ್ ಗೊಂಜಿ 35 ಮಿನಿಟ್ ಪೆಟ್ಟುಂಡಿರಿ ಬೊಕ್ಕ ಕಾಸ್ಪಿರ ದಿಕ್ಕು ಎಡ್ಡೆ ಬರ್ಪುಣ್ ಮಾತ್ರ ಇತ್ತೆ ಸ್ಟಾರ್ಟ್ ಆಕ್ಷನ್ ನಾಗಪ್ಪ ತೆಲ್ಪುಂದಾಗಿ ಬೊಕ್ಕ ಕೋಟೆಗೆ ಬುಲ್ಪೋಡ ಒಡ್ಡೆಗೆ ಒಂದು ದಿಂಜ ನಡಪ ಪೋ ದಾಲಾಬುಜಿ ಬೊಕ್ಕ 35 ನಿಮಿಷದ ಪೆಟ್ಟುಂಡು ಅಪ್ಪಗ ಬಿಡ್ಪ ಪೋ ಬಲ್ಬು ಒಂಚೂರು ತಿತ್ತು ಬತ್ತಿಯ பொண்ணுಗೆ ಇನ್ನೊಂದು ಎಡ್ಡೆ ಬರ್ಪುನು ಮಾತ್ರ ಅಣ್ಣ ಎಕ್ಕರ್ದ ಸೀನ್ ಸೂಪರ್ ಆತನ್ ಉಂದಿತ್ತ ಕಡೇತ ಫ್ರೇಮ್ ಓಕೆ ಬಾರಿ ಸೂಪರ್ ಓಕೆ ಯಾನಿತ್ತ ಉಲ ಹಿಡ್ಕೊಳ್ದು ಸೈಡ್ ಮಿರರ್ ತೂಪೆ ಸೈಡ್ ಮಿರರ್ ಅತ್ತ ಮಾನಿಟರ್ ಹಿಡ್ದು ಓಕೆ ಸೂಪರ್ ಒಂದು ದಾನಿ ಐತಿ ಅವು ಕಡೇತ ಕ್ಯಾಮರಾ ರೋಲಿಂಗ್ ಆಕ್ಷನ್ ಡ್ರೈವರ್ ಕಾರ್ ಚಾಲ್ದಿಲ್ಲ ಕಾಸ್ ಕೊರು ಜನ ದಾಲ ಮಲ್ಪೊಡ್ಚಿ ಕಾಸ್ ಕೊರು ಬಂಗಾರ ದೆಪ್ಪು ಬಂಗಾರ ಕನ್ನಡಕ ದೆಪ್ಪು ಉಂಡ ತೆರಡೆ ಇರದೆ ಕೂಡ ಕೂಡ ಬೋಡಿಯಾ ದೆಪ್ಪು ಬಂಗಾರ ಪಾಡೈಕ್ ಬಂಗಾರ ಪಾಡು ಬೇಗ ದೆಪ್ಪು ಬಲೆ ದೆಪ್ಪು ಪಿಲಿ ಕಾಸು ಕಟ್ಟು ಕೊರ್ರು ಕೈದೆರ್ಪು ಆತ ಮೇಲ ಒಡ್ಡೆ ಬಲ್ಪುನಿಯ ಬೇಗ ಬಲಯ ಸ್ಲೋ ಮೋಷನ್ಯ ಬಲ ಕುಲ್ಲು ಬಾಕಿಲ್ ಪಾಡು ವೈಪು ಅಣ್ಣ ನಮ್ಮ ಕ್ಯಾಮರಾ ಮಾತ್ರ ಗಟ್ಟಿ ಉಂಡು ಓಡೆ ಪೋಯರಿ ಅರ್ಧ ಗಂಟೆ ಅಂಡ್ ಕಟ್ಟು ಬಲ್ಲೆಯ ಕೈ ಬಚ್ಚುನ್ ಮಾರ ಕಟ್ಟು ಬಲ್ಲೆ ಮಾರ ನೇ ಓಡೆ ಸೈತಾರಿಯ ಓ ಅಣ್ಣ ಏರಣ್ಣ ದಾದಿ ಶೂಟಿಂಗ್ ಅಂದಣ್ಣ ಏರು ಪ್ರೊಡ್ಯೂಸರ್ ಏರು ಯಾನೆ ಅಣ್ಣ ಹೀರೋಲ್ಲ ಯಾನೆ ಅಂದಣ್ಣ ಡೈರೆಕ್ಟರ್ ಶ್ಯಾಮ್ ಗೋಪಾಲ್ ಬರ್ಮೇರು ಕಮಿಟ್ಮೆಂಟ್ ಇರುವಾಗು ಎಂತ ಅಂದೆ ಚೋಗೋಡು ಗ್ರಾಫಿಕ್ಸ್ ಇತ್ತಂಡ ಅಂದು ಬೊಕೊಂಜಿ 35 ಮಿನಿಟ್ ಪೆಟ್ಟುನ್ ಬಂಡರ ಅಂದಣ್ಣ ಕರೆಕ್ಟ್ ಅಣ್ಣ ಕಡೆಕ್ ನಾಗಪ್ಪೆ ಬತ್ತದ ಪೊಣ್ಣನ್ ಕಿಡ್ನಾಪ್ ಮಾಡ್ತೀನಿ ಚೈನು ಉಂಗಿಲ ಕಾಸು ಪೂರ ಬಸ ಬಲ್ತೀನಿ ಬೊಕ್ಕ ಡೈರೆಕ್ಟ್ರು ಸೈಡ್ ಮಿರರ್ ತೂಪೆ ಬನ್ನಿ ಕರೆಕ್ಟ್ ಕ್ಯಾಮರಾ ತಿರ್ತಬಾರ್ದು ಹೋಯರ ಅಣ್ಣ ಈ ರೀತಿ ಕಾಸು ಮಾಡ್ಯಾರ ಯಾನ 10 ಓ ಈ ರೀತಿ 10 ಮಾಡ್ಯಾರ ಒಂದು
ಪೂರ ಇರೆಗಿಂಚೆ ಗೊತ್ತಣ್ಣ ಯಾನ್ ಮುಪ್ಪ ಪಾಡ್ದೆ ಅಣ್ಣ ಐಕುಲ್ ಪೂರ ಒಂಜೇ ಟೀಮ್ ಅಣ್ಣ ಪೂರ ಬಸಂ ಬಲ್ತಿರತ್ತೆ ಪೂರ ಗೋಲ್ಮಾಲ್ ಅಣ್ಣ ಪೂರ ಗೋಲ್ಮಾಲ್ ಗೋಲ್ಮಾಲ ಮತ್ತೆ ನಲ್ಪ ಇರುವೋಗು ಎನ್ಪ ಕಮಿಟ್ಮೆಂಟ್ ತುಲೆ ತುಲಾ ನಿಕ್ ಪತ್ತು ನಿನ್ನ ಪತ್ತೇಕಿರುವ ಎನ್ನ ಪತ್ತೇಕಿರುವ ಅದು ಹಾಲ ಬರ್ತಿಜೆ ಆಯ್ನ ನಲ್ಪ ಎನ್ಪ ಕಂಪ್ಲೀಟ್ ಅಲೆ ಇತ್ತ ರಿಸಲ್ಟ್ ಬರ್ಪುಂಡು ಈ ಕಮ್ಮಿ 1,000 ಓಟು ಲೀಡರ್ ವಿನ್ ಆವಡೆ ಹಾಕದೆ ಖುಷಿ ವಿನ್ ಆತೆ ವಿಜಯೋತ್ಸವ ಬಾರಿ ಜೋರುಡಾವಡು ಬೋಲ್ದು ಕುಂಟು ಗಂಧದ ಮಾಲೆ ಒಂಜಿ ತೆಪ್ಪುದ ತಾರೇನ್ ರಡ್ಡು ಭಾಗ ಮಲ್ದಿಲ್ಲ ಹೌದೇ ಅವೇನ ತರತೆ ಮೆದ್ದಿವಾರೆ ಎಂಚಿನ ವಿಜಯೋತ್ಸವ ಮರಣ ತೆಪ್ಪುನ ಅಂಚತ್ತು ಅಪಗ ಗಂಧದ ಮಾಲೆ ಮಾತ್ರ ಅಂಚ ಅತ್ಯ ವಿಜಯ ಜೋಡ್ರಸ್ತೆ ಎಡ್ಸು ಮಲ್ಪೋಡು ಜೋಡ್ರಸ್ತೆ ಏನಂತ ಟ್ರಕ್ ಹಿಡಿದು ಅಲ್ತರ್ದಿದ್ದು ಸೀದಾ ಪೋನಾಗ ಅಲ್ಪೊಂಜಿ 10,000 ಮಾಲೆ ಕೂಡ ಪುಡಪುಡು ಅಲ್ತರ್ದು ಸೀದಾ ತಾಲೂಕು ಆಫೀಸ್ ಜಂಕ್ಷನ್ ಪೋಡು ಅಲ್ಪೊಂಜಿ 10,000 ಮಾಲೆ ಕೂಡ ಪೋಡು ಅಲ್ತರ್ ಸೀದಾ ಬೋದು ಜರಿಗುಡ್ಡೆದಲ್ಪ ಉಲಯದೆತ್ತೊಂದಮ್ಮ ತಾಲುಗುಡ್ಡೆ ಪೋಡು ಪೊತ್ತಾನಗೆ ಬರ್ತಾವು ದಾದಯ ಅಂಚತ್ತು ದೀಪ ಪೊತ್ತಾನಗೆ ಬರ್ತಾವು ಒಂಜಿ 7 ಅವು ಪೊತ್ತಾನಾಗ ಯಾನು ಓಟು ವಿನ್ ಯಾನು ಓಟು ವಿನ್ ಅದು ವಿಜಯೋತ್ಸವ ಮಲ್ಪುಜಿ ಬೊಕ್ಕ ದಾಯಬನ ಎನ್ನ ಮಗನ ಪಿದಯ ಕನತಿ ಬೊಕ್ಕನೇ ಎನ್ನ ವಿಜಯೋತ್ಸವ ನಮಸ್ಕಾರ ಅವರ್ ನ್ಯೂಸ್ ಟೈಮ್ಗೆ ಸ್ವಾಗತ. ನಾನು ಚಂದ್ರೇಶ್. ಇದೀಗ ಬಂದ ಸುದ್ದಿ. ಕುಕ್ಕುಂದೂರು ಕ್ಷೇತ್ರದ ಮರು ಮತ ಎಣಿಕಾ ಕಾರ್ಯ ಮುಗಿದಿದ್ದು ಜನಸೇವೆ ಜನಾರ್ದನ್ ರವರು ತಮ್ಮ ಸಮೀಪದ ಪ್ರತಿಸ್ಪರ್ಧಿ ಜಯರಾಜರ ವಿರುದ್ಧ 1 ಮತದಾಂತರದಿಂದ ಸೋಲನ್ನ ಕಂಡಿದ್ದಾರೆ. ಯಾನ್ ಪಂಡೆ ಬೊಚ್ಚಿ ಪಂಡೆ ಕೇಂಡನ ಈ 1,000 ಓಟು ಲೀಡ್ ಬರ್ಪರ್ ಈ ರಂಚ 1 ಓಟು ವಿನ್ ಅಪ್ನ ರತ್ತು ಬಂಡ ರೀಕೌಂಟಿಂಗ್ ಪಾಡ್ಲೆ ಒಂದು ಒಕ್ಕುದು ಬಂಡ ಇತ್ತಾಯನ ಬೋಡ ಸೋತೆತ್ತಾಯನು ಸೋತಿ ನಿನ್ನರ್ದೆ ಯಾನ್ ಸೋಪರ ಕಾರಣ ಈ ಏನರ್ದೆಂಚೆ ಸೋತು ನೀ ಈರು ಸೋಪರ ಕಾರಣ ಈರೆ ಯಾನೆಂಚ ಈರಿತ್ತ 1 ಓಟು ಸೋತು ನೆಂಚನ್ ಗೊತ್ತನೇ ಇರಿಗೆ ಏರ್ನ ಓಟು ಗೊತ್ತನೇ ಇರಿಗೆ ಏರ್ನ ಓಟಿಯ ಆನಿಗೆ ಎನ್ನಲೆಗೆ ಏ ಪದಯ ಕಲಿ ಲಂಚ ನಿನ್ನ 1 ಓಟು ದಾದಾಪುಡಿಯೇ ಪೋಯ ನೆನ್ಪು ಬತ್ತನ ಅಂಚ ಮತ್ತ ಕತೆ ಇತ್ತೇನಾರ ದಾದಾವಡು ಸರ್ ಯಾನ್ ಮಸ್ತ್ ಕಲ್ದಿನೇ ಸರ್ ಅಲೆ ಎನ್ನ ಸರ್ಟಿಫಿಕೇಟ್ ಎನ್ನ ಡಿಗ್ರಿ ಕಂಪ್ಲೀಟ್ ಆತನು ಏತು ಡಿಗ್ರಿ ಆತನು ಸ್ವಲ್ಪ ಡಿಗ್ರಿ ಆತನು ಸರ್ ದಾದಯ ಡಬಲ್ ಡಿಗ್ರಿ ಸರ್ ಯಾಲ ಅವೇನಿಗೆ ಏನು ಸರ್ ಸರ್ಟಿಫಿಕೇಟ್ ಮಾತ್ರ ತೂಲೆ ಸರ್ ಮುಂದೈತ ಅಂದ ಸರ್ ME ಪಾಸ್ ಆತನ ಗೋಲ್ಡ್ ಮೆಡಲ್ ಸರ್ಟಿಫಿಕೇಟ್ ಮುಂದೆ ಕೂಡ ಆಯ್ತಾ ಅಂದ ಜಾಣೆ ಒಗೊಂದೆತ್ತಾತ ಐಟ್ನೆಟ್ ಮಾತ್ರ ಎಡ್ಡೆ ಬೈದೆ ಪನ್ ಸರ್ ಈರ್ನೊಂಜಿ ಇಂಪ್ಲೆನ್ಸ್ಡ್ ಗೌರ್ಮೆಂಟ್ ಜಾಬ್ ಬಿನಿಗೆ ಎತ್ಕೊಡ್ತಾರಡ ಎಡ್ಡೆ ಐತೆ ಇಂಪ್ಲೆನ್ಸ್ಡ್ ಗೌರ್ಮೆಂಟ್ ಜಾಬ್ ಆತ ಪಪ್ಪದಾದ ಅಲ್ಪಿ ಎನ್ನ ಪಪ್ಪ ಕಲಿಮೂರ್ನು ಸರ್ ಕಲಿಮೂರ್ನು ದಿನಕ್ಕೆ 8 ಲೀಟ್ರ್ 3 ದಿನಕ್ಕೊಂಜಿ 30 ಲೀಟ್ರ್ ಮುಟ್ಟ 3 30 ಲೀಟ್ರ್ ದಿನಕ್ಕೆ ಎಡ್ಡೆ ಲಾಭತ್ತ ಕಲಿಟು ಪಪ್ಪೊಂಜಿ 30 ಲೀಟ್ರ್ ಕಲಿ ಮುರಿದು ಈ ಒಂಜಿ ಗೌರ್ಮೆಂಟ್ ಬೇಲೆ ಒಯ್ದು ಮಾರೆ ಮುಸುಂಡು ಪುಲಿ ಮಲ್ತೊಂದು ಕಲಿಟು ಏತು ಲಾಭ ಉಂಡ್ಯಾ ನಿಕ್ಕದಾನೆ 3 ಸನ್ನಿಯ ನಿಕ್ಕು ಮಂಡೆ ಮಾರಿಯ ಲೀಟ್ರಿಗೆ ಏತು ಕಲಿಗಿತ್ತೆ 1 ಲೀಟ್ರಿಗೆ 80 ರೂಪಾಯಿ ಉಂಡು 80 ರೂಪಾಯಿ ಅಂಡ ಏತಾಂಡ್ಯಾ ಯಾನ ಮಗಿಡಂತ ಪಿರ 1,000 ಎಡಮೋನದು ಆದಿಪು ನಿಕ್ಕು ಅಂಚಲ ಲಾಭ ಯಾಜಿ ಬಂದಾಂಡ ಕಲಿಕ್ ನೀರು ಏತ್ಲ ಕೊಟ್ಟು ಮಾರೇನು ಪರ್ಪೇರು ಜನಕ್ಕಲು ಕಲಿಕ ಆತ ಡಿಮಾಂಡ್ ಉಂಡುತ್ತೆ ನಿಕ್ಕು ಅಂಚಲ ಟೆನ್ಷನ್ ಉಂದಂಡ ಕಲಿಕ್ ಇಷ್ಟದ ಪೊಡಿಪಾಡು ಒಕ್ಕಲ ಕಲಿ ಯಾಜಿಂದಾಂಡ ತೆಲಿಕ್ ಪುಲಿ ಪುಂಟುದು ಮರಕಿದಂಗದ ಪೊಡಿಪಾಡು ಕಲಿ ಮಾರು ಸುರುಸುರುಕು ಎಡ್ಡೆ ಕಲಿಕೋರು ಟೈಟಾಯ್ ಬೊಕ್ಕ ಮರಕಿದಂಗದ ಕಲಿಕೋರು ಗೊತ್ತಾಪ ಎಡ್ಡೆ ಲಾಭ ಆ ತೆಡ್ಡ ಬ್ಯಾರ ಉಡ್ದು ಮಂಡೆ ಮಾರಿ ಗೌರ್ಮೆಂಟ್ ಬೇಲೆ ಸರ್
ಪ್ಲೀಸ್ ಒಂಜಿ ಬೇಲೆ ಒಂಜಿ ಬೇಲೆತ್ತು ಸೀದೆ ಇತ್ತೆ ಪೋಯಿನ ಕಾರು ತಲೆ ಬಾರ್ದು ಕಲಿಮೂರು ಪೋ ಯಾನ್ ಪಾಪದೆ ಸರ್ ನಡಪ್ಪು ಮುಲ್ತು ಸರ್ ಒಂಜಿ ಬೇಲೆ ನಡಪ್ಪ್ಯಾ ನಡಪ್ ಬೇನಾರ ಮಂಡೆ ಮಾನಿಕ್ಲಿಗೆ ಗೌರ್ಮೆಂಟ್ ಬೇಲೆ ಓಡು ಬೇಲೆ ಓ ಅಣ್ಣದಾನಿಕ್ಲಿಗೆ ಮಂಡೆ ಮಂಡೆ ದಾದಂಬೆ ಅಮಾರ ದಾದಂಬೆ ಯಾನ್ ಈ ಸರ್ ತಿರೆಗು ಓಟೆ ಬಾಡುಜಿ ಪೋಯ ಇನ್ನು ಒಂಜಿ ಓಟುರ್ದಲ್ಲ ಊರ ಅಡಿ ಮೇಲೆ ಒಂದು ಒಂಜಿ ಓಟು ಪಾತ್ರ ಭಾರಿ ರೈಸಾವಿ ನಿನ್ನ ಒಂಜಿ ಓಟುರ್ ದಾದ ಹಾಕೊಂಡು ಯಾಲ ತುಪ್ಪೆ ಪೋಯ ಆಯನ್ ಗೆನ್ಪಡೆ ಸಾರಿ ಗೆನ್ಪರ ಬಲ್ಲೆ ಆಯನ್ ಗೆನ್ಪಡೆ ಬಲ್ಲಿ ಆಯಾಗ ಅಭ್ಯಾಸ ಇದ್ದಿಲ್ಲ ಇರಗೆ ಅಡ್ಡ ಅಭ್ಯಾಸ ಉಂಡು ಹೆಂಗೋಯ್ತು ಅಭ್ಯಾಸ ಸೋತುದು ಅಂದುಮೆ ಅಂದು ಆನಿ ಪಂತಿನ ಪಾತೆರ ಎಂಕಿ ಇತ್ತೆ ಅರ್ಥ ಒಂದುಂಡುಬೆ ಅಂದ ಒಜ್ಜಿ ಓಟುಗು ಏತ್ ಬೆಲೆ ಉಂಡು ಬಂದು ಎಂಕಿ ಇನಿ ಗೊತ್ತಾಂಡು ಇನಿ ಗೊತ್ತಾಂಡ ತಿರಗು ಆನಿ ಜನಕ್ಲಿಗೆ ಅವು ಕೊರ್ಪೆ ಒಂದು ಕೊರ್ಪೆ ಅಂದು ಗೋಲ್ಮಾಲ್ ಮಲ್ ಬರ್ತೀಯಾರು ಇನಿ ಜನಕುಲು ಇರೇಗೆ ಗೋಲ್ಮಾಲ್ ಮಲ್ತೇರು ಇನಿ ಸತ್ಯಾಡ್ ನಡೆದುವಾಡ ಒಂಜಿ ಸೀದ ರಾಜಕೀಯ ಮಲ್ದುವಾಡ ಇನಿ ಇಂಚಿನ ಪರಿಸ್ಥಿತಿ ಬರ್ರ ಇತ್ತು ತಂದಿರೇಗು ತುಲೆ ಈರ್ನ ಮಗೆಲ ಈರ್ನ ಪುದರ್ ಬಂದು ಓಲೋಲ್ ಕಂಡದು ಇತ್ತೆ ಜೈಲ್ಡ್ ಕುಲ್ದೆ ಇನಿ ಈರ್ನ ಪರಿಸ್ಥಿತಿ ದಾದಾಣ ತೂಲೆ ಇಂಚಿನ ಮೋಸದ ಪಾಪಿ ರಾಜಕೀಯ ಬೋಡೆ ಎರಗು ಬೋಡೆ ಅಂದುಮೆ ವೈಕುಂಠ ಯಾನು ರಾಜಕೀಯ ಬತ್ತದು ಅವೇತೋ ಪಾಪದ ಜನಕ್ಲಿಗೆ ಆಶ್ವಾಸನೆ ಕೊಡ್ತು ಮೋಸ ಮಲ್ತೆಂಬೆ ಅಂದ್ಯಾನ್ ಪಾಪಿ ರಾಜಕೀಯಡು ಎನ್ನಾತ್ಮಲ್ಲ ಪಾಪಿ ಏರ್ಲಜ್ಜೇರು ಪಾಪದಕ್ಲಿಗೆ ಪ್ರಾಯದಕ್ಲಿಗೆ ತಿಂಗಳು ಬರ್ಪುನ ವೃದ್ಧಾಪ್ಯ ವೇತನನು ಯಾನೇ ನಿಂಗದು ಅಕ್ಲಿಗೆ ಬೊಯ್ದಿಜಿನ್ ಪಂತೆ ಮಸ್ತ್ ಪಾಪ ಮಲ್ದೆ ಮೇನು ರಾಜಕೀಯಡು ಮಸ್ತ್ ಅನ್ಯಾಯ ಮಲ್ದೆ ವೈಕುಂಠ ಯಾನು ಎಡ್ಡ ನಿರ್ಧಾರ ಬೈದೆಂಬೆ ಅದೇ ಸರ್ ಯಾನ್ ಮಲ್ದಿನ ಪಾಪ ಪರಿಹಾರಗೂ ರಾಜಕೀಯಡು ಒವ್ವೇ ಪಕ್ಷಕ್ಕೆ ಸೇರಂದೆ ಒವ್ವೇ ಪಕ್ಷನ ಕಟ್ಟಂದೆ ಯಾನು ಏನಾರ ದಾಪಿನ ಸೇವೆನು ಜನಕ್ಲೆಗು ಖಂಡಿತ ಮಲ್ಪೆಂಬೆ ಖಂಡಿತ ಮಲ್ಪೆ ಮುಂದಿನ ಆಸೆ ಎಂಬೆ ಸರ್ ದಾದನ್ ಸರ್ ದಾದ ಪನ್ಪಯ ನನ್ನಲ್ಲ ಬೈದ್ಯಲೆ ಇಜ್ಜಿಯೇ ಆಲ್ ನನ್ನಲ್ಲ ಬೈದ್ಜಲು ಅಂಚಾಡ ಓಡಿಬೋದಿಪ್ಪೋಲ್ಯ ಹಲೋ ಅಂದು ಹಾ ಅಂದು ದಾನೆ ಅರೆಸ್ಟ್ ಮಾಡ್ತೊಂದಲ್ಲ ಏನಾನ ಏನಂದ ಅರೆಸ್ಟ್ ಮಾಡ್ತೊಂದುಲ್ಲರು ದಾಯಕಂದ ಪನ್ಪೆ
ಒಂಜಿ ಬಾಲೆ ಪೋಡಿ ದ ಎದುರು ಒಂಜಿ ಬಾಲೆ ಪೋಂದು ಗಾಡಿ ಅಂತ ಚಲ್ ಪತ್ತು ಬೊಬ್ಬೆ ಬಾಡಿಂದ ಕೂತೂಲ ಏ ತಾಪ ದಾದ ಮಂತುಂದು ಪಿಂಚಾವಿಯ ಗಾಡಿ ಪೊಲೀಸ್ ಸ್ಟೇಷನ್ ಮೂಲೊಂಜಿ ಬಾಲೆನ್ ಕಿಡ್ನಾಪ್ ಮಲ್ದೆ ಪಾಡು ಗಾಡಿ ನಂಬರ್ C96 डोर पाड़ पोई चल हमारा काम हो गया नाना गाँव दा जाग नंके अरे क्या हुआ रे पुलिस सर नमस्ते ओंडिया बाले ओंडिया बाले वाह बाले सर स्टेशन बना मनपे सर आकोट सर सच मन पे सर सच मन पे ಹಲೋ ಶಾಸ್ತ್ರಿಗಳು ಬಾತ್ಯಾರ್ನು ನಮಸ್ಕಾರ ನಾಯ್ಕರೇ ಜಾನ್ ಪಂಡಿನ ಬೇಲೆ ಮಾತಾಂಡೆ ಐಕ್ಯದ ಕಾಲ್ ಮಲ್ತೀನಿ ಎನ್ನ ಕಾಮ ಆಗ್ತದೆ ಬಾಲೆ ರೆಡಿ ಮಲ್ದಿದ್ದೆ ನನ್ನ ಇರ್ನ ಕಾಮ ಎಡ್ಡೆ ಪೊರ್ತುಗೆ ಬಾಲೆನ್ ರೆಡಿ ಮಲ್ದಾರ್ ಇನ್ನಿ ರಾತ್ರಿ 12 ಗಂಟೆಗೆ ಯಾನ್ ಪಂತಿನ ಜಾಗೋಡ್ ತಿಕ್ಕಲೆ ಓಕೆ ಬಾಕಿದ ಬೇಲೆ ಮಾತ ಯಾನ್ ಮಲ್ಪೆ ಆ ನಾಯ್ಕರೇ ಎನ್ನ ಕಾಸ್ತ ವ್ಯವಸ್ಥೆ ದಾದ ಮಲ್ತಾರು आज कोई पहले काम बाद में दाम ಸಮ ಈ ರೆಂಚ ಪನ್ಪ ರಂಚ ಅಂಡ ಇನ್ನಿ ರಾತ್ರಿ 12 ಗಂಟೆಗೆ ನೆನೆಪಿಪ್ಪಡು गाड़ी में ना अन्ना गाड़ी में अवे ना बाले द मोने पूजी ले तुम बले चल लेके रे चल तब ले गएंगे चल पुत्ताडू आ बाले ना जागदाडी कोनोले ए तापा लवकर घेऊन चल ಮುಟ್ಟೋರ್ಚೆ ನಾನು ಕಾಸ್ ಪಡೆದು ಜುವ ಬಿಡೋ ನಿತ್ತಾರತ್ತ ಕಾಸ್ಗೋಸ್ಕರ ಇತ್ತ ಈರ್ನ ಮಗಲೇನೆ ಬಲಿಗೆ ತೊಂಡರತ್ತ ಈರ್ಲ ಒಂಜಿ ಮನುಷ್ಯನೇ ತೂ ಈರ್ನ ಜನ್ಮ ಅಂದೆ ಅಲ್ಲಿಗೆ ಬಾಯಿ ಬರ್ಪುಜಿ ಆಣು ಬಾಲೆ ಲಾವ್ ಪೊಣ್ಣು ಬಾಲೆ ಲಾವ್ ಆ ಜಾಗೆಡು ನರ ಬಲಿ ಕೊರೋಡು ಎಂಕದ ಅದನ್ನ ಪೋಡಿಗೆ ಒಂದುಂಡಿಯೇ ಅಲ್ನ ಭವಿಷ್ಯ ಈರ್ನ ಕೈಟುಂಡು ಈರ್ ಪೋಡ್ಚಿ